ದಯಮಲ್ತದೆ ಒಂಜಿ ಲೈನ್ ಏರಲ್ಲ ದಯಮಲ್ದಿದೆ ನಮ್ಮ ಬೇತೆ ಬಂಟ್ರ ಸಂಘದ ದಾಲೆಂಗ್ಲಿ ಪುದರ್ ಲೆಪ್ಪನ ತತ್ತು ಬೋದಿತ್ತು ನಾಡ ವಿನಂತಿ ಮಲ್ತೊಂದಿಲ್ಲ. ಬಂಟರ ಸಂಘದ ಅಧ್ಯಕ್ಷರೆಲ್ಲ ನಮ್ಮೊಟ್ಟಿಗೆ ಇರ್ತಿ ಮಿತ್ತ ಚವಟಿಗೆ ಬರೋಣಂದಕ್ಕೆ ಏನೊಂದಿಲ್ಲ. ನಾರಾಯಣ್ ನಾಯಕ್ ಪೂರ್ಣಿಮಾ ರೈತೆ ನಮ್ಮನ್ ಮಾತೆಲ್ಲ ದೇವೇರ್ನ ಒಂಜಿ ಆಶೀರ್ವಾದ ಮುಡೇರ ಬರಂದೊಲ್ಲೇರು. ಶುಕ್ಲಾಂ ಭರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ ವಂದೇ ಶಂಭುಮಾಪತಿಂ ಸುರಗುರುಂ ವಂದೇ ಜಗತ್ಕಾರಣಂ ವಂದೇ ಪನ್ನಗಭೂಷಣಂ ಮೃಗಧರಂ ವಂದೇ ಪಶೂಲಾಂ ಪತಿಂ ವಂದೇ ಸೂರ್ಯಶಶಾಂಕವಂದಿನಯನಂ ವಂದೇ ಮುಕುಂದಪ್ರಿಯಂ ವಂದೇ ಭಕ್ತಜನಾಶ್ರಯಂ ಜವರರಂ ವಂದೇ ಶಿವಂ ಶಂಕರಂ. ಪೂರ್ಣಿಮಾ ಶೆಟ್ಟಿ ಇವರಿಗೆ ಧನ್ಯವಾದವನ್ನು ಅರ್ಪಿಸುತ್ತಾ ರಾಜಗೋಪಾಲ್ ರೈ ಇವರಿಂದ ಈಗ ಒಂದು ಪ್ರಾಸ್ತಾವಿಕವಾಗಿ ಸ್ವಾಗತ. ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಮರಿಯಲದ ಮೀನದನದ ಈ ಸಭಾ ಕಾರ್ಯಕ್ರಮಡು ಇನಿ ಮಸ್ತ್ ನಮ್ಮ ಗೆಸ್ಟ್ ನಕ್ಲು ಬರೆಯೋರು ಸಾಧಾರಣ ನಮ್ಮ ಅಧ್ಯಕ್ಷರಲ್ಲ ಧರ್ಮಸ್ಥಳಡು ಉಳ್ಳೇರಿಗೆ ಪಿದಾಡಿಯರಿಗೆ ಅಂಚಾದು ಅಂದರೆ ನಮ್ಮ ಪೊರ್ತುಕು ಬೋಡದು ಇನಿ ಬೇಗ ಈ ಕಾರ್ಯಕ್ರಮವನ್ನು ಶುರುಮಲ್ದ ನಮ್ಮ ಪ್ರತಿ ವರ್ಷ ಎಲ್ಲ ಮರಿಯಲದ ಮೀನದನ ನಮ್ಮ ಚಿತ್ತರಂಜನ್ ರೈಕಲ್ನ ಇಲ್ಲಡ್ ಮಲ್ತೊಂದಿತ್ತ ಇತ್ತೆ 6ನೇ ಹಾಲ್ಡ್ ಮಲ್ತೊಂದುಲ್ಲ ಅಂಚಾದು ಚಿತ್ತರಂಜನ್ ರೈಕಲ್ನ ಭಾರಿ ಒಂಜಿ ನೆಕ್ ಸಹಾಯ ಸಹಕಾರ ಎಂಚಿನ ಬೋಟನೆಲ್ಲ ಆ ರೈಕ್ ರೆಡಿಯಾದ ಉಳ್ಳೇರು ಅಂಚ ಈ ವರ್ಷ ಎಲ್ಲ ಮುಲ್ಪ ಪಂಡ ಭಾರಿ ಜೋರು ಬರ್ಸೋಲಿತ್ತು ನಿತ್ಯ ಇನ್ನು ಮಾತ್ರ ಬರ್ಸೆಲ್ಲ ಕಮ್ಮಿ ಆಯ್ತು ಮತ್ತೆ ನಿಗ್ಲೆ ಎಡ್ಡೆ ಗೊಬ್ಬುಲ್ಲೆ ಬಂಡದ ಅದನ್ನು ಬರ್ಸೆಲ್ಲ ಕಮ್ಮಿ ಆಯ್ತು ಭಾರಿ ಶೋಕದ ಕಾರ್ಯಕ್ರಮ ಮಾತ ನಮ್ಮ ವಲಯದ ಬಂಟರ ಸಂಘದ ಮಾತೆಲ್ಲ ಅಧ್ಯಕ್ಷರನಗಳು ಪದಾಧಿಕಾರಿನಗಳು ಮಾತ ಮುಲ್ಪ ಪಾಲ್ಗೊಳ್ಳುವುದಿಲ್ಲ. ಸದಾನಂದ ಶೆಟ್ಟರ್ನ ನೇತೃತ್ವಡು ಸ್ಟಾರ್ಟ್ ಆಯ್ನಂಚಿತ್ತಿನ ಇಂಟರ್ನ್ಯಾಷನಲ್ ಬಂಟ ವೆಲ್ಫೇರ್ ಟ್ರಸ್ಟ್ ನಿರಂತರ ಕಾರ್ಯಕ್ರಮ ಕೊರೊಂದುಂಡು ಎಂಗ್ಲನ ಸ್ಥಾಪಕಾಧ್ಯಕ್ಷರು ಏಪಲ ವೈಕಿಲ ನಿಖಿಲ್ ದಾಲ ಪೋಟಿ ಮಲ್ಪುಲೇಂದು ಆರು ಫುಲ್ಲು ಮಾತ ವಿಷಯ ಇಡ್ಲ ಬೆರಿಸಾಯ ಉಳ್ಳೇರು ಬಕ್ಕ ಹೂವು ಎಂಗ್ಲು ಮಲ್ಪುಂಡ ಐಕೆಸ್ ಆರ್ನ ದಾಲ ಜಂಚ ನಿಖಿಲ್ ಮಲ್ಪರು ಆ ಟೈಪ್ ಮಲ್ಪರು ಅವು ಮಲ್ಪುಲೇ ಬಂಡದು ಇನ್ನು ಎಂಗ್ಲು ಕೋರಿಕಟ್ಟ ನಮ್ಮ ದುಂಬುದೊಂಜಿ ಕೋರಿಕಟ್ಟದ ಭಾರಿ ಪೊರ್ಲುಡು ಕಾರ್ಯಕ್ರಮ ಮಾಡಿ ಕೋರಿಕಟ್ಟದ ಲಂಚನೆ ಅವೇ ಕೋರಿಕಟ್ಟದ ಒನಸು ಪಾಡದು ರಾತ್ರಿ ನಿಕ್ಲು ಮಾತ ಒನಸು ಮಲ್ತು ಪೋಡ್ ಬಂಡದು ಅವಳು 6 ಬಂದಿತ್ತೇರು ಇಡೀ ದಿನ ಎಂಗ್ಲ ಪಂಜನಕ್ಲು ಪೂರ ಮುಲ್ ಬರ್ಪೇರು ಬತ್ತಿ ಬಕ್ಕ ಅಕ್ಲಿಯ ಕಾಂಡೆ ಚಾ ಮಧ್ಯಾಹ್ನ ಒನಸು ಇಲ್ಲದ ಅಕ್ಲಿಯ ಕೈಗೆ ಮಾತ್ರ ಬತ್ತದು ಪೂರೆಲ್ಲ ಒಟ್ಟು ಸೇರಿದು ಒಂಜಿ ಗಮ್ಮತ್ತದು ಗೌಜಿದು ಒಂಜಿ ಕುಶಾಲ್ದ ಗಮ್ಮತ್ತದ ಒಂಜಿ ಗೊಬ್ಬುಲೇನು ಪೂರ ಮಲ್ದೊಂದು ಮಾತಾಡಕ್ಲಿ ಇನ್ನು ಕಾಂಡಿರದು ಬಯ್ಯ ಮುಟ್ಟ ಮಾತ ನಮ್ಮ ಪದಾಧಿಕಾರಿನಕ್ಕೆಲ್ಲ ಅಂಚನೆ ಮಾತ ಸದಸ್ಯರನಕ್ಕೆಲ್ಲ ಭಾರಿ ಎಂಜಾಯ್ ಮಲ್ತೇರಿ ಭಾರಿ ಬೊಬ್ಬೆ ಭಾರಿ ಗೌಜಿತ್ತಂಡು ಪ್ರತಿ ವರಿಯಗ್ಲ ಇನ್ನಿ ಒಂಜಿ ಭಾರಿ ಖುಷಿತ ದಿನ ದಯಬಂಡ ಭಾರಿ ಪೊರ್ಲುಡು ಈ ಕಾರ್ಯಕ್ರಮನಕ್ಲು ಮಲ್ದೊಂದುಲ್ಲ ಈ ಕಾರ್ಯಕ್ರಮಕ್ಕೂ ಮಾತಿರಲ್ಲ ಮಲ್ಲ ರೀತಿದ ಒಂಜಿ ಉಮೇದಿಡು ಭಾಗವಹಿಸೊಂದುಲ್ಲೇರು ಅಂಚೆ ಅದು ಪ್ರತಿ ವರ್ಷ ಎಲ್ಲ ಮಲ್ತೊಂದುಂಡು ಅಂಚನೆ ಎಂಗ್ಲ ಮಹಿಳಾ ವಿಭಾಗದಾಗೆಲ್ಲ ಮಸ್ತ್ ಕಾರ್ಯಕ್ರಮಗಳು ಮಲ್ತೊಂದುಲ್ಲೇರು ಅಂಚೆ ಅದು ಇನಿತ ಈ ಕಾರ್ಯಕ್ರಮಕ್ಕೂ ನಿಕ್ಲು ಮಾತಿರಲ್ಲ ಬೈದರು ನಮ್ಮ ಸಭಾ ಕಾರ್ಯಕ್ರಮ ಇತ್ತೆ ಶುರುವಾಗುಂಡು ಇದೇ ಸಭಾ ಕಾರ್ಯಕ್ರಮಡು ನಮ್ಮ ಸಭಾಧ್ಯಕ್ಷತೆಯನ್ನು ಎಂಕಲ್ನ ಸಂಘದ ಈ ಮಂಡ ಉದ್ಘಾಟನೆ ಮಲ್ತಿನ ಅಂಚಿತ್ತಿನ
ಸ್ಥಾಪಕ ಅಧ್ಯಕ್ಷರೇನ ಎ ಸದಾನಂದ ಶೆಟ್ರು ಅಧ್ಯಕ್ಷ ಸ್ಥಾನ ವಹಿಸಂದೇರು ಆರ್ನ ಬಗ್ಗೆ ಮಾತುಗಳು ಗೊತ್ತುಂಟು ಜಿಂಜ ಪಂಡ್ರಜಿ ಆರೇನು ನಾನು ದಿಂಜಿನ ಆರೆಗೆ ನಾನು ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಕುಡೂರಿ ಎಂಗಳ ಈ ಮರಿಯಾಳದ ಮೀನದನಗೆ ಬೊಂಬೈರ್ದು ಐಕಿಂದೇ ಕಾರ್ಯಕ್ರಮ ಬರ್ಪಿನಿ ಮಗ ಸದಾನಂದ ಶೆಟ್ರಿನ ಕೈತಲ್ದ ಬಂಧುಲ ಅಂದಾರು ಆರೆಗೆ ಒಂಜಿ ಬಾರಿ ಒಂಜಿ ನೆಟ್ಟು ಒಂಜಿ ಖುಷಿ ಅಂಚ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಆರೆ ಪಲ ಈ ಕಾರ್ಯಕ್ರಮ ಬರ್ತದೆ ಎಂಕ್ಲೆಗೆ ಒಂಜಿ ಬಾರಿ ಮಲ್ಲ ಹುರುಪು ಕೊರಪುಣ ಅಂಚಿತ್ತನ ಪಾದ ಮನೆ ಅಜಿತ್ ರೈಕುಲ್ಲೇರು ಆರೆಲ್ಲ ಯಾನ್ ದಿಂಜ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಇನಿ ನಮ್ಮ ಕೈತಲ್ದ ಜಿಲ್ಲೆದ ಉಡುಪಿದ MLA ಒಂಜಿ ಸರಳ ಸಜ್ಜನಿಕೆದ ಒಂಜಿ ಪ್ರಾಮಾಣಿಕ ವ್ಯಕ್ತಿ ಆರೇನ ಒಂಜಿ ಇಲೆಕ್ಷನ್ ಉಂತುನಗನೇ ಬೈದುಪ್ಪು ಬಾರಿ ಒಂಜಿ ಪ್ರಾಮಾಣಿಕವಾಯಿನ ವ್ಯಕ್ತಿ ಅಂಚಿನ ಗುರುರಾಜ್ ಶೆಟ್ಟಿ ಗಂಟಿಯೋಲೆ ಆರು ಎಂಗ್ಲೆಗೆ ನೀ ಮಲ್ಲ ಬಿನ್ನೆರಾದುಲ್ಲೇರು ಆರೆಲ್ಲ ಯಾನ್ ತಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಹುಬ್ಳಿ ಬಂಟ್ರ ಸಂಘದ ಅಧ್ಯಕ್ಷರು ಸುಗ್ಗಿ ಸುಧಾಕರ್ ಶೆಟ್ರುಲ್ಲೇರು ಆರ್ಲ ಎಂಗ್ಲ ಸುರೇಶ್ ಅಣ್ಣನ ಮೆಗ್ಗೆ ಅಕ್ಲು ಪುರ ಬಾರಿ ಒಟ್ಟು ಉಪ್ಪು ನಕ್ಲು ಆರ್ಲ ಇನಿ ಕಾರ್ಯಕ್ರಮ ಆರ್ಲ ಇಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಕುಡೂರಿ ನಮ್ಮ ಆರ್ಟಿಸ್ಟ್ ಸಂಗೀತ ನಿರ್ದೇಶಕಲಂದು ಎಂಕ್ಲನ ಒಂಜಿ ರಾಯಭಾರಿಯಿಂದ ಪನ್ನೊಲಿ ಗುರುಕಿರನ್ ಉಲ್ಲೇರು ಆರೆಲ್ಲ ದಿಂಜಿನ ಕಡೆ ನಾನು ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಎಂಕ್ಲನ ಮಾಜಿ ಶಾಸಕಿ ಇಂಟರ್ನೆಸ್ಮೆಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಒಂಜಿ ಕಾರ್ಯಕ್ರಮ ಉಂಡುವಂಡ ಮಾತೆಲ್ಲ ಬುಡ್ದು ಬರ್ಪೇರು ಇನ್ನೆಲ್ಲ ಬಾರಿ ಬೇಗ ಬೈದೇರು ಶಕುಂತಲ ಕೌಲ್ಲೇರು ಆರೆಲ್ಲ ಯಾನ್ ದಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಎಂಗ್ಲನ ಕಾರ್ಯಕ್ರಮಡು ಏಪಲ ಒಟ್ಟಿಗೆ ಇತ್ತೊಂದು ಎಂಗ್ಲೆಗ್ ಮಾತ ವಿಷಯವುಳ್ಳ ಒಂಜಿ ಸಹಕಾರ ಕೊರಪಂಜಿನ ಡಾಕ್ಟರ್ ಭಾಸ್ಕರ್ ಶೆಟ್ಟುಲ್ಲೇರು ಆರೆಲ್ಲ ಯಾನ್ ಇಂಟರ್ನೆಸ್ಮೆಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಜನೆ KMF ದ ಅಧ್ಯಕ್ಷರು ಆರ್ಲ ಟ್ರಸ್ಟ್ ದೈತ ಮಾತ ಕಾರ್ಯಕ್ರಮ ಬರೋದಿಲ್ಲ ಸುಚರಿತ್ ಶೆಟ್ರು ಆರೆಲ್ಲ ಯಾನ್ ದಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಕೊಡ್ಮಾನ್ ರಾಮಚಂದ್ರ ಶೆಟ್ರು ಆರು ಸ್ಥಾಪಕ ಸದಸ್ಯಲ್ಲಂದು ಇನಿ ಮುಟ್ಟಲ್ಲ ಈ ಒಂಜಿ ನಮ್ಮ ಟ್ರಸ್ಟ್ದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬರ್ತದೆ ಎಂಗ್ಲೆಗೆ ಒಂಜಿ ಬಾರಿ ಮಲ್ಲ ಹೆಲ್ಪ್ ಮಲ್ದೊಂದು ಕೆಲಸ ಮಲ್ದೊಂದಿಲ್ಲ ಆರ್ಲ ದಿಂಜಿನ ಸ್ವಾಗತ ಮಲ್ದೊಂದಿಲ್ಲ ಪುಡರಿ ಎಂಗ್ಲನೇ ಬಾರಿ ಮಲ್ಲ ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿದ ಮಾತಲ್ಲಿ ಹುರುಪು ಕೊರ್ಪುಣ ಸುರೇಶ್ ಚಂದ್ರ ಶೆಟ್ರುಲ್ಲೇರು HMS ದ ರಾಜ್ಯಾಧ್ಯಕ್ಷ ಆರೆಲ್ಲ ಜಿಂಜರು ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಬೇತೆ ಬೇತೆ ಸಂಘದ ಅಧ್ಯಕ್ಷರನ್ನಕ್ಕೆಲ್ಲ ಉಲ್ಲೇರು ಎಂಗ್ಲೊಟ್ಟಿಗೆ ಕಂಕ ನಡೆದ ನಾಗೇಶ್ ಶೆಟ್ರುಲ್ಲೇರು ಆರೆಲ್ಲ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ ಜಪ್ಪಿನ ಮೊಗರದ ಸತ್ಯಪ್ರಸಾದ್ ಶೆಟ್ರುಲ್ಲೇರು ಆರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಜಪ್ಪುದ ಸುನೀಲ್ ಶೆಟ್ರು ಆರ್ಲ ಎಂಗ್ಲ ಮಲ್ಲ ಒಂಜಿ ಸದಸ್ಯ ಯಾರಿಗಳ ಯಾನ್ ದಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಉಳ್ಳಾಲದ ಗೋಪಾಲ್ ಕೃಷ್ಣ ಮೇಲಂಟ್ರುಲ್ಲೇರು ಆರೆಲ್ಲ ಯಾನ್ ದಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಅದಕ್ಕ ಬಂಟ್ವಾಳದ ಲೋಕೇಶ್ ಶೆಟ್ರುಲ್ಲೇರು ಆಯ್ತ ಆರೆಗಳ ಯಾನ್ ದಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಸುರತ್ಕದ ಲೋಕಾಯಣ್ಣೆ ಬಾರಿ ದುಂಬುರ್ದೆ ಎಂಗಳೊಟ್ಟಿಗೆ ಉಲ್ಲೇರು ಆರೆಲ್ಲ ಜಿಂಜರು ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಎಂಗ್ಲ ಮಹಿಳಾ ವಿಭಾಗದ ಅಧ್ಯಕ್ಷರಿ ವಿಜಯಲಕ್ಷ್ಮಿ ಅಕ್ಕಲ್ಲೇರು ಆರೆಗ್ಲ ಜಿಂಜರ ಸ್ವಾಗತ ಕೊರೊಂದುಲ್ಲೆ ಮಂಜೇಶ್ವರದ ಅಧ್ಯಕ್ಷರು ಆಲ ಜಿಂಜರ್ಗೆ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಜಗದೀಶ್ ಶೆಟ್ರು ಎಂಗ್ಲ ಬಂಟ್ವಾಳದಾರು ಈರ ಆರೆಲ್ಲ ಯಾನು ಬಾರಿ ಮಲ್ಲ ಕಾರ್ಯಕ್ರಮ ಮಲ್ಲ ಬಂಟ್ರ ಸಂಘನೇ ಈ ಸತಿ ಬಿಲ್ಡಿಂಗ್ ಮಲ್ದೇರು ಆರೆಲ್ಲ ಜಿಂಜರ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಮಗ ಮೂಲು ಎದುರುಳ್ಳ ಮಸ್ತ್ ಜನ ಎಂಗ್ಲೀನಿ ಅಚೀವ್ಮೆಂಟ್ ಮಲ್ದಿನಕ್ಲೆಗೆ ಸನ್ಮಾನ ಮಲ್ಪರುಂಡು ಅಕ್ಲು ಪೂರ ಬೈದೇರು ಅಕ್ಲೆಗ್ಲ ಅಂಜನೆ ಎಂಗ್ಲನ ಟ್ರಸ್ಟ್ದ ಸದಸ್ಯರನಕ್ಲು ಹಿತೈಷಿಲು ಅಂಜನೆ ನಮ್ಮ ಮಾತ ಪತ್ರಕರ್ತೇರು ಅತ್ತಿ ಒರಿಲ ಬೈದೇರು ಅಕ್ಲೇನು ಮಾತಿರಲ್ಲ ಜಿಂಜಿದ ಹೃದಯ ಸ್ವಾಗತ ಮಲ್ತೊಂದಿಲ್ಲ ಅಕ್ಲನ ಅಂಜನೆ ಮಲ್ಲ ಸಂಕೀರ್ ಸೇದಿನ ಪೊಂಜಿಲೆಗ್ ಕುಡೂರ ದಿಂಜಿನ ಸ್ವಾಗತ ಕೊರೊಂದು ಎನ್ನ ಸ್ವಾಗತನು ಉಂತವೆ ಜೈ ಹಿಂದ್. ರಾಜಗೋಪಾಲ್ ಸರ್ ಮಾತರಿಗಳ ಧನ್ಯವಾದ ಕೊರಿಯರ್ ಅಂಡ್ ದೇವಿ ಚರಣ್ ಶೆಟ್ಟಿ ಅಂಚನೆ ರಾಜಗೋಪಾಲ್ ರಾಯ್ಗೆ ನಮ್ಮ ಮಾತ ಸೇರಿದವರಿಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಎಸ್ ನಮ್ಮ ಬಂಟೇರ್ ಅಂದ ಪನಿಯರೆ ಬಾರಿ ಪೆರ್ಮೆ ಅಪ್ಪುಂಡು ದಾಯ್ಪಂಡ
ಹಳ್ಳಿ ಹಿಡ್ದು ದಿಲ್ಲಿ ಮುಟ್ಟ ಅವಾರ್ಡ್ ಅತ್ತಂಡ ಅಂಡರ್ ವರ್ಲ್ಡ್ ಹಿಡ್ದು ಮಿಸ್ ವರ್ಲ್ಡ್ ಅವಾರ್ಡ್ ಮಾತ ಕ್ಷೇತ್ರಡು ನಮ್ಮ ಪ್ರಸಿದ್ಧ ಆತ ಅಂಚಾದ ಪುನಾಗ ಒವಿ ಒಂಜಿ ಕ್ಷೇತ್ರಡ್ ಅವಾರ್ಡ್ ನೃತ್ಯಡ್ ಅವಾರ್ಡ್ ಅತ್ ಫಿಲ್ಮ್ ಇಂಡಸ್ಟ್ರಿಡ್ ಅವಾರ್ಡ್ ಮಾತ ಕ್ಷೇತ್ರಡ್ ಪ್ರಸಿದ್ಧಿನ್ ಪಡೆದ ಅಂಚಾದ ಪುನಾಗ ಕೆಲವು ಪತ್ರಕರ್ತೆರ್ನ ಕುಲ್ಲ ಒಲ್ಲೇರು ಅಂಚನೆ ಜಗನ್ನಾಥ್ ಶೆಟ್ಟಿ ಮೇರ್ ರಾಜ್ಯದ ಸದಸ್ಯರಾತೇರು ಪತ್ರಕರ್ತ ರಾಜ್ಯದ ಸದಸ್ಯರಾತೇರು ಅಂಚದು ಪುನಗ ಮಸ್ತ್ ಜನ ಪತ್ರಕರ್ತೆರ್ನ ಕುಲು ಉಲ್ಲೇರು ಸೊ ಐಟ್ ಒಂಜಿ ಪೇಜಿದ ಒಂಜಿ 3-4 ಜನ ಕುಲು ಪತ್ರಕರ್ತೆರ್ನ ಉಲ್ಲೇರು ನಮ್ಮ ಬಂಟ ಸಮಾಜಕ್ಕೆ ಒಂಜಿ ಪೆರ್ಮೆನ್ ಮೂಡಾಯಿನ ಅಂಚಿನ ಪ್ರತಿಭೆಲದ್ ಪನೊಲಿ ಸುರುಕು ಪತ್ರಕರ್ತೆ ನಂಚಿನ ಮಾಲತಿ ಶೆಟ್ಟಿ ಮೇರೆಗ ಮಾನದಿಗೆ ಮಲ್ಪುನಂಚಿನ ಪುರ್ತು ಮಾನೂರು ಮಾಲತಿ ಶೆಟ್ಟಿ ಜೋರಾಯಿನ ಕೈ ಚಪ್ಪಾಳೆ ಬುರ್ಡಂದಕ್ಕೆ ಏನೊಂದಿಲ್ಲ ಡಾಕ್ಟರ್ ಮಾಲತಿ ಶೆಟ್ಟಿ ಮಾನೂರು ವ್ಯವಸ್ಥಾಪಕ ಸಂಪಾದಕಿ ಅಮೃತ ಪ್ರಕಾಶ ಪತ್ರಿಕೆ ಸಾಹಿತ್ಯ ಪ್ರತೀಕೋದ್ಯಮ ಸಮಾಜ ಸೇವೆಯಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಮಾನ್ಯ ಮುಖ್ಯಮಂತ್ರಿಗಳಿಂದ ಕರುನಾಡ ಸಿರಿ ರಾಜ್ಯ ಪ್ರಶಸ್ತಿ ಪಡೆದಿರುವ ತಮಗೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾಗಿ ಸನ್ಮಾನಿಸಿ ನೀಡಲಾದ ಗೌರವ ಸ್ಮರಣಿಕೆ ಜೋರಾಯಿನ ಕೈಚಪ್ಪಳೆದ ಹೊರಟು ಮಾಲತಿ ಶೆಟ್ಟಿ ಮೇರೆಗೆ ಹೃತ್ಪೂರ್ವಕವಾದ ಅಭಿನಂದನೆ ಕೊರಂದು ರವೀಂದ್ರ ಶೆಟ್ಟಿ ಹರಿಪ್ರಸಾದ್ ಶೆಟ್ಟಿ ಅಂಚನೆ ಆನಂದ್ ಶೆಟ್ಟಿ ಮೋಜಿ ಪತ್ರಕರ್ತನಕ್ಲಿಗೆ ಸನ್ಮಾನ ಮಲ್ಪರಂಡು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಶ್ರೀ ಆನಂದ ಶೆಟ್ಟಿ ಹಿರಿಯ ಪತ್ರಕರ್ತರು ಕರ್ನಾಟಕ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಅವರಿಂದ ಪ್ರತಿಷ್ಠಿತ ಕರ್ನಾಟಕ ಮಾಧ್ಯಮ ಅಕಾಡೆಮಿ ಪ್ರಶಸ್ತಿ ಪಡೆದ ತಮಗೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾದ ಅಭಿನಂದನೆಗಳನ್ನು ಸಲ್ಲಿಸಿ ಗೌರವ ಸ್ಮರಣಿಕೆಯನ್ನು ನೀಡಲಾಗುತ್ತಿದೆ. ಶ್ರೀ ರವೀಂದ್ರ ಶೆಟ್ಟಿ ಸ್ನಾನೀಯ ಸಂಪಾದಕರು ವಿಜಯ ಕರ್ನಾಟಕದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಅವರಿಂದ ಪ್ರತಿಷ್ಠಿತ ಕರ್ನಾಟಕ ಮಾಧ್ಯಮ ಅಕಾಡೆಮಿ ಪ್ರಶಸ್ತಿಯನ್ನು ಪಡೆದ ತಮಗೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾಗಿ ಸನ್ಮಾನಿಸಿ ನೀಡಲಾದ ಗೌರವ ಸ್ಮರಣಿಕೆ. ಶ್ರೀ ಹರಿಪ್ರಸಾದ್ ರೈ ಹಿರಿಯ ಪತ್ರಕರ್ತರು ವಿಜಯವಾಣಿ ಕರ್ನಾಟಕದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಅವರಿಂದ ಪ್ರತಿಷ್ಠಿತ ಕರ್ನಾಟಕ ಮಾಧ್ಯಮ ಅಕಾಡೆಮಿ ಪ್ರಶಸ್ತಿಯನ್ನು ಪಡೆದ ತಮಗೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾದ ಅಭಿನಂದನೆಗಳನ್ನು ಸಲ್ಲಿಸಿ ನೀಡುವ ಗೌರವ ಸ್ಮರಣಿಕೆ. ನಮ್ಮೊಟ್ಟಿಗೆ ರಾಜೇಶ್ ನಾಯಕ್ ಉಲ್ಲೇರ್ ಬಂಟ್ವಾಳದ ಶಾಸಕ ನಂಚಿನ ಹರೀಶ್ ನಾಯಕ್ ರಾಜೇಶ್ ನಾಯಕ್ ಅಂಚನೆ ನಮ್ಮೊಟ್ಟಿಗೆ ಹರ್ಷ ಮೇಲಂಟ ಮೇರ್ಲ ಉಲ್ಲೇರ್ ಮೆಕ್ಲಿಗೆ ಜೋರಾಯಿನ ಕೈ ಚಪ್ಪಾಳೆ ಬರೋಡಂದ ಕೇನೋದಲ್ಲ.
ಮೂಡೈನಿಂಚಿನ ಮೂಜಿ ಪರ್ತಕರ್ತನಿಗೆ ನನಾತು ಮಲ್ಲ ಜೋರೈನ ಕೈ ಚಪ್ಪಾಳೆ ಬರಡಂಕೇನಂದುಲ್ಲೆ ಅಕುಲು ಇನಿಕ್ ಮಾತ್ರ ಅತ್ತಂದೆ ನಾನು ಮಿತ್ತಗ್ಲ ಬಂಟ ಸಮಾಜಗ ಕೀರ್ತಿನ ಕನ್ನಡಂದು ಕೇನಂದುಲ್ಲೆ ಮೈಸೂರದ ಉದ್ಯಮಿಲ ಉಲ್ಲೇರು ನದಿಗೆ ಆ್ಯಂಡ್ ಆ ಮೂಜಿ ಪರ್ತಕರ್ತರಿದ ಒರೊಟ್ಟು ನಮ್ಮ ಹರೀಶ್ ಶೆಟ್ಟಿ ಒಂಚು ರಡ್ಡು ಪಾತ್ರಡೊಂದು ಕೇನೊಂದುಲ್ಲೆ ಹಿರಿಯರು ನಮಗೆಲ್ರಿಗೂ ಆತ್ಮೀಯರಾದ ಆದರಣೀಯ ಸದಾನಂದ ಶೆಟ್ಟಿ ಅವರೇ, ಶಕು ಅಕ್ಕ, ಶಾಸಕರಾದ ರಾಜೇಶ್ ನಾಯ್ಕ ಅವರೇ, ಗುರುರಾಜ್ ಗಂಟಿಹೊಳೆ ಅವರೇ, ವೇದಿಕೆ ಮೇಲಿರುವ ಎಲ್ಲ ನಮ್ಮ ಸಮಾಜದ ಹಿರಿಯರೇ, ನಾವು ಪತ್ರಕರ್ತರು ಶಾಸಕರ ಹೆಸರನ್ನು ಬಿಟ್ಟು ಹೋಗಬಾರ್ದು, ಅದಕ್ಕೆ ಇಬ್ಬರು ಶಾಸಕರ ಹೆಸರನ್ನು ಮಾತ್ರ ಹೇಳಿದೆ. ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಮರಿಯಲ ಮಿನದನ ಪನ್ಪುಡು ಒಂಜಿ ಕಾರ್ಯಕ್ರಮಗಳು ನಮ್ಮ ಮಾತ ಸೇರಿದ ಸಾಮಾನ್ಯವಾದ ನಮ್ಮ ಕುಟುಂಬದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅಂಡ ಕುಟುಂಬದಾಗ್ಲು ಮಾತ ಸೇರಿದು ಒಂಜಿ ದಿನ ಖುಷಿ ಪಡೆಪುಣಂಚಿನ ಒಂಜಿ ಸಂದರ್ಭ ಉಪ್ಪುಂಡು ಅಂಡ ಬಂಟ ಸಮಾಜದ ಮಾತಾ ಕುಟುಂಬದಕ್ಕಲು ಒಟ್ಟಿಗೂ ಸೇರಿಡು ಪನ್ಪುಣ ಉದ್ದೇಶಡು ಸದಾನಂದ ಶೆಟ್ರು ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಕಟ್ಟದು ನಂಗೆ ಪ್ರತಿ ವರ್ಷ ಮಾತೆರೆಗ್ಲ ಮಾತಾ ಬಂಟ್ರ ಕುಟುಂಬದಾಗ್ಲಿಗೆ ಒಂಜಿ ಜಿಗಡು ಬತ್ತದು ಒಂಜಿ ದಿನ ಒಟ್ಟಿಗೂ ಉಪ್ಪುನ ಇಂಚಿನ ಗೊಬ್ಬುನ ಅಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರು. ಆರ್ನ ಆಶಯ ಹೋಯ್ತಿನ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಅವು ಇನ್ನಿ ದೇವಿಚರಣ್ ಶೆಟ್ರು ರಾಜಗೋಪಾಲ್ ರೈಕ್ಲು ನೆಕ್ ಬುಕ್ಲು ಮಾತ ಐನು ಬಾರಿ ಶೋಕುಡು ಮುಂದುವರಿಸೋದಿಲ್ಲ ಐಕ್ಯ ಬೋಡದು ಯಾನು ಮಾತೇರ್ನ ಪರವಾದ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದಾಗ್ಲಿಗೆ ಅಭಿನಂದನೆ ಸಲ್ಲಿಸೋದು. ಮಂಗಳೂರು ನಗರ ಉತ್ತರದ ಮಾನ್ಯ ಶಾಸಕರಾಯಿನ ಡಾಕ್ಟರ್ ಭರತ್ ಶೆಟ್ರು ಬರೋದಿಲ್ಲರು ಯಾನು ವೆಲ್ಫೇರ್ ಟ್ರಸ್ಟ್ದ ಪರವಾದ ಸಂಘಟಕರ ಪರವಾದ ಯಾನು ಯಾರಿಗೆ ಸ್ವಾಗತ ವಲ್ತೊಂದಿಲ್ಲ. ಸರಿ, ನಮ್ಮ ಮಾತ ಪಾತೆರ್ನಗ ಪನ್ಪ ಬಂಟ ಸಮಾಜ ಪಂಡ ನಮ್ಮ ಒಂಜಿ ನಾಯಕತ್ವಗೂ ಸಮಾಜಡು ಬೇತೆ ಮಾತ ಜಾತಿದಾಗಲ ಮೇತೆ ಮಾತ ಧರ್ಮದಾಗಲ ನಂಗೆ ಗೌರವ ನಂಗೆ ದಾಯ ಪಂಡ ನಮ್ಮ ನಾಯಕತ್ವ ಗುಣ ನಮ್ಮ ಇಪ್ಪು ನಡೆದಾರ. ಇನಿ ರಾಜಕೀಯ ಕ್ಷೇತ್ರ ಇಪ್ಪು, ಧಾರ್ಮಿಕ ಕ್ಷೇತ್ರ, ಸಾಮಾಜಿಕ ಕ್ಷೇತ್ರ ಓಲುತ್ತು ಉಂಡಲ್ಲ ಆಯ್ತು ಒಂಜಿ ಮುಂದಾಳತನನು ನಮ್ಮ ಸಮಾಜದಾಗಲೇ ಬಂಟನಗ್ಲೇ ಕೂರ್ಪಡೆ ನಮ್ಮ ಸಾಮಾನ್ಯತ್ವ ಒಂದಿಲ್ಲ ಎಂಕಲ್ ಒಂಜಿ ಸೌಭಾಗ್ಯದಾದ ಪಂಡ ಇನಿ ಪತ್ರಕರ್ತರ ಸಂಘಟನೆ ಇಡಾವಲ್ಲ ಎಂಕಲು ಕರಿನ 25 ವರ್ಷದಿಂದ ಈ ಕ್ಷೇತ್ರ ಕೆಲಸ ಮಾಡ್ತಿಪ್ಪನ ಬಂಟ ಸಮಾಜದಾಗ್ಲೆಗ್ಲ ಪತ್ರಕರ್ತರ ಸಂಘಟನೆದಾದ ಉಂಡು ಐತ ಒಂಜಿ ನೇತೃತ್ವವನ್ನು ವಹಿಸೋಣ ಒಂಜಿ ಅವಕಾಶ ಅಲ್ಲ ಎಂಕ್ಲೆ ಗಲ್ಪತಿಕದಂಡು. ಇನಿ ಕರ್ನಾಟಕದ ಯಾನ್ ಮಾಧ್ಯಮ ಅಕಾಡೆಮಿ ಸರ್ಕಾರದ ಒಂಜಿ ಅಧಿಕೃತವಾದ ಒಂಜಿ ಸಂಸ್ಥೆ ನಂಗೆ ಬಾರಿ ಖುಷಿ ಪಂಡ ಬಾಳ ಜಗನ್ನಾಥ್ ಶೆಟ್ರು ಈಗ ಈ ಸರ್ತಿ ಮಾಧ್ಯಮ ಅಕಾಡೆಮಿದ ಒಂಜಿ ಸದಸ್ಯ ಅದು ಸರ್ಕಾರದೊಟ್ಟು ಕೆಲಸ ಮಲ್ಪಡಂಚಿನ ಒಂಜಿ ಅವಕಾಶ ಅರಗತಿಕದಂತೆ ಆರ್ಲ ಬಂಟ್ರ ಸಂಘಡ ವೆಲ್ಫೇರ್ ಟ್ರಸ್ಟ್ ಬೇತೆ ಬೇತೆ ರೀತಿಯಲ್ಲಿ ಕೆಲಸ ಮಾಡ್ತೊಂದಿತ್ತನಾರು ಯಾನು ಕೇಳೊಂದಿತ್ತೆ ಎರಡ ಮಾಧ್ಯಮ ಅಕಾಡೆಮಿ ದೆಕ್ಕ ತುಂಬ ಬಂಟ್ರನಗ್ಲಿಗೆ ಮಾತ್ರ ಪ್ರಶಸ್ತಿ ಕಿರಂಚಿನ ಉಂಡ ಎಂಕ್ ಒಂಜಿ ನಡು ಮುಜ್ಜೆ ಅಂತ ಪುದರ್ ಪಂಡರು ವಡ್ಡಾರ್ ಸರ್ ರಘುರಾಮ್ ಶೆಟ್ರಿಗೆ ಬಾಳ ಜಗನ್ನಾಥ್ ಶೆಟ್ರಿಗೆ ಕಾರ್ಟೂನಿಸ್ಟ್ ಪ್ರಕಾಶ್ ಶೆಟ್ರಿಗೆ ಬುಂಡ ಮಸ್ತ್ ಜನ ಬಂಟ್ರನಗ್ಲಿಗೆ ಈ ಮಾಧ್ಯಮ ಅಕಾಡೆಮಿ ಪ್ರಶಸ್ತಿ ತಿಕ್ಕುನಂಚಿನ ಸಾಧ್ಯತೆ ಇಜ್ಜಾಂಡು. ಈ ಸರ್ತಿ ಸರ್ಕಾರ ಖುಷಿದ ಮಂಡ ಆನಂದ್ ಶೆಟ್ರಿಗೆ ರವೀಂದ್ರ ಶೆಟ್ರಿಗೆ ಬುಕ್ಕ ಎಂಕ್ ಮಾಧ್ಯಮ ಅಕಾಡೆಮಿ ಹಿಡಿದು ಈ ಪ್ರಶಸ್ತಿನ ಬಸವರಾಜ ಬೊಮ್ಮಾಯಿ ಮುಖ್ಯಮಂತ್ರಿ ಅದಿಪಡ ಅವ್ರನ್ನ ಕೈ ಹಿಡಿದು ದೆತ್ತೋಡ್ ನಂಚಿನ ಅವಕಾಶ ತಿಕ್ಕೊಂಡು ಬಂದ್ರೆ ಒಂದು 2 ನಿಮಿಷ ಎನ್ನ ಪಾತ್ರ ನಾನು ಮುಗಿಪುವೆ ಯಾನು ಪ್ರಶಸ್ತಿ ಗೆತ್ತೋ ನೆನ್ನ ಬಗ್ಗೆ ಪನ್ಪುನ ಹಿಡಿದಲ್ಲ ಎಂಕ್ ಮಾರ್ಗದರ್ಶಕರ ಸ್ಥಾನ ಇಪ್ಪುಣ ರವೀಂದ್ರ ಶೆಟ್ಟಿ ಆನಂದ್ ಶೆಟ್ಟರ ಬಗ್ಗೆ ಎರಡು ಪಾತ್ರ ಇನಿ ಯಾರು ಪಂಡೆ ಪತ್ರಕರ್ತರ ಸಂಘದ ಒಂಜಿ ಸಾರಥ್ಯನು ಸುಮಾರು ವರ್ಷದಿಂಚಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಇತ್ತಂಡು ಅಂಡ ಆನಂದ್ ಶೆಟ್ರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ವಹಿಸೋಂಡಿ ಬುಕ್ಕ ಐಕೊಂಜಿ ಹೊಸ ಆಯಾಮನು ಕೊರಿಯರು ಇನಿ ಪತ್ರಕರ್ತರ ಸಂಘ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಾರಿ ಎಡ್ಡಕ್ಕೆ ಮೇಲೆ ಮಲ್ತೋದಿತ್ತಂಡ ಐಕ್ ಆನಂದ್ ಶೆಟ್ರು 6 ಅಧ್ಯಕ್ಷ ಅಧಿಪಣಗ 6 ಪಾಡಿನ ಅಡಿಪಾಯನು ಎಂಕ್ಲೆಗೆ ಪೂರ ಮುಂದುವರಿಸೋ ಒಂದು ಪೋಪುಣ ಒಂಜಿ ಅವಕಾಶ ತೆಕ್ಕೊಂಡು ಆಯ್ತಾ ಒಟ್ಟಿಗೂ ಕುಡ್ಲಾಡು ಒಂಜಿ ಪ್ರೆಸ್ ಮೀಟ್ ಮಲ್ಪೇರ ಒಂಜಿ ವ್ಯವಸ್ಥೆ ಇಜ್ಜಾಂಡು ಮೊದಲ ಸುರುಕು 6ರ ಒಂಜಿ ಪರಿಕಲ್ಪನೆ ಮಂಗಳೂರು ಪ್ರೆಸ್ ಕ್ಲಬ್ ಪನ್ಪಡ ಒಂಜಿ ಸಂಘಟನೆ ಸುರು ಉಂಟು ಮಲ್ತದು ಐನು ಅಲ್ಪ ಒಂಜಿ ಮಾತಾ ಪತ್ರಿಕೆ ಸೇರ್ಸದು ಮಂಗಳೂರು ಪ್ರೆಸ್ ಕ್ಲಬ್ ಒಂಜಿ ಪ್ರತ್ಯೇಕವಾದ ಒಂಜಿ ಸಂಘಟನೆ ಶುರು ಮಲ್ತದು ಮಂಗಳೂರು ಬೇತೆ ಬೇತೆ ಸಂಘ ಸಂಸ್ಥೆದಾಗಲಿ ಮತ್ತೆ ಒಂಜಿ ಪ್ರೆಸ್ ಮೀಟ್ ಮಲ್ಪಡ ಒಂಜಿ ಅವಕಾಶ ಒಂಜಿ ಜಾಗ ಪರಿಕಲ್ಪಿಸಿನಾರು ಅವ್ರು ಸುರುಕು ಭಾರಿ ಆಯ್ತಾ ಪಿರೋಡ್ ಏನು ಮೂಲ ಈ ವೇದಿಕೆ ಪಂಡ ಪ್ರೆಸ್ ಕ್ಲಬ್ ಮಲ್ಪೋಡದಂಡ ಏತ ಕಷ್ಟ ಬರ್ತಾರೆ ನಾವು ಎಂಕ್ಲೆ ಗೊತ್ತುಂಡು ಐನು ಆರು ಮಲ್ತಾಡ ಒಂಜಿ ಸುದೀರ್ಘ ಕಾಲ ಆರು ಹೊಸದಿಗಂತದ ಒಂಜಿ ಮುಖ್ಯ ವರದಿಗಾರರ ಆಯ್ತಾ ಸುದ್ದಿ ವಿಭಾಗದ ಮುಖ್ಯಸ್ಥರಾದ ಮಂಗಳೂರು ಆಕಾಶವಾಣಿ ಕೆಲಸ ಮಾಡ್ತಿನಾರು ಯಾನ್ ಇನಿ ಅವ್ರ ಪತ್ರಿಕೋದ್ಯಮ ಸಲ್ಲಿಸ ಸೇವೆಗಿರ್ತಲ್ಲ ಜಾಸ್ತಿ
ಎಂಕ್ಲೆಗ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪತ್ರಕರ್ತರ ಸಂಘಟನೆಗೆ ಆನಂದ ಶೆಟ್ಟರ್ ಕೊರನ ಕೊಡುಗೆ ಭಾರಿ ಮಲ್ಲೆ ಉಂಡು ಐನ್ ಸರ್ಕಾರ ಗುರುತಿಸಂಡು ಐನ್ ಇನ್ನು ಬಣ್ಸ್ ವೆಲ್ಫೇರ್ ಟ್ರಸ್ಟ್ ಗುರುತಿಸಂಡು ಪನ್ಪುಣೇನೆ ಬಾರಿ ಹೆಮ್ಮೆಡು ಪಣ್ಣದುಲ್ಲೆ ಬಂದುಲೆ ಏನು ಪಣ್ಣು ನಿಕ್ಲೆಗ್ ಪತ್ರಕರ್ತರ ಸಂಘನ ಮಂಗಳೂರು ಪ್ರೆಸ್ ಕ್ಲಬ್ ಕಟ್ಟಿ ಹಿಡಿದು ಬುಕ್ಕ ಇದೇನು ಪಂಡೆ ವೆಲ್ಫೇರ್ ಟ್ರಸ್ಟ್ ಸದಾನಂದ ಶೆಟ್ಟರ್ ಕಟ್ಟಿ ಬುಕ್ಕ ಐನು ಎಂಚ ರಾಜಣ್ಣ ದೇವಶರಣ ಶೆಟ್ಟರ್ ಎಂಚ ದುಂಬಿಕೊಂಡು ಒಂದು ಉಳ್ಳಿರುದು ಐನು ದುಂಬಿಕೊಂಡು ಹೊಡಿತಂದು ರವೀಂದ್ರ ಶೆಟ್ಟರ್ ಎಂಕಲ್ನ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು ಒಂಜಿ 25-30 ವರ್ಷ ಆದಿತ್ತು ಎಂಕ್ಲೆ ಕುಡ್ಲಾಡ್ ಒಂಜಿ ಸೈಟ್ ಕೊರ್ದು ಆ ಸೈಟ್ಗೆ ಒಂಜಿ ರಡ್ಡು ಲೋಡ್ ಪೊಯ್ಯ ಪಾಡ್ನ ಬಿಡ್ದು ಒಂಜಿ ಲೋಡ್ ಕಲ್ಲು ಪಾಡ್ನ ಬಿಡ್ದು 25 ವರ್ಷ ದಾಲ ಬೇಲೆ ಆದಿಜ್ಜಂಡು ರವೀಂದ್ರ ಶೆಟ್ಟರ್ ಪತ್ರಕರ್ತರ ಸಂಘದ ಅದನ್ನು ಒಂಜಿ ಸವಾಲಾದ ಗೆತ್ತೊಂಡೇರು ಆನಂದ್ ಶೆಟ್ಟರ್ನ ಮುಖಲ್ನ ಪೂರ ಮಾರ್ಗದರ್ಶನ ಸಹಕಾರವನ್ನು ಪಡೆದು ಇನಿ ಕುಡ್ಲಡ್ ಒಂಜಿ ಪತ್ರಿಕಾ ಭವನ ಭಾರಿ ಶೋಕದ ಎಂಕಲ್ ಒಂಜಿ ಸ್ವಂತ ಒಂಜಿ ರಡ್ಡು ಮಾಳಿಗೆದ ಕಟ್ಟಡ ಇನಿ ಅಲ್ಪ ಒಂದು ಆದಿತ್ತಂಡ ಒಂದು ರವೀಂದ್ರ ಶೆಟ್ಟರ್ 6 ಅಧ್ಯಕ್ಷ ಆದಿಪುಡ 6ನ ಸಾರಥ್ಯೋಡು ಐನೋ ಪನ್ಪುಡ ಎಂಕ್ಲೆಗೆ ಪೂರ ಭಾರಿ ಖುಷಿದ ವಿಷಯ ಇನಿ ಜನವಾಹಿನಿ ಹೊಸದಿಗಂತ ಪತ್ರಿಕೆ ಕೆಲಸ ಮಾಡ್ತದೆ 6 ವಿಜಯವಾಣಿ ವಿಜಯ ಕರ್ನಾಟಕ ಪತ್ರಿಕೆ ಯಾರ್ಲಾರ್ಲ ಒಟ್ಟಿಗೂ ಮಸ್ತ್ ವರ್ಷ ಕೆಲಸ ಮಲ್ತೊಂದಿತ್ತ ಇನಿ ಪತ್ರಕರ್ತೆ ಅದು ದಾನೆಂಡ್ಲ ಎಂಕ್ ಒಂಜಿ ಏನ ಬರವಣಿಗೆನ ತಿದ್ದೋಣಿಯರೆ ಅಥವಾ ಚಂದ ಕಾರ್ಯಕ್ರಮದ ವರದಿಗಾರಿಕೆ ದಾನೆಂಡ ಮಲ್ಪೊಂದಿತ್ತಂಡ ಯಾನ್ ಆನಂದ್ ರವೀಂದ್ರ ಶೆಟ್ಟರ್ ಮಸ್ತ್ ಕಲ್ತದೆ ಪನ್ಪುಣಲ್ಲ ಬಾರಿ ಹೆಮ್ಮೆಡಿ ಈ ವೇದಿಕೆ ಪಣ್ಣದುಲ್ಲೆ ಇತ್ತೆ ಟೈಮ್ಸ್ ಗ್ರೂಪ್ ನಂಗೆ ಗೊತ್ತು ನಮ್ಮ ದೇಶಡೆ ಪ್ರತಿಷ್ಠಿತ ಒಂಜಿ ಪತ್ರಿಕಾ ಒಂಜಿ ಸಂಸ್ಥೆ ಪಂಡ ಟೈಮ್ಸ್ ಗ್ರೂಪ್ ಐತ ವಿಜಯ ಕರ್ನಾಟಕದ ಮಂಗಳೂರು ಆವೃತ್ತಿಡು 6 ಬ್ಯೂರೋ ಮುಖ್ಯಸ್ಥರಾದ ಕೆಲಸ ಮಲ್ಪಣ ಒಂಜಿ ಅವಕಾಶ ಆದಿಗೆ ತಿಕ್ಕದನ್ನು ಇನಿ ರವೀಂದ್ರ ಶೆಟ್ಟರ್ ನಮ್ಮ ಸಮಾಜಡು ಈ ರೀತಿ ಒಂಜಿ ಪತ್ರಿಕೆದ ಬ್ಯೂರೋ ಮುಖ್ಯಸ್ಥರ ಕೆಲಸ ಮಲ್ಪಣ ಅವಕಾಶ ಬಾರಿ ಕಮ್ಮಿ ರವೀಂದ್ರ ಶೆಟ್ಟರ್ಗೆ ಮಂಗಳೂರು ಬ್ಯೂರೋದ ವಿಜಯ ಕರ್ನಾಟಕದ ಬ್ಯೂರೋ ಮುಖ್ಯಸ್ಥರಲ್ಲ ಅದು ಕೆಲಸ ಮಲ್ತೊಂದಿಲ್ಲ 6ನ ಒಂಜಿ ಸಾಧನೆಯನ್ನು ಗುರುತಿಸಿ ಸರ್ಕಾರ ಇಂಚಿನ ಒಂಜಿ ಪ್ರಶಸ್ತಿ ಕೊರನೆ ಪಂಡದು ಯಾನ್ ನಿಖಿಲ ದುಂಬು ಉಲ್ಲೇಖ ಮಲ್ತೊಂದು ಒಟ್ಟಿಗೂ ಸಹೋದರಿ ಮಾಲತಿ ಶೆಟ್ಟಿ ಮಾಣೂರಿತ್ತೇರು ಮಸ್ತ್ ಸಾಹಿತ್ಯದ ಚಟುವಟಿಕೆಗಳು ಮಲ್ತೊಂದಿಲೇರು 6ನೇ ಐನ ಒಂಜಿ ಅಮೃತ ಪ್ರಕಾಶ ಒಂಜಿ ಪತ್ರಿಕೆ ಮತ್ತೊಂದು ಕೆಲಸ ಮಲ್ತೊಂದಿಲೇರು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಮಸ್ತ್ ಒಂಜಿ ಪ್ರಶಸ್ತಿಗಳನ್ನು ಪೊರಗೆತ್ತೊಂಡಾರು ಪ್ರೆಸ್ ಕ್ಲಬ್ ವರ್ಷೋಡು 10-15 ಕಾರ್ಯಕ್ರಮ ಮಲ್ಪೇರು ಏರು ಪೂರ ಒಂಜಿ ಸಾಹಿತ್ಯ ಪುಸ್ತಕ ರಚನೆ ಮಲ್ದಾಗ್ಲಿಗೆ ಬಿಡುಗಡೆ ಮಲ್ಪೇರ ಅವಕಾಶ ಇಜ್ಜ ಅಕ್ಲೇನು ನಾಡ್ದು ಪತ್ತದು ಅಕ್ಲಿನ ಆ ಪುಸ್ತಕವನ್ನು ಪ್ರಕಾಶನ ಮಲ್ಪಡ ಒಂಜಿ ಕೆಲಸ ಮಲ್ತೊಂದಿಲೇರು ಆರ್ಲ ಇನಿ ಸರ್ಕಾರದ ಮಟ್ಟಡು ಬೇತೆ ಬೇತೆ ರೀತಿಯ ಸಂಘ ಸಂಸ್ಥೆಗಳನ್ನು ಗುರುತಿಸದು ಮಸ್ತ್ ಪ್ರಶಸ್ತಿಗಳನ್ನು ಪಡೆ ಉಣ್ಣಾರು ಆರೆಲ್ಲ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಇನಿ ಗುರುತು ಮಲ್ತದು ಒಂಜಿ ಸನ್ಮಾನ ಮಲ್ತಿನಕ್ಕೆ ಯಾನ್ ಎಂಕಲ ಮಾತ ಸನ್ಮಾನ ದೆತ್ತೊಂಡ 4 ಜನ ಪರವಾದ ಸದಾನಂದ ಶೆಟ್ಟರಿಗೆ ಬುಕ್ಕ 6ನ ಮಾತ ತಂಡಗು ಬಾರಿ ಗೌರವಡು ಕೈ ಮುಗಿದು ತರೆದಗ್ಗಾದ ಎಂಕಲ ಸೊಲ್ಮೇನ ಸಂದವಂತು ಬಂದ್ರೆ ಪಾತೆರ ಮುಗಿಪೆರ ತುಂಬು ನಮ್ಮ ಇನಿ ಮಸ್ತ್ ಜೋಕುಲು ಉಲ್ಲೇರು ಅಪೆನಕ್ಲು ಉಲ್ಲ ನಿಕ್ಲು ಬಂಟ್ರ ಸಮಾಜ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ನಂಗೆ ಭಾರಿ ಮುಖ್ಯ ಇನಿ ರಾಜಣ್ಣ ಪ್ರಸ್ತಾವನೆ ಅಂತ ಪಣ್ಣಗಲ ಪಂಡರು ಯಾನು ಈ ವೇದಿಕೆಗೆ ಬಣ್ಣಗ ತುಯ್ಯ ಮುರಾಣಿ ಶಾಸಕರಾದ ಆಯ್ಕೆ ಐನಾರು ಗುರು ಅಜ್ಜಗಂಟಿ ಒಳ್ಳೆ ಆರಿ ಸಭಾಂಗಣದ ಉಲಾಯಿ ಬಣ್ಣಗ ಯಾನ ಗಮನಿಸೋದಿದ್ದಾರೆ ಆರು ಸುರೂಕು ಬತ್ತದು ಶಕುಂತಲ ಶೆಟ್ಟರ್ನ ಕಾರ್ಬತ್ತಿಯರು ಆರು ವೇದಿಕೆಗೆ ಬರೋಂದಿಪ್ಪುನಾಗನೆ ಸದಣ್ಣಂತದ್ದು ಸದಣ್ಣನ ಕಾರ್ಬತ್ತಿಯರು ಒಂದು ಈ ಸಂಸ್ಕಾರ ದೆನ್ನು ಪೂರ ನಂಗೆ ಭಾರಿ ಖುಷಿ ಅಂಡ್ ಗುರುರಾಜ್ ನಾನು ಗಮನಿಸಿದ್ದಾರೆ ನಿಮ್ಮನ್ನು ಈ ಸಂಸ್ಕಾರವನ್ನು ನಮ್ಮ ಜೋಕಲಿಗೆ ನಮ್ಮ ತೆರಿಪಾಗ ದೆನ್ನು ಕಲ್ಪಾಗ ನಂಗೆ ಈ ವೇದಿಕೆ ಹಿಡ್ಕೊಳ್ಳ ಹಿರಿಯರು ಅಕ್ಕಲ ಸಾಧಕರಿನಿ ಗುರುವಣ್ಣ ಉಳ್ಳರ್ ನಮ್ಮ ಒಟ್ಟಿಗೆ ಪರಡುದಿಜಿನಿ ದಕ್ಷಿಣ ಭಾರತ ಖಾಲಿ ಕರ್ನಾಟಕದ ದಕ್ಷಿಣ ಭಾರತ ಸುಮಾರು ಮಸ್ತ್ ವೇದಿಕೆ ಬಂಡೆ ಒಂಜಿ ರಡ್ಡು ಮೂಜಿ ಸಂಗೀತ ನಿರ್ದೇಶಕರನ್ನ ಪುದರ್ ಪಣ್ಣಾಗ ಐಟು ಗುರು ಕಿರಣ ವರಿ ಪನ್ಪಡುವ ನಂಗೆ ಭಾರಿ ಹೆಮ್ಮೆದ ವಿಷಯ ಯಾನ್ ದಾಯದನ್ನು ಪಣ್ಣದ್ರೆ ನಮ್ಮ ಜೋಕಲಿಗೆ ಈ ಪ್ರೇರಣೆ ಅವಡು ಗುರು ಕಿರಣ್ ಅಂಚನ ಒಂಜಿ ಕುಡ್ಲದಂಚಿನ ಊರ್ದು ಬತ್ತದು ಇನಿ ದಕ್ಷಿಣ ಭಾರತ ಸಂಗೀತ ನಿರ್ದೇಶಕ ಅದು ಗುರುತಿಸೋದು ಒಂದು ರಾತ್ರಿ ಬಗೆ ಲಾಪನವತ್ತು 6 ಐಕ್ಯಪಟ್ಟಣ ಪರಿಶ್ರಮ ಪೂರ ಐತ ಪೀರೋಡ್ ಉಂಟು ಇಂಚಿನ ವೇದಿಕೆ ಇಂಚಿನ ಹಿರಿಯಕಲು ನಮ್ಮನ್ನು ಲೆತ್ತದು ಇಂಚಿನ ಸನ್ಮಾನ ಇಂಚಿನ ಗೌರವ ಕೊರನಕ ನಂಗೆ ನನಾದು ಎಡ್ಡೆ ಕೆಲಸ ಮಲ್ಪೇರ ಎಡ್ಡೆ ಸಾದಿರು ಪೋಯರ ಪ್ರೇರಣೆ ತಿಕ್ಕೊಂಡು ಪಂಡದು ಕೂಡ ಏನವರ ಮಾತ ಸೇರ್ನಕ್ಲಿಗೆ ಗೌರವವನ್ನು ಸಲ್ಲಿಸೋದು ನನ್ನ ಪಾತ್ರ ಉಂಟು ಪತ್ರಕರ್ತ ಐನಂಚಿನ ಹರೀಶ್ ಶೆಟ್ಟಿ ನಮ್ಮಡ ರಡ್ಮುಜಿ ಪಾತ್ರ ಪಂಡೇರು ಅರೆಗ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಕೊರಂದು ಇತ್ತ MLA ನಕ್ಲೆಗ ಮನಾದಿಗೆ ಮಲ್ಪುನಂಚಿನ ಪೊರ್ತು MLA ಆಯ್ನಂಚಿನ ರಾಜೇಶ್ ನಾಯಕ್ ಅಂಚನೆ ಭರತ್ ಶೆಟ್ಟಿ ಅಂಚನೆ ಗುರುರಾಜ್ ಶೆಟ್ಟಿ ಗಂಟಿಹೊಳೆ ಮಿಗ್ಲೆ 3 ಜನಕ್ಲ
ಸರಳ ಸಜ್ಜನಿಕೆಯ ಪ್ರತಿರೂಪದಿಂದ ಅಭಿವೃದ್ಧಿ ಕಾರ್ಯಕ್ರಮಗಳ ಮೂಲಕ ಜನ ಮನ ಗೆದ್ದು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದಿಂದ ಶಾಸಕರಾಗಿ ಮರು ಆಯ್ಕೆಯಾದ ತಮಗೆ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾಗಿ ಸನ್ಮಾನಿಸಿ ನೀಡಲಾದ ಗೌರವ ಸ್ಮರಣಿಕೆ. ಡಾಕ್ಟರ್ ಭರತ್ ರಾಜ್ ಶೆಟ್ಟಿ ನುಡಿದಂತೆ ನಡೆದು ರಾಷ್ಟ್ರೀಯತೆಯನ್ನು ಮೆರೆದು ಕ್ಷೇತ್ರದ ಮತದಾರರ ಪ್ರೀತಿ ವಿಶ್ವಾಸ ಗಳಿಸಿ ಮರು ಆಯ್ಕೆಯಾದ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಗಿ ಆಯ್ಕೆಯಾದ ತಮಗೆ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾಗಿ ಸನ್ಮಾನಿಸಿ ನೀಡಲಾದ ಗೌರವ ಸ್ಮರಣಿಕೆ. ಭರತ್ ಶೆಟ್ಟಿ ಮಾಮಗೆ ನಂಜಿ ಪನ್ನುಡೆ ದಾಯ್ಪಂಡ ಎನ್ನ ಆಲ್ಬಮ್ ಸಾಂಗ್ ಸಿರಿ ಕುರಲ್ ಪಂಪಿನ ಯಾನ್ ಫಸ್ಟ್ ಎನ್ನ ಆಲ್ಬಮ್ ಸಾಂಗ್ ಅವು ಆ ಆಲ್ಬಮ್ ಸಾಂಗ್ ದ ಓಪನಿಂಗ್ ಸೆರೆಮನಿ ಮಲ್ದಿ ನಂಚಿನ ಭರತ್ ಮಾಮಾರ್ ಸೊ ಮಸ್ತ್ ಸ್ಪೆಷಲ್ ಮೂಮೆಂಟ್ ಅಂದು ಪನ್ನೊಲಿ ಅರ್ನ ಒಂಜಿ ಸನ್ಮಾನದ ಮೊಮೆಂಟ್ ಅನ್ನು ಓದೊಂದಿಲ್ಲ. ಶ್ರೀ ಗುರುರಾಜ್ ಶೆಟ್ಟಿ ಗಂಟಿಹೊಳೆ ಸರಳ ಸಜ್ಜನಿಕೆಯ ನಿಷ್ಠಾವಂತ ಸಂಘ ಪರಿವಾರದ ದೇಶಭಕ್ತ ಕಾರ್ಯಕರ್ತನಾಗಿ ಬೈಂದೂರು ವಿಧಾನಸಭಾ ಕ್ಷೇತ್ರದಿಂದ ಶಾಸಕರಾಗಿ ಆಯ್ಕೆಯಾದ ತಮಗೆ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾಗಿ ಸನ್ಮಾನಿಸಿ ನೀಡಲಾದ ಗೌರವ ಸ್ಮರಣಿಕೆ. ಒಟ್ಟಿಗೆ ಮಾತ ವೇದಿಕೆ ಭಾರಿ ಜನ ಹಿರಿಯರು ಅಕ್ಲನ ಆಶೀರ್ವಾದದೊಟ್ಟಿಗೆ ವೇದಿಕೆದ ದುಂಬುಲ ಭಾರಿ ಜನ ಹಿರಿಯರು ಗಣ್ಯರು ಮಾತಲ್ಲೇರು ಮಾತೆಯನ್ನ ಸಮಾಜದ ಬಂಧುಲೆ ವಿಶೇಷವಾದ ಕರಿನ ಸರ್ತಿಲ್ ಒಂಜಿ ಆತನ ಏನು ಪಂಡೆ ಸದನಡ ಹೆಂಗ್ಲೆ ದುಂಬರ ಆತನು ಪೊಸತ್ತ ಎನ್ನ ಗುರುರಾಜರಿಗೆ ಒಂಜಿ ಮಲ್ತಂಡ ಯಾವ ಒಂದು ಸನ್ಮಾನ ಶಾಸಕ ಬೊಕ್ಕ ಹೆಂಗೆ ಭಾರಿ ಕಷ್ಟದ ಕೆಲಸ ಒಂದೊಂದು ಸ್ಟೇಜ್ ಇರ್ಕುಲ್ನ ಭಾಷಣ ಅಲ್ಪ ಸನ್ಮಾನಕ್ಕೆ ತಂದ ಭಾರಿ ಕಷ್ಟದ ಕೆಲಸ ಫಿದೈಡ್ ಬಂಡ ಏತಿ ಕೆಲಸ ಎಲ್ಲ ಮಲ್ಪೊಲಿ ಹೆಂಗ್ಲಿಗೆ ಅಂದ್ರೆ ಸ್ಟೇಜಿನ ಬತ್ತದ ಕುಲ್ಲದು ಸನ್ಮಾನಕ್ಕೆ ತನ್ನ ಭಾಷಣ ಮಲ್ಪನ ಪನ್ಪುಂಡ ಕಡೆತ ಕೆಲಸದಿಂದ ಅಂಡ ಇನಿ ಭರತ್ಗೆ ಬಂಡೇರು ಭಾಷಣ ಮಲ್ಪೇರೆ ಅವ್ರು ಇರ್ಪೋಲೆ ಇರು ಸೀನಿಯರ್ ಎಂದು ಬಂಡೇರು ಸೀನಿಯರ್ ಆದಲ್ಲ ಅಂತ ಬಂಗ ಆತಂದೆ ಬಂಡ ಇಡೀ ನಮ್ಮ ರೆಡ್ ಜಿಲ್ಲೆಡು ಏಜ್ ವೈಸ್ ಏನು ಪನ್ಪುಣಿ ಯಾನ್ ಸೀನಿಯರ್ ಮೋಸ್ಟ್ ಪರ್ಸನ್ ಯಾನ್ ಮಾತೇಳ 13 MLA ನಗ್ಲೇಡ್ಲ ಯಾನ್ ಸೀನಿಯರ್ MLA 13 ಜನಟ್ಲ ಪ್ರಾಯೋಡು ಅಂಚೆ ಹತ್ರ ಮಾತ ಇಲೆಕ್ಟ್ MLA ಓಡು MLC ಓಡು ಏನಾಡ್ದು ಹೆಚ್ಚಿದ ಪ್ರಾಯದಕ್ಕಲು ಏರ್ಲಜ್ಜೇರು ಅಂಚೆ ಹಿಡಿದು ಅಂದು ಸೀನಿಯರ್ ಮೋಸ್ಟ್ ಮೆಂಬರ್ ಅಂಚೆ ನೆಟ್ಟು ಆ ಲೆಕ್ಕೋಡು ಬರತ್ ಬಂದಿರು ಇರ್ಬೋದು ಪಾತಿರ್ಲಿ ಅಂದೆ ಪಾತಿರದಜ್ಜಿ ಭಾರಿ ಅದು ಖುಷಿ ಆಗ್ಬಿಡು ಬೈಯದ ಹೊರತು ನಮ್ಮ ಕಮ್ಯುನಿಟಿದ ಈತ ಜನ ಸೇರಿದು ಮಾತ ಒಟ್ಟಿಗೆ ಸೇರಿದು ಒಂಜಿ ಮಲ್ಪುನಂಚಿನಿ ಸಮಾರಂಭ ಐಕ್ ಸದಾನಂದ ಶೆಟ್ಟರ್ ಅವಕಾಶ ಕೊಡ್ತೇರು ಅರೇಕೆಲ್ಲ ಈ ವೆಲ್ಫೇರ್ ಇಂಕ್ಲೇನು ಬರೋಡೆ ಬಂದದ ಪಿರ 3 ಸರ್ತಿ ಫೋನ್ ಮಾಡ್ತಿನಾರು ಗುರ್ಮೆ ಸುರೇಶ್ ಶೆಟ್ಟರ್ ಅರು ತೋಜೊಂದಿದ್ದೀರು ಮುಲ್ಲು ಅರು ಅಲ್ಲೇರು ಇನ್ನೇನು ಮೂಜಿ ಫೋನ್ ಮಾಡ್ತಿದ್ದೇರು ಬರ್ಪರತ್ತಾರ ಆಶಾ ನಾನು ಖಂಡಿತ ಬರ್ಪೆ ಒಂಡೆ ನಾನು ಇನಿ ಕತ್ತಲೆ ಹೋಗ್ಬುನಾರು ಕ್ಯಾನ್ಸಲ್ ಮಲ್ತೆ ಎಲ್ಲ ಕಾಣೆ ಬೇಗದ ಫ್ಲೈಟ್ ಉಪ್ಪಿದಾಡ್ಗ ನೀವೆಲ್ಲ ಲೇಟ್ ಅಂಡ ಮಾಡಿದೆ ಇನ್ನಿತು ನನಗೆ ಆರೇ ತೋಜೊಂದಿದ್ದೀರು ಮುಲ್ಪ ಅಂಜೇನಿರ್ದಾದ್ರೆ ಇಂಗ್ಲಿ ಭಾರಿ ಖುಷಿ ನಿಕ್ಲು ಮಾತ ಕೊರನ ಪ್ರೀತಿ ವಿಶ್ವಾಸಡು ನಮ್ಮ ಸಮಾಜದ ಓವೇನಕ್ಕೆ ಧಕ್ಕೆ ಬರಂದಿಲ್ಲಕ ಎಂಗ್ಲು ಮಾತ ಕೆಲಸ ಮಲ್ಪ ಪನ್ಪುನ ಒಂದು ವಿಶ್ವಾಸನು ಯಾನ್ ಸೀನಿಯರ್ ಒಂದು MLA ಅದು ಎನ್ನ ಕಮ್ಯುನಿಟಿಗೆ ಯಾನ್ ಇನಿ ಪನಿಯರು ಇಚ್ಛೆ ಪಡೆಪ ಪನ್ನೊಂದು ಧನ್ಯವಾದಗಳು. ಬಂಟ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ವತಿ ನಡುಪುರಂಚಿನ ಈ ಕಾರ್ಯಕ್ರಮದ ವೇದಿಕೆ ನಡುಪುರಂಚಿನ ಮುಖ್ಯವಾದ ಸದಾನಂದ ಶೆಟ್ಟರ್ ವೇದಿಕೆ ಮನದ ತೊನಿಬೊಕ್ಕ ದಾದ ಪಾತ್ರನಂದೇ ಗೊತ್ತಪ್ಪುಚ್ಚಿ ಇಜ್ಜಂಡ ರಸ್ತೆ ರೋಡ್ ತೋಡಂಡ ಏತ್ಲ ಪಾತಿರುವ ದಾದ ಧನ್ಯವಾದ ಬನೋಡು ಆತ ಥ್ಯಾಂಕ್ಸ್ ಮರ ಆಯ್ತೊಟ್ಟಿಗೆ ನಮ್ಮ ಜವಾಬ್ದಾರಿ ಇಲ್ಲವಂತೆ ಜಾಸ್ತಿ ಆಪುಣಿ ಸನ್ಮಾನ ಕೊರ್ನಾಗ ಮೂಲದಾಲ ಒಪ್ಪಂದು ಜಾಸ್ತಿ ಆದ ಸನ್ಮಾನ ಕೊರ್ದು ಒಂಜಿ ಮನವಿ ಪತ್ರ ಬರ್ಪುಂಡು ಒಂಜಿ 2-3 ಕೋಟಿದ ಒಂಜಿ ಕೆಲಸ ಒಪ್ಪುಂಡು ಅವು ಆಪುಂಡ ಇಜ್ಜಿ ಅಪಗನ ಟೆನ್ಷನ್ ಶುರು ಆಪುಂಡು ಅಂಕ ಅವು ಸನ್ಮಾನ ಆಗಿ ಕೂಡಲೇ ಆಪುಂಡು ಇತ್ತೆ ಒಂತೆ ಟೆನ್ಷನ್ ಸ್ಟಾರ್ಟ್ ಆಪುಂಡು ಆಂಡಲ ನಿಖಿಲ್ ಮಾತ ಪ್ರೀತಿ ಇದು ನಂಗೆ 3 ಜನ ರಾಜಕಾರಣಿಲ್ಲ ಸುಚರಿತ್ಲ ರಾಜಕಾರಣಿಯೇ ನಮ್ಗೆ ಇನಿ ಸನ್ಮಾನ ಮಾಡ್ತೇವೆ ನಮ್ಮ ಜವಾಬ್ದಾರಿ ಎಲ್ಲ ಜಾಸ್ತಿ ಆಗುಂಡು ಈ ಒಂಜಿ ಸನ್ಮಾನದ ಒಂದು ವಿನಯಪೂರ್ವಕವಾದ ಎಂಕ್ಲ ಫಸ್ಟ್ 2ನೇ ಸತಿ ಉಂತನಾಗ ಬಂಡೇರು 2ನೇ ಸತಿ ಸೂರತ್ ಕ್ಷೇತ್ರ ಏರ ವಿನಯನ ಕ್ಲಿಯರ್ಲ ಇಜ್ಜಿ
ಒಂತೆ ರಿಸ್ಕ್ ಉಂಡಂದು ಎಂಕ್ಲ ಪಂತೇರು ಆಂಡಲ ನಿಕ್ಲೆನ ಮಾತೆಲ್ಲ ದಯಡು 2ನೇ ಸತಿ ನಿಕ್ಲೆನ ಎದುರು ಕುಲ್ದು ನಿಕ್ಲೆನ ಸೇವೆ ಮಲ್ಪರೆ ಅವಕಾಶ ಮಲ್ತದ ಕೊಡ್ತಾರೆ ಅಂಚನೆ ರಾಜೇಶ್ ಅಣ್ಣ ಎನ್ನ ವೋಟರ್ ಆರು ವೋಟ್ ಮಾಡ್ಬಿಟ್ಟು ಎಂಕೆ ಗುರುರಾಜ್ ಗಂಟಿಹೊಳೆ ಓ ಒಂಜಿ ಕ್ಷೇತ್ರಡುಲ್ಲೇರು ಎನ್ನ ಅಜ್ಜಿರವಲು 4 ಸತಿ ML ಆದಿತ್ತಿರೋ ಒಂಜಿ ಕ್ಷೇತ್ರ ಅಂತ ನಂಗೆಡ್ಡೆ ನಂಟ್ಲ ಉಪುನಂಚಿನ ವಿಷಯ ಬಂಟ್ರ ಸಂಘ ವಾರೀತಿ ಬೇಲೆ ಮಲ್ತುಂಡು ನಂಗೆ ಮಾತ ಗೊತ್ತುಂಡು. ಬಂಟ್ರ ಸಂಘ ಮಲ್ಲ ಸಮಾಜ ಎಳ್ಳೆ ಸಮಾಜ ಅತ್ತು ನಮ್ಮ ಮಲ್ಲ ಸಮಾಜದ ಮಲ್ಲ ಕರ್ತವ್ಯ ಉಪ್ಪುಂಡು ಸಮಾಜಗೋಸ್ಕರ ಅದು ಮಲ್ಲ ಸಮಾಜ ಓಪುರುಂಡು ಸಂಖ್ಯೆ ದೃಷ್ಟಿಡು ವಾವರವರ ಮಲ್ಲ ಸಮಾಜ ಉಂಡು ನಮ್ಮ ಎಲ್ಲೆಲ್ಲೇ ಸಮಾಜದ ಶಕ್ತಿ ಕೊರ್ದು ಅಕ್ಲೆಗ್ಲ ಬೇತೆ ಜಾತಿದ ಅಕ್ಲೆಗ್ಲ ಒಂದು ಶಕ್ತಿ ಕೊರ್ಪುನ ಬೇಲೆ ಆಂಡ ಮಾತ್ರ ಇಡೀ ಹಿಂದೂ ಸಮಾಜ ಗಟ್ಟಿಯಾರ ಸಾಧ್ಯ ಪನ್ಪುನ ಎನ್ನ ನಂಬಿಕೆ. ಆ ಒಂಜಿ ದೃಷ್ಟಿಕೋನೋಡು ನಮ್ಮ ಮಾತ್ರ ಬೇಲೆ ಮಲ್ಪದಂಚಿನ ಅವಶ್ಯಕತೆ ಉಂಡು. ಕೆಲವೊಂದು ವಿಷಯ ಬಂದಾಗ ಈ ಒಂದು ವೇದಿಕೆ ಪಂಡ್ರೆ ಪ್ರಯತ್ನ ಮಂತಂದ್ರೆ ಕೆಲವೊಂದು ವಿಷಯ ಬಂದಾಗ ನಮ್ಮ ಒಂತೆ ಪಿರಬೋಪ ದಾದ ಬಂಡ ನಮ್ಮ ಹಿಂದುಲು ಅಂತೆ ಆಲಸ್ಯ ಜಾಸ್ತಿ ನಮ್ಮ ಇಲ್ಲ ಮುಟ್ಟ ಸಮಸ್ಯೆ ಬರ್ಪ ಮುಟ್ಟ ನಮ್ಮ ಕಾಪುವ ಇಲ್ಲದ ಕೈತಲ್ ಬಂದಾಗ ನನಗೆ ಎಚ್ಚರಿಕೆ ಹಾಪುಂಡು ಓಲಾಂಡ ಒಂಜಿ ವಿಷಯ ಒಂಜಿ ಸರ್ಕಾರ ಸರ್ಕಾರನ ಒಪ್ಪೋಡು ಕಾಂಗ್ರೆಸ್ BJP JDS ಓನೇ ಒಪ್ಪೋಡು ಒಂಜಿ ವಿಧೇಯಕ ಕನ್ಪೇರ್ ಒಂಜಿ ಆಕ್ಟ್ ಕನ್ಪೇರ್ ಇತ್ತೆ ಒಂಜಿ ಏನೊಬ್ಬನ ಇತ್ತೇರು ಈ ಮೂಢನಂಬಿಕೆದ ವಿರುದ್ಧ ಒಂಜಿ ಆಕ್ಟ್ ಕಂತೇರ ಅಂದ್ರೆ ಅವಾಗ ನಮ್ಮ ಕೋಲ ದೇವ ನೇಮ ಆಸ್ಟ್ರಾಲಜಿ ಬಲ್ಮೆಕೆನ್ನ ಪೂರ ಅಷ್ಟಮಂಗಲ ಒಂದು ಪೂರ ಉಂತಾವನಂಚಿನ ವ್ಯವಸ್ಥೆ ಅವು ಒಂದು ಪೂರ ಉಂತಾವನಂಚಿನ ವ್ಯವಸ್ಥೆ ಮಿನಿ ಆಂಡ ನಮ್ಮ ಐತ ವಿರುದ್ಧ ಹೋರಾಟ ಮಲ್ಪರೆ ರೆಡಿ ಉಲ್ಲನ ಇಚ್ಛ್ಯ ನಮ್ಮ ಇಲ್ಲ ಪುಡ್ದು ರಸ್ತೆ ಮಿತ್ತು ಉಂತದು ಹೋರಾಟ ಮಲ್ಪರೆ ರೆಡಿ ಉಲ್ಲನ ಇಜ್ಜಿ ಅಂಡ ರೆಡಿ ಇಜ್ಜಿ ಅಂಡ ರೆಡಿ ಉಲ್ಲೇರು ಅಕ್ಲೆಗಾಂಜಲ ಸಪೋರ್ಟ್ ಮಲ್ಪದಂಚಿನ ವ್ಯವಸ್ಥೆ ನಮ್ಮ ಈ ಮಲ್ಲ ಸಮಾಜದ ವತಿಡ ಆಂಡ ಮಾತ್ರ ನಮ್ಮ ಇಡೀ ಹಿಂದೂ ಸಮಾಜ ಗಟ್ಟಿಯಾಗಿರ ಸಾಧ್ಯ ಪನ್ಪುನ್ ಎನ್ನ ನಂಬಿಕೆ. ಅಂಚನೆ ಇನಿ ನಂಗೆ ಮಾತ ಸೇರಿದ ಸನ್ಮಾನ ಮಲ್ತೇರು ಸನ್ಮಾನ ಮಲ್ಪುನಾಗ ನಮ್ಮ ಸಮಾಜದ ಭಿನ್ನಾತರಿಂದ ಪನ್ಪುನೊಂಜಿ ದೃಷ್ಟಿಕೋನೋಡು ನಂಗೆ ಸನ್ಮಾನ ಮಲ್ದುಪ್ಪರು ನಿಕ್ಲೆ ನಾವು ಒಂಜಿ ಆಸೆ ಆಕಾಂಕ್ಷೆ ಉಂಡ ಒಂಜಿ ಶಾಸಕನಾದ ಅಥವಾ ಒಂಜಿ ನಮ್ಮ ರಾಜಕಾರಣ ಒಂಜಿ ಆಸೆ ಆಕಾಂಕ್ಷೆ ಉಂಡು ಇಂಚಿನ ಬೇಲೆ ಮಲ್ಪೋಡು ಮುಕ್ಲಂದು ಅಂಚಿನ ಬೇಲೆ ಮಲ್ಪೋನಂಚಿನ ಬೇಲೆ ಖಂಡಿತ ನಿಕ್ಲೆ ಏರಂಡ ಐಡಿಯಾಸ್ ಇತ್ತಂಡ ವಿಷಯ ಪಂಡ ಇಂಚಿಂಚ ಬೇಲೆ ಮಲ್ತನ ಸಮಾಜಕ್ಕೆ ಎಡ್ಡೆ ಪಂಡ ಖಂಡಿತ ನಮ್ಮ ಮುಜ್ಜಿ ಜನಲ್ಲ ಆ ದೃಷ್ಟಿಕೋನ ಬೇಲೆ ಮಲ್ಪರೆ ಸದಾ ರೆಡಿ ಉಲ್ಲಪ್ಪನೊಂದು ಎನ್ನ ಪಾತ್ರೆ ಮುಗಿಪವೆ. ಭಾರತ್ ಮಾತಾ ಕಿ ಜೈ. ಬಾರಿ ಮೋಕಿಡ್ ನಮ್ಮಡ ಮಾತ ಪಾತೆರ್ ನಂಚಿನ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಮೇರೆಗ ಸೊಲ್ಮೇಲ್ ಸಂದೈತ ಮಲ್ತೊಂದುಲ್ಲ ಅಂಚನೆ ದೂರಡ್ದು ಬೈದಿನ ಈ ಒಂಜಿ ಬನ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ಗೆ ಬೈದಿನಂಚಿನ ಒಂಜಿ ಬಿನ್ನೆ ದೂರಡ್ದು ಬೈದಿನಂಚಿನ ಬಿನ್ನೆ ಗುರುರಾಜ್ ಶೆಟ್ಟಿ ಗಂಟಿಹೊಳೆ ದೂರಡ್ದು ಬೈದಿರು ದೂರಡ್ದು ಬತ್ತದು ನಮ್ಮಡ ಮಾತ ಮೋಕೆದಿದು ಆರ್ಲ ಒಂಜಿ ರಡ್ಡು ಮೋಕೆದ ಪಾತೆರೊಡೊಂದಕ್ಕೆ ಏನಂದುಲ್ಲೆ ಗುರುರಾಜ್ ಶೆಟ್ಟಿ ಗಂಟಿಹೊಳೆ. ವೇದಿಕೆಯಲ್ಲಿರುವ ಎಲ್ಲ ಶ್ರದ್ಧೆಯ ಹಿರಿಯರಿಗೆ ನಮಸ್ಕಾರ ಮಾಡ್ತಾ ನೆರೆದಿರುವಂಥ ಎಲ್ಲರನ್ನೂ ಪ್ರೀತಿಯಿಂದ ಹೊಂದಿಸ್ಕೊಳ್ತಾ ಇದ್ದೇನೆ. ಎಲ್ಲ ಸಂದೇಶಗಳನ್ನು ಅವರು ಹೇಳಿದ್ದಾರೆ, ಯಾವುದೇ ವಿಷಯ ಇಲ್ಲ. ಖುಷಿಯಾದದ್ದು ನಾವು ಮನುಷ್ಯರು ಸಂಘಟಿತರು, ಒಬ್ಬೊಬ್ಬರು ಇರಲಿಕ್ಕೆ ಇಷ್ಟಪಡೋದಿಲ್ಲ. ಯಾವುದಾದ್ರೂ ಹೆಸರಲ್ಲ ಒಂದು ಸಂಘಟನೆ ಬೇಕು. ಬೆಂಗಳೂರು ಮುಂಬೈಗೆ ಹೋದರೆ ಹೋಟೆಲ್ ಸಂಘ ಆದರೂ ಮಾಡ್ಕೋತೇವೆ, ದುಬೈಗೆ ಹೋದರೆ ಕರಾವಳಿ ಸಂಘ ಆದರೂ ಮಾಡ್ಕೋತೇವೆ. ಅದು ಮನುಷ್ಯರ ಸ್ವಭಾವ. ಕೊನೆಯಲ್ಲಿ ಅದರಲ್ಲಿ ಲಾಭ ಆಗೋದು ಅಂತ ಕೇಳಿದರೆ ಒಂದಷ್ಟು ಒಳ್ಳೆಯ ವಿಷಯಗಳ ಹಂಚಿಕೆ, ಒಂದಷ್ಟು ಸಾಧಕರಿಗೆ ಸನ್ಮಾನ ಮಾಡಿದಾಗ ಇಲ್ಲಿ ಬಂದಂಥ ನೆಕ್ಸ್ಟ್ ಜನ್ರೇಷನ್ ಯಾರನ್ನು ಅಪ್ರಿಷಿಯೇಟ್ ಮಾಡಿದ್ರು ಅಂತ ನೋಡ್ತಾರೆ. ಯಾರೋ ಪತ್ರಕರ್ತರು, ಇನ್ಯಾರೋ ಸಾಧಕರು, ಇನ್ಯಾರೋ ವೇದಿಕೆಯಲ್ಲಿ ಕೂತ ಹಿರಿಯರು, ಅವರನ್ನು ನೋಡಿದಾಗ ಅವರಿಗೆ ಆ ದಾರಿಯಲ್ಲಿ ಇನ್ಸ್ಪಿರೇಷನ್ ಬರಲಿ ಅನ್ನುವಂಥದ್ದು ಕೊನೆಯಲ್ಲಿ ಒಂದು ಸಂಘಟನೆಯ ಸಾಧನೆ ಆಗಿರ್ತದೆ. ನನಗೆ ಎಲ್ಲರೂ ಹೇಳದಂತೆ ಸುರೇಶಣ್ಣ ಹೇಳಿದರು. ಸುರೇಶಣ್ಣ ನನಗೋಸ್ಕರ ತುಂಬ ನನ್ನ ಜೀವನದಲ್ಲಿ ಸಹಾಯ ಮಾಡಿದವರು, ಬೆನ್ನಿಗೆ ನಿಂತವರು. ಹಾಗೆ ಸುರೇಶಣ್ಣ ಕರೆದಾಗ ಬರಬೇಕಾಯಿತು. ಆದರೆ ಈ ಕಾರ್ಯಕ್ರಮ ಎಲ್ಲವೂ ನನಗೆ ಆಕಸ್ಮಿಕ. ಎಲ್ರಿಗೂ ಕರೆಯುವುದಿಷ್ಟೇ, ಬೈಂದೂರಿಗೆ ಬನ್ನಿ, ಮೂಕಾಂಬಿಕೆ ಕೈ ಮುಗ್ಲಿಕ್ಕೆ ಬಂದೇ ಬರ್ತೀರಿ, ಬನ್ನಿ. ಈ ಸರ್ತಿ ಬರುವಾಗ ನನಗೆ ಹೇಳಿ ಬನ್ನಿ, ನಾನಿರ್ತೇನೆ. ಭರತಣ್ಣನ ಅಜ್ಜನ ಮನೆ ಅದು. ಏನು ಶಕ್ಕೊಕ್ಕಡ ತುಳುಟ್ ಪಾತೆರಲ್ಲಿ ಸಬೇಟ ಪಾತೆರ ಧೈರ್ಯ ಬರ್ಪಜಿ ಅಂಚ ಮಾತೆರ್ಲಗ ಧನ್ಯವಾದ ಪಂಡದನ್ನ ಪಾತೆರ ಮುಗಿಪಾವೆ. ನಮಸ್ಕಾರ. ಇನಿ ಕಾಂಡಿಡ್ದು ಬಯ್ಯ ಮುಟ ಕೊಬ್ಬಿನಂಚಿನ ಸ್ಪರ್ಧೆಲಿ ಏತುಪ್ಪು ಆ ಪೂರ ಸ್ಪರ್ಧೆಯನ್ನು ಪೊರ್ಲ ಕಂಟಿಡ್ ಮಲ್ತುಕೊರ್ನ ಮಾತೆರೆಗ್ಲ ಅವರ ಚೋರಾಯಿನ ಚಪ್ಪಾಳೆ ಬರೋಡಂದಕ್ಕೆ ಏನೊಂದಿಲ್ಲ ದಾಕೊಂಡ ಕಾರ್ಯಕ್ರಮ ಯಶಸ್ವಿ ಆಯ್ರ ಕಾರಣ ನಿಕ್ಲಿಡ್ದೆ ಕಾಂಡಿಡ್ದು ಬಯ್ಯ ಮುಟ ಕೊಬ್ಬಿನಂಚಿನ ಸ್ಪರ್ಧೆಲು ಆ ಸ್ಪರ್ಧೆದ ವಿಜೇತರಿಗೆ ಇತ್ತೆ ಪ್ರದೀಪ್ ಆಳ್ವ ಮೇರು ನೆನಪುದ ಕಾಣಿಕೆ ಕೊರ್ಪುನಂಚಿನ ಸಮಯ. ಸೊ ಪ್ರದೀಪ್ ಆಳ್ವ
ಇತ್ತೆ ನಮಕ್ ಮಾತರೆಗ್ಲ ಕಾಂಡಿಡ್ ಬಯ್ಯ ಮುಟ್ಟ ಎಂಟರ್ಟೈನ್ ಮಲ್ತಿನ ಗೇಮ್ಸ್ ವಿನ್ನರ್ಸ್ ನಕ್ಲಿಗೆ ಪ್ರೈಸ್ ಕೊರ್ಪಿನಂಚಿನ ಟೈಮ್ ಕೊರ್ಪವ ನಮ್ಮ ಪ್ರತಿ ವರ್ಷಲ ಪರ ಪೋಕದ ನಮ್ಮ ತುಳುನಾಡದ ಪರಪೋಕದ ಗೊಬ್ಬುಲೇನೆ ಮೂಲು ಮಲ್ತೊಂದುಲ್ಲ ಈ ಸರ್ತಿಲ ಕಾಂಡಿಡ್ದು ಬಯ್ಯ ಮುಟ್ಟ ಸಾಧಾರಣ ಮುಪ್ಪ ಗೊಬ್ಬುಲೇನೆ ನಮ್ಮ ಮೂಲು ಮಲ್ತದ ಕಾಂಡಿಡ್ದು ಬಯ್ಯ ಮುಟ್ಟ ಗೊಬ್ಬುದು ಪೊರೆಡ್ದು ಒರಿಯನ ಮುಸುಂಟುಲ್ಲ ದಾರಿದಿಂಡು ಅಂಚ ಪೊಂಜನಕಲ ಬರ ಬಾರಿ ಪೊರ್ಂಬುದು ಇತ್ತೆ ಬರ ಬಚ್ಚಿದು ಕುಲ್ಲುದೇರು ಐಟ್ ಕೆಲವು ಪ್ರೈಸ್ಲೇನು ಎಕಾಡೆ ಕೊಡ್ತಾ ಐಟ್ ಕೆಲವು ಸಿಲೆಕ್ಟ್ ಮಲ್ತನ ಆ ಸ್ಪರ್ಧೆದ ಆ ಒಂಜಿ ಬಹುಮಾನನು ಇತ್ತೆ ಕೊರೊಂದುಲ್ಲ ಸುರುಕು ಬಾಂಬೆ ಇನ್ ಸಿಟಿ ನೇಟ್ ಸೌಮ್ಯ ಆರ್ ಶೆಟ್ಟಿ ಉಳ್ಳಾಲ ಬಂಟರ ವಲಯ ಸಂಘದ ಫಸ್ಟ್ ಪ್ರೈಸ್ ದೊಂದರೆ ಸೌಮ್ಯ ಆರ್ ಶೆಟ್ಟಿ ಇನ್ನೇನೆ ನಮ್ಮ ಇಂಥ ಸ್ಟಾರ್ ಗುರುಕಿರಣ್ ಕೊರಡು ಬಣ್ಣದಕ್ಕೆ ಏನೊಂದಲ್ಲ ಸೆಕೆಂಡ್ ಮೈನಾ ಶೆಟ್ಟಿ ಇಜ್ಜರ ಮ್ಯೂಸಿಕಲ್ ಚೇರ್ ನಯನಾ ಶೆಟ್ಟಿ ಜಂಬಣ್ ಸಂಘ ಅಂಚೆನೆ ಎರಡನೇ ಪ್ರೈಸ್ ಗೀತಾ ಶೆಟ್ಟಿ ದಯಮಾಲ್ತು ಬೇಗ ಬರೋಡು ಯಾಕಡೆ ಚೇರ್ ಇಂಚ ಫಾಸ್ಟ್ ಗೊಬ್ಬುದಾರ ಇತ್ತಲ್ಲ ಅಂಚೆನೆ ಬರೋಡು ಎದುರುಡ ಬಲ್ಲೆ ಇತ್ತೆ ಒಂಜಿ ಹೊಸ ಗೊಬ್ಬು ನಿಕ್ಲು ಕೇಂದುಪ್ಪರು ಕಮಲ ಬಕ್ಕ ಜಲಜ ಕಮಲ ಬಕ್ಕ ಪುದರ್ ಬಂಡ ಕಮಲ ಜಲಜ ಒಂಜಿ ಲಾಗಿದು ಮಲ್ಪೊಂಜಿ ಪ್ರೈಸ್ ಐಟ್ ಸೆಕೆಂಡ್ ಪ್ರೈಸ್ ಅರಿಣ್ ಶೆಟ್ಟಿ ಬೊಕ್ಕ ಆರತಿ ಶೆಟ್ಟಿ ಅರಿಣಿ ಶೆಟ್ಟಿ ಬೊಕ್ಕ ಆರತಿ ಶೆಟ್ಟಿ ಫಸ್ಟ್ ಪ್ರೈಸ್ ನಯನ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ಧನ್ಯವಾದ ಗುರುಕಿರಣ್ರೆ ನನ್ನ ಎರಡನೇ ಪ್ರೈಸ್ ಚಕ್ಕುಲಿ ದಿನ ಪುನಃ ಪ್ರೈಸ್ ಅವಳ ಪೊಂಜನಕಲಿಗೆ ದೀತೀನಿ ಚಕ್ಕುಲಿದ ಈ ಎರಡು ಮೂರು ಚಕ್ಕುಲಿ ಒರಿದೀನಿ ಸ್ವಲ್ಪ ಸೆಕೆಂಡ್ ಪ್ರೈಸ್ ವಿದ್ಯಾ ಶೆಟ್ಟಿ ಜಪ್ಪು ಬಂಡ್ ಸಂಘ ವಿದ್ಯಾ ಶೆಟ್ಟಿ ಡಾಕ್ಟರ್ ಭಾಸ್ಕರ್ ಶೆಟ್ಟಿ ದಯಮಾಲ್ತದೆ ಫಸ್ಟ್ ಪ್ರೈಸ್ ಮಂಗಳ ಹರೀಶ್ ಶೆಟ್ಟಿ ಕಾವೂರು ಬಂಡ್ ಸಂಘ ನನ್ನ ನಮ್ಮ ದುಮ್ಮತ ಪಾಲೆಡು ಕುಳುದು ಹೋಯ್ತು ಅಂತ ನಂಗೆ ಸ್ಪರ್ಧೆ ದೀತ ಐಟ್ ಸೆಕೆಂಡ್ ಪ್ರೈಸ್ ಪೂರ್ಣಿಮಾ ಅಮಿತಾ ಜಪ್ ಬಂಟರ್ ಸಂಘ ಒಂಜನಕ್ಲೇನೆ ಈ ಸರ್ತಿ ವೈಪಾದೀನಿ ಪಾಲೆಡು ಕುಲ್ಲದು ದಯಮಾಂತದ ಪಡು ಚಿತ್ತರಂಜನ್ ರೈಕಲು ನೇನು ಕೊರೋಡು ಸೆಕೆಂಡ್ ಪ್ರೈಸ್ ಪೂರ್ಣಿಮಾ ಅಮಿತಾ ಜಪ್ಪು ಬಂಟರ್ ಸಂಘ ನೆಕ್ಸ್ಟ್ ಫಸ್ಟ್ ಪ್ರೈಸ್ ಭಾಗ್ಯಶ್ರೀ ಜಯಶ್ರೀ ಪಾದೆ ಅಜಿತನ್ನೇ ದಯಮಾಲ್ತದೆ ಅಜಿತ್ ರೈಕಲ್ ಕೊರೋಡು ಭಾಗ್ಯಶ್ರೀ ಕುಲ್ಲುದಿನಿ ಜಯಶ್ರೀ ಅಕ್ಕ ಹೋಯ್ತಿದ್ದಾರೆ ಬೊಕ್ಕ ಉಪ್ಪುದ ಮುಡಿನ ದೇರ್ಪುನಂಚಿನಂಜಿ ಪ್ರೈಸ್ ಉಪ್ಪುದ ಮುಡಿ ಅರಿತ ಮುಡಿ ಅದು ಉಪ್ಪುದ ಮುಡಿ ಸೆಕೆಂಡ್ ಪ್ರೈಸ್ ಜಗದೀಶ್ ಬೊಕ್ಕ ಆಶಾ ರೈ ಬೇರೆ ಸಾಧಾರಣ ಮುಡಿಕಲಿನ ದೇರ್ಪುನಂಚಿನ ಶಕ್ತಿ ಇತ್ತಿನಾರೆ ಜಗದೀಶ್ ಬೊಕ್ಕ ಆಶಾ ರೈಕಲು ಕಣ್ಣನಿ ಮುಡಿದಿ ಸರಿಯತ್ತೆ ಫಸ್ಟ್ ಪ್ರೈಸ್ ರೋಷನ್ ಬೊಕ್ಕ ಐಶ್ವರ್ಯ ಶೆಟ್ಟಿ ಧನ್ಯವಾದಗಳು ಜಯಂತಣ್ಣ ಅಜಿತಣ್ಣ ನನ್ನ ರಾಮಚಂದ್ರ ಶೆಟ್ಟಿ ದಯಮಾಲ್ತು ಕೋರೋಡು ಕರದರ್ಪುನಂಚಿನ ಸ್ಪರ್ಧೆ ಲತಾ ಶೆಟ್ಟಿ ಜಪ್ಪು ಬಂಟರ್ ಸಂಘ ಲತಾ ಶೆಟ್ಟಿ ಫಸ್ಟ್ ಪ್ರೈಸ್ ಜನಿತಾ ಶೆಟ್ಟಿ ಜಪ್ಪು ಬಂಟರ್ ಸಂಘ ಕರ ಪಂಜನಕಲು ತರ್ತದನ ನನ್ನ ಆಂಜನಕಲು ಕರದರ್ಪುನ
ದಯಮಲ್ತದ ಸುಚರಿತ ಶೆಟ್ರು ಈತ ಎಲ್ಲಿ ಅಂಡಲ ಕಾವೂರು ಬಣ್ಸಂಗದ ನನ್ನ ತಾರಾಯಿ ಕುಟ್ಟುನ ಸ್ಪರ್ಧೆ ಫಸ್ಟ್ ಪ್ರೈಸ್ ಒರಿಯೇ ನನ್ನ ತಾರಾಯಿ ಕುಟ್ಟುನ ಸ್ಪರ್ಧೆ ಶಕುಂತಲಕ್ಕ ದಯಮಂತದ ಐನು ಕೊರಡು ಸಂತೋಷ್ ಶೆಟ್ಟಿ ಉಳ್ಳಾಲ ಬಣ್ಸಂಗ ಸಂತೋಷ್ ಶೆಟ್ಟಿ ನನ್ನ ಬೆಲೂನ್ ಸೆಕೆಂಡ್ ಪ್ರೈಸ್ ಜಯರಾಮ್ ಶೆಟ್ಟಿ ಜಪ್ಪಿನ ಮಗರು ಜಯರಾಮ್ ಶೆಟ್ಟಿ ಜಗದೀಶ್ ರೈ ಜಪ್ಪು ಬಂಟ್ರ ಸಂಘ ನನ್ನ ಕಾನ್ ಹಿಡ್ದು ಬಯ್ಯ ಮಟ್ಟ ಬಲ್ಲು ಒಯ್ತಿದ್ದಾರೆ ಬಲ್ಲು ಪೊಂಜನಕಲು ಐನೊಂಜಿ ಆಯ್ತು ಬಹುಮಾನ ಇರ್ಕೊರೋಡು ಸೆಕೆಂಡ್ ಪ್ರೈಸ್ ದೀಕ್ಷಾ ಶೆಟ್ಟಿ ಮತ್ತು ತಂಡ ದಯಮಾಲ್ತು ಪೂರಬಲೆ ದೀಕ್ಷಾ ಶೆಟ್ಟಿ ಮತ್ತು ಬಳಗ ಸೆಕೆಂಡ್ ಪ್ರೈಸ್ ಫಸ್ಟ್ ಪ್ರೈಸ್ ರೇಖಾ ಶೆಟ್ಟಿ ಮತ್ತು ತಂಡ ಸೆಕೆಂಡ್ ಪ್ರೈಸ್ ದೀಕ್ಷಾ ಶೆಟ್ಟಿ ಮತ್ತು ತಂಡ ಫಸ್ಟ್ ಪ್ರೈಸ್ ರೇಖಾ ಶೆಟ್ಟಿ ಮತ್ತು ತಂಡ ನನ್ನ ಧನ್ಯವಾದ ರಾಜೇಶ್ ಅಣ್ಣ ನನ್ನ ಆಂಜನಕಲ್ನ ಬಲ್ಲು ವೈಪುನ ತಂಡ ಸ್ಪರ್ಧೆಡ್ ಸೆಕೆಂಡ್ ಪ್ರೈಸ್ ಗುರುರಾಜ್ ತಂಡ ಮೇಗ್ಲೆ ಗುರುರಾಜನ್ನೇ ಪ್ರೈಸ್ ಕೊರೋಡು ಗುರುರಾಜ್ ತಂಡ ಊರೇರ್ಲ ಕೈಕಾರ್ಬೇನ ಸರಿ ನಡಪೇರ್ಲ ಗುರುರಾಜ್ ತಂಡದಕ್ಲು ರವಿಶೆಟ್ಟಿ ಸೂರಜ್ ಅಮೋಘ ಶಿವಾನಂದ ಶೋಧನ್ ಕೆ ಗೋಪಿನಾಥ್ ಶೆಟ್ಟಿ ಶಬರಿ ಶೆಟ್ಟಿ ಫಸ್ಟ್ ಪ್ರೈಸ್ ಸತ್ಯಪ್ರಸಾದ್ ಶೆಟ್ಟಿ ತಂಡ ರಾಜೇಶ್ ಶೆಟ್ಟಿ ರಾಕೇಶ್ ಶೆಟ್ಟಿ ಪ್ರಶಾಂತ್ ಶೆಟ್ಟಿ ನಿತೇಶ್ ಆದಿತ್ಯ ಹರೀಶ್ ಆಳ್ವ ಪೃಥ್ವಿರಾಜ್ ಶೆಟ್ಟಿ ನನಂಜಿ ಹೊಸ ನಮ್ನೆದ ಸ್ಪರ್ಧೆ ಪ್ಯಾಂಟಿನ ಚಡ್ಡಿ ಮಲ್ಪುನಾರು ಒರಿ ಚಡ್ಡಿ ಮಲ್ತದ ಮೂಕು ಮುಸುಂಟು ಧರ್ತಿದ್ದೀರಿ ಸೆಕೆಂಡ್ ಪ್ರೈಸ್ ದೇವಿ ಪ್ರಸಾದ್ ಅಜಿಲ ಕಂಕನಾಡಿ ಮೇರೆ ಕಾಣಿಡಿಂಚ ಒಂಜಿ ಕೋರಿ ಬೋಡದು ಕಾಣಿಡಿಂಚ ತಿಕ್ಕನಕಲ ಕಾರ ಮುದೇಲಿರ್ಬೋದು ಬಲೆ ಪ್ಯಾಂಟ್ ಹಿಡ್ದು ಚಡ್ಡಿ ಮಲ್ಪನಿಟ್ಟು ಮೇರೆ ಬಾರಿ ಸರ್ ಸೆಕೆಂಡ್ ಪ್ರೈಸ್ ಮೇರೆಗೆ ನನ್ನ ಮೇರೆಡ್ದಲ್ಲ ಮಲ್ಲ ಹುಷಾರ್ದಾರ್ ಫಸ್ಟ್ ಪ್ರೈಸ್ ಪ್ರಭಾಕರ್ ಇನಿ ಕಾಣ್ ಹಿಡ್ದಿಂಚ ಕೋರಿದ ಲಕ್ಕಡಿಪುದ ಚೀಟು ಕೊರ್ದು ಪೂರೇಡಲ ಕೇಂದು ಒಂಜಿ ಕೋರಿ 10 ಸಾರದ ಕೋರಿಗೆ ಪ್ರೈಸ್ 10 ಸಾರದ ಕೋರಿ ದಟ್ಟಿಗೆ 1 ಕಿಲೋ ಟೊಮೆಟೊ 1 ಕಿಲೋ ಟೊಮೆಟೊ ಎಲ್ಲ ಕೊರ್ಪುಂಡು ಆಯ್ತಾ ಲಕ್ಕಡಿಪುಂಡು ಡ್ರಾ ಮಲ್ತೊಂದುಲ್ಲೇರಿ ನಮ್ಮ ಸುಗ್ಗಿ ಸುಧಾಕರ್ ಶೆಟ್ಟಿ ದಯಮಲ್ತದೆ ಸುಗ್ಗಿ ಸುಧಾಕರನ್ ಎದುರು ಬರೋಡು ಒಂಜಿ ನಿಮಿಷ ಸುಧಾಕರಣ್ಣ ಅವು ಆಯ್ಬೊಕ್ಕ ಕುಲ್ನಲ್ತೆ ದಾಲು ಬೇಲಜ್ಜಿ ಏರೇರೆ ಕುಲ್ಲುದರ ಆಕಲ್ನ ಚಾರಿದ ಅಡಿಟ್ ಗಿಫ್ಟ್ ಕೂಪನ್ ಉಂಡು ಚಾರಿದ ನಿಖಲಿಕಲ್ನ ಚಾರಿಗೆ ಕೈಪಾಡೋಡು ಬರಿತಾಯನ ಚಾರಿ ಕೈಪಾಡ್ರಜ್ಜಿ ಲಕ್ಕಿ ಚಾರ್ ಮೂಲು ಪಿರಾವದ ನೇಟ್ ಕುಲ್ಲುದನ ರೋಟ್ಲ ಒಪ್ಪೆರ ಚಾನ್ಸ್ ಉಂಡು ವೇದಿಕೆದ ಪಿರಾವದ ನೇಟ್ಲ ದಯಮಲ್ತದ ಚಾರಿನ ಪಿರ ಅಂಚೆನೆ ದಿವೋಡು ಪಿರಾವದ ಚಾರೆಲ್ಲ ಉಂಡು ತೂಲೆ ಕವರ್ ಬಾರ್ತಿನ ಚಾರಿಡಿಜ್ಜಿ ಪಿರಾವಡು ಖಾಲಿ ಚಾರಿ ಮಾಲತಿ ಶೆಟ್ಟಿ
ಒಂದು ಏರೆ ಬೈದನೆ ಎನ್ನಲ 5 ನಂಬರ್ ಉಂಡು ಚುರುತ್ತ 114 ಮೂಲು ಇತ್ತಿನಕ್ಲೆ ಮಾತ್ರ ಇಜ್ಜಂದ್ರನಾಯಕ ಇಜ್ಜಿ ಪೇರವ್ರು ದೆಪ್ಪ ಉಂಡು 114 ನಂಬರ್ ಇತ್ತಿನಕ್ಲು ಬರುಡು ಇಜಿನ ರಡ್ನೆ ಸರ್ತಿದ ದೆಪ್ಪುಂಡು ಇತ್ತಿನಕ್ಲೆ ಮಾತ್ರ ಇಜ್ಜಂದ್ರನಾಯಕಲಿಗೆ ಇಜ್ಜಿ ಬಲೆ ಬುಧಾರೆ ಕೊನೆಯರಿಜ್ಜ ಮೂಲೆ ಕೊರ್ರೆ ಉದಾರಂಜನೇರ ಶಬರಿ ಶೆಟ್ರೆ ಈ ರೆಕಾರ್ಡ್ಲರ ಪ್ರೈಸ್ ದಿಕ್ಕಿದ್ದು ನತ್ತರಿ ಎಂಜಿನ ಮೇರೆ ಕಾಣೆ ಲಕ್ಕನ ಏರನ ಮೋಹನ್ ಎತ್ತದ ಲಕ್ಕಿದ್ದೀರಿ ರೆಕಾರ್ಡ್ಲ ದಿಕ್ಕಿದ್ದೇನೆ ಅತ್ತೆ ಕೋರಿನೇ ಕೊಂದರೆ ಕೋರಿ ಕೊರ್ಬಾರ ಕಡ್ಲೆ ಕೋರಿ ಕಡ್ಲೆ ಬಾರ್ದ ಜನ ಲಾಯ್ಕ್ ಆಪು ನೆಕ್ಸ್ಟ್ ಇನ್ನಿತ ಕಾರ್ಯಕ್ರಮದ MC ಮಂತನಾರು ಮೂಲುಲ್ಲೇರು ನಿತ್ಯ ಶೆಟ್ಟಿ ದಯಮಾಲ್ತದೆ ಯಾರಿಗೆ ಒಂಜಿ ಸ್ಮರಣಿಕೆ ಕೊರೋಡು ನಿತ್ಯ ಶೆಟ್ಟಿ ಗುರುಕಿರಣ್ ಕೊರೋಡು ಒಂದು ಆರೆ ಕಡೆ ಬಂತೇರಿ ಗುರುಕಿರಣ್ ಆರ್ಲ ನಿತ್ಯಲ ಎಡ್ಡೆ MC ಮಲ್ಪೋಲೆ ಎಡ್ಡೆ ಡಾನ್ಸರ್ ಎಡ್ಡೆ ಸಿಂಗರ್ ಬಹುಮುಖ ಪ್ರತಿಭೆ ಎಲ್ಲಿ ಒಂಜಿ ಸೀರಿಯಲ್ ಆಲ್ಬಮ್ ಸಾಂಗ್ ಆಲೊಂಜಿ ಆಕ್ಟ್ ಮಲ್ತಾಲೆ ಅಲ್ಲ ಭವಿಷ್ಯ ಉಜ್ವಲ ಆಡು ಮಂದು ಮಾತ್ರ ನಮ್ಮ ಹಾರೈಸ ಮಲ್ಪಗ ನಿತ್ಯ ಶೆಟ್ಟಿ ಬೊಕ್ಕ ಇನಿ ಪ್ರಾರ್ಥನೆ ಮಲ್ತನ ಪೂರ್ಣಿಮಾ ಶೆಟ್ಟಿ ಕಾವರು ಬಣ್ಣ ಸಂಘ ಪೂರ್ಣಿಮಾ ಶೆಟ್ಟಿ ಇನ್ನಿತ ಈ ಬಹುಮಾನದ ಪ್ರಾಯೋಜಕರು CS ಬಂಡಾರ್ಲೆ ಇರಿಗೆ ಧನ್ಯವಾದಗಳು ಬರ್ಪಿ ವರ್ಷಲ ಇರ್ನ ಸಹಾಯ ಸಹಕಾರ ಪಡುವನ್ನೊಂದು ಈ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಉಂಟು ನಮ್ಮ ಮಂಡ್ಯದ ಫ್ರೈಡೆ ಮುಟ್ಟ ಪುಟ್ಟ ಗೌರಿ ಮದುವೆ ಅತ್ತಂಡ ಓವೇ ಬೇತೆ ಮದುವೆ ಇಂಚಿನ ಸೀರಿಯಲ್ಸ್ ಪೂರ ತೋಂದುಪ್ಪ ವೀಕೆಂಡ್ ಸ್ಯಾಟರ್ಡೆ ಸಂಡೇ ಎಂದು ಬಂದಾಗ ಒಂಚ ಕಲರ್ಸ್ ಕನ್ನಡ ಇಜಿನ ಜಿ ಕನ್ನಡ ಓಪನ್ ಆಪುಣ ಅಂದ ಅತ್ತ ಆಂಟೀಸ್ ನಕುಲ್ ಆನ್ಸರ್ ಮಾಡ್ಬೋಡ ಅಂದ ಅತ್ತ ಎಸ್ ಸೊ ಈ ಸ್ಯಾಟರ್ಡೆ ಕಲರ್ಸ್ ಕನ್ನಡ ಬರ್ಪಿನಂಚಿನ ಮಜಾ ಭಾರತ ಅವಡ್ ಅತನ ನನ್ನಮ್ಮ ಸೂಪರ್ ಸ್ಟಾರ್ ಇಂಚಿನ ಮಸ್ತ್ ರಿಯಾಲಿಟಿ ಶೋಸ್ ಉಪ್ಪುಂಡು ಐಟ್ ಮಜಾ ಭಾರತಡ್ ಜಡ್ಜ್ ಆದಿತ್ತಿನಂಚಿನ ಇನ್ನಿತ ಸ್ಟಾರ್ ಅಂದು ಬನ್ನೊಲಿ ಗುರು ಕಿರಣ್ ಸರ್ ದೂರದಾರತ್ತು ಕೈತಲ್ದಾರು ಬಸ್ ಕೈತಲ್ದಾರು ನಮ್ಮಡ ಮೋಕಿದಿದು ಇಡೆ ಬೈದರು ಮೋಕಿಡು ಒಂಜಿ ರಡ್ಡು ಪಾತ್ರಡೊಂದಕ್ಕೆ ಏನೊಂದುಲ್ಲ ಗುರು ಕಿರಣ್ ಸರ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಅಧ್ಯಕ್ಷನ ಎನ್ನ ಮಾಮ ಆ್ಯಕ್ಚುಲಿ ಬಂಟರೆಡು ಪಪ್ಪರ್ದು ತಮ್ಮಲೆ ಮುಟ್ಟಾಗೆ ಸೊ ಎನ್ನ ಮಾಮ ಸದಾನ್ ಶೆಟ್ರೆ ನಮ್ಮ ಹಿರಿಯರಾಯನ ಈ ಸಂಘದ ಮಾರ್ಗದರ್ಶಕರಾಯನ ಡಾಕ್ಟರ್ ಭಾಸ್ಕರ್ ಶೆಟ್ರೆ ರಾಮಚಂದ್ರನ ಇದಕ್ಕೆ ಈ ಮರಿಯಲ್ದ ಮಿನಿದನದ ಸರದಾರೆ ಬನೋಡು ಚಿತ್ತಣ್ಣೆ ಅರ್ನ ತೋಟೋಡು ಶುರುಕು ಮಲ್ತದು ನೆಂಚ ಮಲ್ಪುಡು ಅಂತ ಹೋಜ ಏನಾರು ಎನಿക്ക് ಡೆಫಿನೆಟ್ ಅದು ಬರ್ಸ ಬರ್ಪಿನ ಹಿಡ್ದು ಮೂಲ ಒಂದೇ ಕನ್ವೀನಿಯಂಟ್ ಇಜಿಂದ ಡೆಫಿನೆಟ್ಲಿ ಆ ಊರುಡು ಆ ಮರತ ಎಡೇಟ್ ಆ ಬರ್ಸದ ನಡುಟು ಆ ಗ್ರೌಂಡ್ ಗೊಬ್ಬುನೇ ಪೂರ್ಲವು ಸೊ ಇದಕ್ಕೆ ನಮ್ಮ ಮೂಜಿ ಶಾಸಕರು ಬೈರ್ದೇರು ಒಂಜಿ ಫಸ್ಟ್ ಮ್ಯಾಚ್ ಡೇ ಸಿಕ್ಸರ್ ಹಾಕಿನಾರು ಗುರುರಾಜ್ ಶೆಟ್ಟಿ ಮೂಲು ಅವರಿಗೆ ಅಭಿನಂದನಲು ಅಂಚನೆ ರಾಜೇಶಣ್ಣೆ ಬುಕ್ಕ ಬರ್ತಾನೆ ಹೋಗಿ ಪಿದಾಡಿಯದು ಮೂಲು ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮ ಬಂದಾಗ ಲೆತ್ತಿಪೇಟೆಗೆ ಹೋಗ್ಕೊಂಡು ಬರ್ಪಿನ ಹಿರಿಯ ಮಾಜಿ ಶಾಸಕಿ ಶಕುಂತಲ ಕಾವಡ್ ಸುಚೇತ ರಿಟನ್ನ ಬತ್ತಿನ ಮಾತರೇಗಿಲ್ಲ ಅಧ್ಯಕ್ಷರಿಗೆ ಬುಕ್ಕ ಮೂಲು ನೆರ್ತಿನ ಮಾತ ನಮ್ಮ ಕುಲೆಗೆ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಸುರುಕು ಇನಿ ಪತ್ರಕರ್ತರಿಗೆ ಇನಿ ಸನ್ಮಾನ ಆಂಡು ಈ ತಕ್ಲಿಗೂ ಓಲ್ಲ ಸನ್ಮಾನ ಅವಡು ಆಂಡ ನಮ್ಮ ಕುಲ್ನ ನಡುಟು ಸನ್ಮಾನ ಆಪಿನ ಎನ್ನ ಲೆಕ್ಕೋಡು ಒಂಜಿ ಇಲ್ಲದ ಕುಲ್ ಕೊರ್ಪಿನ ಸನ್ಮಾನ ಲೆಕ್ಕ ಸೊ ಈ ಸಮಾನಗೂ ಬತ್ತದ ದೆತ್ತೋನೇನೇಕೆ ಒಂಜಿ ಧನ್ಯವಾದಲು ಬೊಕ್ಕ ಎಂಕ್ ಅಕಲ್ನ ಬಗ್ಗೆ ಪನೋಡಂಡ ಎನ್ನ ಬೆಳವಣಿಗೆಗೆ ಮುಕುಲ್ ಮಸ್ತ್ ಕಾರಣ
ಯಾನ ಪುದರ್ ಮಲ್ಪರ್ ದುಂಬೆ ಮುಂಗರ ಪತ್ರಿಕೆ ಎನ್ನ ಬಗ್ಗೆ ಆರ್ಟಿಕಲ್ ಪಾಡ್ದು ಹೆಂಗೆ ಕೊಂಜಾತ್ ಹೈಪ್ ಕೊಡ್ತೇವೆ ಬಾಲೇರು ಲೈಫ್ ಇಟ್ ಮರ ಪೂಜಿ ಅಂಚನೆ ಹರಿಶಾಣಿ ಅವ್ರ ರವಿಗಣ್ಣ ರಾಮನಂದಾಣ ಲೈಕ್ ದೆ ರಿಯಲಿ ಸಪೋರ್ಟೆಡ್ ಮೀ ಹೆಂಗೆ ನಾ ಪರ್ಸನಲಿ ಪನ್ಪುಂಡ ಉಂದೆತ್ತ ಬುಡ್ದು ಬನ್ಸ್ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಶುರುವಾತಿನ ಎಲ್ಲಿಯೋಡು ಶುರುವಾತನು ಇನಿಕ್ ಮಲ್ಪುನ ಸಾಧನೆ ತೂಂಡ ಎಂಕ್ ಪೆರ್ಮೆ ಹಾಕೊಂಡು ಸ್ಕಾಲರ್ಶಿಪ್ ಅವಾರ್ಡ್ ಬಡವರಿಗೆ ಇಲ್ಲು ಕಟ್ಟುನ ಅವಾರ್ಡ್ ಸರ್ಕಾರ ಮಲ್ಪನ ಕೆಲಸ ಒಂದೊಂಜಿ ಎಲ್ಲಿಯ ಸಂಸ್ಥೆ ಮಲ್ತೊಂದುಂಡು ಒಂದಕ್ಕೆ ಆಕ್ಚುಲಿ ಕಾರಣ ಒಂಜಿ ಇನಿ ಒಂಜಿ ಎಲ್ಲಿಯ ಒಂದು ಕೂಟ ದುಂಬು ಮರಿಯಲೋಡು ಜನಕಲೆ ಬೇಲೆ ಇತ್ತಜಿಗೆ ಸೊ ಇಲ್ಲಡ್ ಕುಲ್ನ ಟೈಮ್ ಇಂಚೆಂಚ ಗೆಟ್ ಟುಗೆದರ್ ಮಲ್ತೊಂತೇರು ಅಂಚಿನ ಒಂಜಿ ಪರತ್ ಗೆಟ್ ಟುಗೆದರ್ ಪರ ಗೇಮ್ಸ್ ಅವಾರ್ಡ್ ದುಂಬುದ ಕಟ್ಟಲೇನು ಇನಿಕ್ ನಮ್ಮ ನಡು ಆಚರಿಸುನ ಒಂಜಿ ಮಲ್ಲ ಪರ್ಬ ದಯಬಣ್ಣಗ ಇನಿಕ್ ನಮ್ಮ ಸಂಸ್ಕೃತಿಯನ್ನು ನಮ್ಮ ಮರತೊಂದುಲ್ಲ ಭರತಣ್ಣ ಇನಿ ಪಂಡೇರು ಸರ್ಕಾರ ಹೊಸ ರೂಲ್ ಕೊಂದು ಬರ್ರುಂದು ಕೊನ್ ಬತ್ತಂಡ ಮೂಢನಂಬಿಕೆ ಇಡು ಮೂಢದಾದ ಅಂದ ಎರೆಗಳ ಗೊತ್ತಿಜಿ ನಂಬಿಕೆ ಮಾತ್ರ ಎಂಕ್ಲೆ ಗೊತ್ತು ಪೋನು ಉಂದೇಕ್ ದಾಲ ಹೊಸ ಕಾನೂನು ಬರ್ತದೆ ನಮ್ಮ ಸಂಸ್ಕೃತಿಗೆ ಅಡ್ಡಮಿನಿ ಬತ್ತೇರಂಡ ಏನ್ ಕೊಲ್ಬು ಡೆಫಿನೆಟ್ಲಿ ಯಾನ್ ಅವಡು ಮಾತಾಡಲಿ ಹೆಂಗ್ ಕೊಲ್ಲಿ ಎದುರುಂತು ಅಂದು ಓಪನ್ ಆದ ಬಂತ ನಮ್ಮ ಬಂಟ ಸಮಾಜ ಒಂದು ಗುರುಮಠ ಜನ ಸಮಾಜ ಕಾರಣ ಗುರುಮಠದ ಆಗಿಜ್ಜಿ ಬಣ್ಣಗ ಬಂಟರೆಗಳ ಬಗ್ಗುಜೇರು ಸ್ವಾಮಿಲೆಗಳ ಬಗ್ಗುಜೇರು ಇನ್ನಿಕಲ ಬಂಟೆರಡು ಸ್ವಾಮಿನ ಕೊಲು ಇಜ್ಜೇರು ಇತ ಪನ್ವೇರು ಮಸ್ತ್ ಬಂಟೆರಡು ದುಮ್ಮು ಕಟ್ಟು ದುಮ್ಮುಡ್ದೆ ಆಯಾ ಗುತ್ತುದ ಕುಲು ಅಕಲೆ ಸ್ವಾಮಿಲು ಅಕಲ್ ಪಂಡಿಲ ಕನೇತೀನಿ ಒಂದು ಅಂಚನೆ ಐತೀನಿ ಯಾನೆ ಇನಿ ಪಾತ್ರನಾಗ ಪನಂದುಲೆ ಉಲಾಡ್ದು ಕುಲ್ನಾಗ ದುರು ಮೂಲ ಕಮ್ಮಿ ಅದ ಸೆಲ್ಫಿ ದೆತ್ತು ಅಂದ್ರೆ ಬರ್ಪೇರದ ಅಂಡೇರು ಎಂಬಂಡ ಯೂಶಲಿ ಬಂಟೆರಡು ಕ್ರಮೈಜಿ ಪನ ಕೇನ್ನ ಕ್ರಮೈಜಿ ಎಂಕ್ಲೆಗ್ ದುಂಬು ಪೋದು ಒಂಜಿ ಸಿನಿಮಾಡ ಅವಕಾಶಕ್ಕೆ ಅಂದ್ರೆ ಬಗ್ಗದ ಗೊತ್ತೇಜಿ ಎರಡಲ ಪನ್ಪೋಡು ಒಂಜಿ ಪಂದು ಬುಡು ಮಾರ ಅಂದ ಸೊ ದ್ಯಾಟ್ ಈಸ್ ದ ಆಟಿಟ್ಯೂಡ್ ಒಂಜಿ ಬಂಟರಿಗೆ ಸ್ವಾಭಿಮಾನ ಜಾಸ್ತಿಗೆ ಅವು ಆ್ಯಕ್ಚುಲಿ ಕುಡ್ಲದ ಕುಲಿಗೆ ಜಾಸ್ತಿ ಸೊ ಈನೀಕ ಹೆಂಗೆ ಪಾತ್ರೆ ಡೆಫಿನೆಟಾಗಿ ಮಾತೆ ಲೇಟ್ ಆಗ್ಬಿಟ್ಟು ಆಫ್ಕೋರ್ಸ್ ಇನಿ ನನ್ನಲ್ಲ ಪರ್ಬ ನನ್ನಲ್ಲ ಉಂಡು ಸೊ ಇನಿ ಲೆತ್ತದು ಲೆತ್ತದು ಹೆಂಗೆ ಅವಕಾಶ ಕೊಡ್ನ್ಯ ಮುಕ್ಲೆ ಮಾತರೆಗೆಲ್ಲ ಧನ್ಯವಾದ ಅಂಚನೆ ಇಂಚನೆ ನಮ್ಮ ಒಟ್ಟಿಗೊಪ್ಪುಗ ಸುರುಕು ನಮ್ಮ ಇಲ್ಲದ ಕೊಲು ಮುಟ್ಟ ಮಸ್ತ್ ಕೈತಾಲಿಗೆ ಐದು ಬೊಕ್ಕ ಸಮಾಜದ ಕೊಲು ಐದು ಬೊಕ್ಕ ಊರುದ ಕೊಲು ಐದು ಬೊಕ್ಕ ದೇಶದ ಕೊಲು ಇಂಚನೆ ಮಾತಾಡಲ್ಲ ನಮಗೆ ಒಟ್ಟು ಗೆಡ್ಡೆ ಒಪ್ಪುಗ ಥ್ಯಾಂಕ್ ಯು ಬಾರಿ ಮೋಕಿಡು ಪಾತ್ರ ನಂಚಿನ ಇನ್ನಿತ ಸ್ಟಾರ್ ಅಂದೆ ಪನಲ್ಲಿ ಗುರುಕಿರಣ್ ಸರ್ಗ ಮೇರೆಗೆ ನನೂರ ಜೋರೈನ ಕೈ ಚಪ್ಪಾಳೆ ಬರೋಡಂದಕ್ಕೇನ್ವೆ ದಾಯಪಂಡ ಅರ್ನ ಸ್ಕೆಡ್ಯೂಲ್ ಬಿಸಿ ಇತ್ತುಂಡಲ್ಲ ಆರ್ ನಮಗೋಸ್ಕರ ಐಡೆ ಮುಟ ಬತ್ತದ್ದು ಮೋಕೆಡು ಪಾತಿಡ್ದೇರಿ ಸೊ ನನೂರ ಸುಲ್ಮೇನ್ ಸಂದೈತ ಮಲ್ತೊಂದಲ್ಲೇ ಅಂಚಿನೇ ಇತ್ತೆ ನನ್ನ ದುಂಬುಗು ಸುಗ್ಗಿ ಸುಧಾಕರ್ ಶೆಟ್ಟಿ ಈ ಒಂಜಿ ವೇದಿಕೆ ರಡ್ ಮುಂಚೆ ಪಾತ್ರಡೊಂದಕ್ಕೆ ಏನೊಂದಲ್ಲೇ ವೇದಿಕೆಯ ಮೇಲೆ ಆಸೀನರಾದ ನಮ್ಮೆಲ್ಲ ಹಿರಿಯರಾದ ಸದಾನಂದ ಶೆಟ್ರೆ ಹಾಗೂ ಎಲ್ಲ ಗೌರವಾನ್ವಿತ ಸಮಾಜದ ಮುಖಂಡರೇ ಹಾಗೂ ನನ್ನ ಆತ್ಮೀಯರಾದ ಬೈಂದೂರು ಶಾಸಕರಾದ ಗುರುರಾಜ್ ಸರ್ ಹಾಗೂ ಮುಂಭಾಗದಲ್ಲಿ ಕುಳಿತಂಥ ಮಾತೆಯರೇ ಹಾಗೂ ನನ್ನ ಅಣ್ಣ ತಮ್ಮಂದಿರೇ, ಈಗ ಭಾಳಷ್ಟು ಜನ ಎಲ್ಲ ಮಾತಾಡಿ ಆಗಿದೆ, ಟೈಮು ಆಗಿದೆ. ನಮ್ಮಲ್ಲಿ ಒಂದು ಇಲ್ಲಿವರೆಗೆ ಹುಬ್ಬಳ್ಳಿ ಧಾರವಾಡದ ಬಂಡ್ರ ಸಂಘದ ಅಧ್ಯಕ್ಷರಾದ ನನ್ನನ್ನು ಈ ಕಾರ್ಯಕ್ರಮಕ್ಕೆ ಸ್ಥಾಪಕ ಅಧ್ಯಕ್ಷರು ಹಾಗೂ ಸುರೇಶ್ ಶೆಟ್ಟು ಗುರುಮಿಯವರು ಹಾಗೂ ಸುರೇಶ್ ಅಣ್ಣ ಅವರೆಲ್ಲ ಸೇರಿ ಕರೆದವಾಗ ನನಗೆ ಭಾಳ ಆಶ್ಚರ್ಯ ಆಯಿತು. ಯಾಕಂದರೆ ಇಲ್ಲಿ ಹೆಸರೇ ಇಂಟರ್ನ್ಯಾಷನಲ್ ಅಂತೇಳಿ ಇದೆ. ಹಾಗಾಗಿ ನಾವೆಲ್ಲ ಒಂದು ಸಣ್ಣ ಕುಟುಂಬದಲ್ಲಿ ಬಂದಂಥ ನಮ್ಮನ್ನು ಗುರುತಿಸಿ ಇಲ್ಲಿ ಕರೆದಂಥ ನಿಮಗೂ ಹಾಗೂ ಎಲ್ರಿಗೂ ನಾನು ಧನ್ಯವಾದಗಳನ್ನು ಹೇಳ್ತೇನೆ. ಹಾಗೂ ನಾವು ಕೆಲಸ ಮಾಡುವವರು ಭಾಷಣ ಮಾಡೋರಲ್ಲ, ಭಾಷಣ ಮಾಡೋರು ವೇದಿಕೆಯಲ್ಲಿ ಭಾಳಷ್ಟು ಜನ ಈಗ ಮಾಡಿದರು. ನಮ್ಮ ಹತ್ರ ಏನಾದರೂ ಕೆಲಸ ಹೇಳಿದರೆ ನಾವು ಮಾಡಬಹುದು.
ಆದರೆ ಭಾಷಣ ಮಾಡುವಂಥದ್ದಲ್ಲ. ಒಂದು ವಿಷಯನ ಹೇಳಬಲ್ಲೆ ನಾನು, ನಮ್ಮ ಸಮಾಜದ ಎಲ್ಲರೂ, ಹಾಗೆ ಪ್ರಪ್ರಥಮವಾಗಿ ಶಾಸಕರಲ್ಲಿ ಒಂದು ಮನವಿ. ಯಾಕಂದರೆ ಈಗ ಆಲ್ರೆಡಿ ಇಬ್ಬರು ಶಾಸಕರು ಹೋದರು. ನಮ್ಮ ಸಮಾಜವನ್ನು ಒಟ್ಟುಗೂಡಿಸ್ಬೇಕಂತ ಎಲ್ಲರೂ ಹೋರಾಟ ಮಾಡ್ತಾರೆ. ಶಾಸಕರು ಇದೆ ಪಾಪ, ಅವರಿಗೂ ಅವರ ಕ್ಷೇತ್ರದಲ್ಲಿ ಬಂಟ್ ಸಮಾಜದವ್ರನ್ನ ಅಷ್ಟೇ ನೋಡಲಿಕ್ಕೆ ಆಗೋದಿಲ್ಲ. ಎಲ್ಲ ಸಮಾಜದವರು ಅವರು ಓಟ್ ಹಾಕಿರ್ತಾರೆ, ಸರಿ, ಅವರು ಎಲ್ಲ ಸಮಾನವಾಗಿ ನೋಡಲಿ. ಆದರೆ ಒಂದು ಮಾತನ್ನು ಹೇಳಬಲ್ಲೆ ನಾನು, ಇವರು ಬೇರೆ ಬೇರೆ ರಾಜ್ಯಕ್ಕೆ, ಬೇರೆ ಬೇರೆ ಪ್ರದೇಶಕ್ಕೆ ಹೋಗ್ತಾರೆ. ಬಾಂಬೆ ಹೋಗ್ಬೋದು, ಅಥವಾ ಹುಬ್ಳಿ ಧಾರವಾಡ ಹೋಗ್ಬೋದು, ಪೂನಾ, ಬೇರೆ ಬೇರೆ ರಾಜ್ಯಕ್ಕೂ ಹೋದವಾಗ ನಮ್ಮ ಬಂಟ್ ಸಮಾಜದ ಸಂಘಕ್ಕೆ ಹೋಗಿ ಭೇಟಿ ಕೊಡುವ ಒಂದು ಪದ್ಧತಿಯನ್ನು ತಾವು ದಯವಿಟ್ಟು ಇಟ್ಟುಕೊಳ್ಬೇಕಂತ ನನ್ನೆಲ್ಲರ ಮನವಿ ಇದೆ. ಯಾಕೆ ಈ ಮಾತನ್ನು ಹೇಳ್ತೇನೆ ಅಂತ ಹೇಳಿದರೆ, ನನಗೆ ಎಲ್ಲ ಸಮಾಜದ ಪ್ರತಿಯೊಬ್ಬರು ನನಗೆ ಆತ್ಮೀಯರು. ನಾವು ಬರೀ ವ್ಯಾಪಾರ ವ್ಯವಹಾರ ಅಲ್ಲ, ಎಲ್ಲ ಥರ ಎಲ್ಲ ಧಾರ್ಮಿಕ ಚಟುವಟಿಕೆಯಿಂದ ಹಿಡಿದು ರಾಜಕೀಯದೊಳಗೆ ಎಲ್ಲ ಇದರಲ್ಲಿ ಇದ್ದೇನೆ. ಎಲ್ಲ ಸಮಾಜದ ಶಾಸಕರು ಅಥವಾ ಪಾರ್ಟಿ ಅಧ್ಯಕ್ಷರು ಅಥವಾ ಬೇರೆ ಯಾವುದಾದರೂ ಬಲಾಢ್ಯ ವ್ಯಕ್ತಿಗಳು ಹೋದವಾಗ ಅವರ ಸಮಾಜಕ್ಕೆ ಭೇಟಿ ಕೊಡ್ತಾ ಇದ್ದಾರೆ, ನಾನು ಅದನ್ನು ನೋಡ್ತಾನೇ ಇದ್ದೇನೆ. ಆದರೆ ನಮ್ಮ ಸಮಾಜದವ್ರನ್ನ ಕರೆದರೂ ನಾವು ಸ್ವಲ್ಪ ಸಮಾಜಕ್ಕೆ ಬರಲಿಕ್ಕೆ ಮುಜುಗರ ಪಡ್ತಾ ಇದ್ದಾರೆ. ಅದು ಯಾಕಂತ ನನಗೂ ಇನ್ನೂ ಗೊತ್ತಾಗಲಿಲ್ಲ. ಆದರೆ ಇವರೆಲ್ಲ ಇಲೆಕ್ಷನ್ ನಿಂತಾವಾಗ ನಮ್ಮ ಸಮಾಜದವರು ಹೊರ ರಾಜ್ಯದಲ್ಲಿ ಯಾರಿದ್ರೂ ಊರಿಗೆ ಬಂದು ತಮ್ಮ ಸಮಾಜದ ಬಗ್ಗೆ ಹೋರಾಟ ಮಾಡಿ ಅವರಿಗೆ ಓಟ್ ಹಾಕ್ತಾರೆ. ಅದು ಅವರಿಗೆ ಆಗ್ತದೆ, ಕರೀತಾರೆ, ನಮ್ಮನ್ನು ಕರೀತಾರೆ, ನೀವು ಒಂದು 15 ದಿವಸ 20 ದಿವಸ ಬನ್ನಿ ಅಂತ. ಅವರು ದಯವಿಟ್ಟು ನಿಮ್ಮಲ್ಲಿ ಅಲ್ಲ, ಅವರು ಬರ್ತಾರೆ, ನಾನು ಅವರು ಇದ್ದಾವಾಗಲೂ ಹೇಳಬೇಕು. ಯಾಕಂದರೆ ಇಂಥ ವೇದಿಕೆಯಲ್ಲಿ ನಾವು ಸ್ವಲ್ಪ ಮನಸ್ಸಿಗೆ ಅವರಿಗೆ ನೋವಾದರೂ ಅಡ್ಡಿಲ್ಲ, ನಿಮಗೂ ನೋವಾದರೂ ಅಡ್ಡಿಲ್ಲ, ನಮ್ಮ ಅನಿಸಿಕೆಯನ್ನು ನಾವು ಹೇಳಬೇಕು. ಇವತ್ತು ನಮ್ಮ ಸಮಾಜ, ನಮ್ಮನೆಯಲ್ಲಿ ಕರೀತೀರಿ, ನಾವು ಬರ್ತೇವೆ, ನಮ್ಮನ್ನ ಇಲ್ಲಿ ಕರೆದವ್ರಿಗೆ ನಾವು ಭಾಳ ತುಂಬು ಹೃದಯದ ಧನ್ಯವಾದಗಳು ಅಥವಾ ಹೊಗಳುತ್ತೇವೆ, ಹೋಗ್ತೇವೆ, ಇದು ಆಗಬಾರದು. ಇಂಥ ಕಾರ್ಯಕ್ರಮಗಳನ್ನು ನೀವು ಮಾಡುವಾಗ ತಾಯಂದಿರು ಮತ್ತು ನಮ್ಮ ಬ್ರದರ್ಸ್ ಎಲ್ಲ ಸಣ್ಣ ಸಣ್ಣ ಯಂಗ್ ಸ್ಟಾರ್ಸ್ ಸಮಾಜಕ್ಕೆ ಕರ್ಕೊಂಡು ಬರುವ ಒಂದು ಪರಿಪಾಠವನ್ನು ನೀವು ಕಳಿಸ್ಬೇಕಾಗ್ತದೆ. ಯಾಕಂತ ಹೇಳಿದರೆ ಬರ್ತಾ ಬರ್ತಾ ನಮ್ಮ ಸಮಾಜ ಯಾವುದೋ ಕಡೆ ಹೋಗ್ತಾ ಇದೆ. ನಿಮಗೆಲ್ಲ ಗೊತ್ತಿದೆ, ನೀವು ಇಲ್ಲಿ ಯಾರು ಹೇಳುತ್ತಾ ಇಲ್ಲ, ಹೇಳಲಿಕ್ಕೆ ಧೈರ್ಯ ಮಾಡ್ತಾನೋ ಇಲ್ಲೋ ಗೊತ್ತಿಲ್ಲ. ಬೈಂದೂರಿಂದ ಕಾಸರಗೋಡು ಬಾರ್ಡರ್ ತನಕ ನನ್ನ ಬಂದು ಭೇಟಿಯಾಗಿ ನನಗೆ ಕೊಟ್ಟಂಥ ನಮ್ಮ ಬಂಟ್ ಸಮಾಜದ ಸಣ್ಣ ಸಣ್ಣ ಉದ್ಯಮಿದಾರರಿರ್ಬೋದು, ರೈತಾಪಿಗಳಿರ್ಬೋದು, 1,000ಕ್ಕಿಂತ ಮೇಲೆ ಬಂಟು ಹುಡುಗರಿದ್ದಾರೆ. ಅವರಿಗೆ ನಮಗೆ ಹುಡುಗಿಯರೇ ಕೊಡ್ತಾ ಇಲ್ಲ, ಇದಕ್ಕೆ ನಾವು ಏನು ಮಾಡಬೇಕಂತ ಕೇಳ್ತಾ ಇದ್ದಾರೆ. ಬಂಧುಗಳೇ, ಇದು ನಿಮ್ಮ ಮನೆಗೆ, ನಿಮ್ಮ ಅಕ್ಕಪಕ್ಕ ಎಲ್ರಿಗೂ ಗೊತ್ತಿದೆ, ಇವತ್ತು ಆಗ್ತಾ ಇಲ್ಲ. ಹಾಗಾಗಿ ಇದಕ್ಕೆ ಏನು ಪರಿಹಾರ ಮಾಡಬೇಕು? ಹಿಂದೆ ಎಲ್ಲ ಇತ್ತು, ನಾನು ಹೋಟೆಲ್ನಲ್ಲಿ ಕೆಲಸ ಮಾಡುವಾಗ ನಾನು ನನ್ನ 18ನೇ ವಯಸ್ಸಲ್ಲಿ ನಾನು ನಮ್ಮ ಊರಲ್ಲಿ ಅಥವಾ ನಮ್ಮ ಸಂಬಂಧಿಕರ ನಮ್ಮ ಹೆಣ್ಣು ಮಕ್ಕಳನ್ನು ನಾವು ಕಲೆಕ್ಷನ್ ಮಾಡಿ ದುಡ್ಡನ್ನೆಲ್ಲ ಒಟ್ಟು ಮಾಡಿ ಮದುವೆ ಮಾಡಿಸ್ತಿದ್ದೇವೆ. ಇವತ್ತು ಅದು ಕಂಪ್ಲೀಟ್ ಉಲ್ಟಾಗಿ ನಮ್ಮ ಹುಡುಗರಿಗೆ ಹುಡುಗಿಯರು ಸಿಗಲಾರದ ಪರಿಸ್ಥಿತಿ ಬಂದಿದೆ. ದಯವಿಟ್ಟು ಹಿರಿಯರಲ್ಲಿ ನನ್ನ ಮನವಿ ಇದೆ, ಎಲ್ಲರೂ ವೇದಿಕೆ ಮೇಲೆ ಕೂತಿದ್ದೀರಿ, ಇದು ಬಹಳ ದೊಡ್ಡ ಸಮಸ್ಯೆ. ಮುಕ್ತವಾಗಿ, ಯಾಕಂತ ಹೇಳಿದ್ರೆ ಜನ ಬಂದು ಹೇಳಲಿಕ್ಕೆ ಸ್ವಲ್ಪ ಮುಜುಗರ ಆಗ್ತದೆ, ದಾಕ್ಷಿಣ್ಯ ಆಗ್ತದೆ, ನಿಮಗೆಲ್ಲ ಗೊತ್ತಿದೆ. ಇದಕ್ಕೆ ಪರಿಹಾರ ಹೇಗೆ ಅಂತ ಹೇಳಿ, ತಾವುಗಳು ಮಾತೃ ಸಂಘ ಇದೆ, ಹಳ್ಳಿಗೊಂದು ಗ್ರಾಮೀಣಕ್ಕೂ ನಾವು ಬಂಟು ಸಂಘವನ್ನು ಮಾಡ್ತಾ ಇದ್ದೇವೆ. ಎಲ್ಲ ಜನಗಳನ್ನು ಒಗ್ಗೂಡಿಸ್ಬೇಕಂತ ಹೋರಾಟ ಮಾಡ್ತಾ ಇದ್ದೀರಿ. ಆದರೆ ನಮ್ಮಲ್ಲಿ ಎಲ್ಲೋ ಯಾವುದ್ಯಾವುದೋ ವೈಯಕ್ತಿಕ, ಯಾವುದ್ಯಾವುದೋ ಪ್ರತಿಷ್ಠೆಗೆ, ಯಾವುದ್ಯಾವುದೋ ಈಗೋಕ್ಕೆ ಬೇರೆ ಬೇರೆ ರೂಟಲ್ಲಿ ನಾವು ಹೋಗ್ತಾ ಇದ್ದೇವೆ. ಇದು ಆಗಬಾರದು. ಯಾಕಂದೇಳ್ರೆ ನಾನು ಅದರಲ್ಲಿ ಒಬ್ಬ ಇದ್ದೇನೆ. ಯಾಕಂದರೆ ನಮ್ಮ ಸಂಬಂಧಿಕರು ಭಾಳ ಜನ ಇದ್ದಾರೆ, ಸಣ್ಣ ಸಣ್ಣ ಉದ್ಯಮ ಮಾಡ್ಕೊಂಡಿದ್ದಾರೆ, ಆಲ್ರೆಡಿ 30, 32, 33 ವರ್ಷ. ಇದಕ್ಕೆ ಪರಿಹಾರ ಹೇಗಂತಲ್ಲಿ ಕೇಳಿದರೆ ನೀವೇ ಹೇಳಬೇಕು. ನಾನೊಂದು 2 ನಿಮಿಷ ಉದ್ದವಾಗಿ ಭಾಷಣ ಮಾಡಿದೆ. ಬಂದು ಇಂಥ ಸಭೆಯಲ್ಲಿ ಅಥವಾ ಇಂಥ ವೇದಿಕೆಯಲ್ಲಿ ನಾನು ಇವರಿಗೆ ಮನದಟ್ಟು ಮಾಡಲಿ ಅಲ್ಲದೆ ಬೇರೆ ನಮಗೆ ಫೋನ್ ಮಾಡಿ ಅಥವಾ ಹೇಳಲಿಕ್ಕೆ ಆಗುವುದಿಲ್ಲ. ನಾನು ಹೇಳ್ಬೋದು, ನಿಮ್ಮ ಮನಸ್ಸಿಗೆ ಏನಾದರೂ ನಾನು ಹೇಳದಿದ್ದರೆ, ಏನಾದರೂ ವ್ಯತ್ಯಾಸ ಆದರೆ ಕ್ಷಮೆ ಇರಲಿ ಅಂತ ಹೇಳಿ
ನನಗೆ ಅವಕಾಶ ಮಾಡಿಕೊಟ್ಟಂಥ ಇಂಟರ್ನ್ಯಾಷನಲ್ ಬಂಡ್ ವೆಲ್ಫೇರ್ ಟ್ರಸ್ಟು ಹಾಗೂ ನೀವು ಮುಕ್ತವಾಗಿ ಆರಾಮಾಗಿ ನನ್ನ ಮಾತನ್ನು ಕೇಳಿದ್ದೀರಿ. ಮಾತಾಡಲಾಗ ನಮಸ್ಕಾರ ತಂದಂತೆ ಧನ್ಯವಾದಗಳು ಸುಧಾಕರಣ್ಣ. ಇನ್ನಿತ ಈ ಕಾರ್ಯಕ್ರಮಗೂ ಬ್ರಿಜೇಶ್ ಚೌಟ್ರಿ ಬೈದೇರು ಅಂಚನೆ ನಮ್ಮ ಮಾಜಿ ಮೇಯರ್ ಭಾಸ್ಕರ್ ಕೆ ಬೈದೇರು ಪಕ್ಕ ಶಕಿಲಾ ಕಾವು ಬೈದೇರು ಕಾರ್ಪೊರೇಟರ್ ಅಂಚನೆ ಕಸ್ಟಮ್ ರಘುವಣ್ಣ ಬೈದೇರು ನಿಖಿಲನ ಈ ಪೊರ್ತೂರು ಗುರುತಿಸ ಒಂದು ಗುರುಪುರ ಬಂಡ್ ಸಂಘದ ಅಧ್ಯಕ್ಷ ರಾಜ್ಕುಮಾರ್ ಬೈದರು ದಯಮಾಲ್ತದ ವೇದಿಕೆ ಬರೋಣಕ್ಕೆ ಏನೊಂದಲ್ಲ ಮಾತ ಬಿನ್ನಿರ್ಲ ಅವತ್ತದ ಮೋಕೆಡ್ ಪಾತೆರ ಪಾತೆರಿಯರು ಸಮಯದ ಅಭಾವ ಮಸ್ತುಂಡು ದಯಪನ್ನೆಂಡ ಬಂಟೇರು ದೂರ ದೂರಡ್ದ ಮಾತ ಬಂಟೇರ್ಲ ಬತ್ತದ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ದರ್ ಸಮಯದ ಅಭಾವ ಉಪ್ಪು ನೆಡ್ದವರ ಒಂಜಿ ಲಾಸ್ಟ್ ಸುಚರಿತ್ ಶೆಟ್ರನ ಒಂಜಿ 2 ನಿಮಿಷ ಪಾತ್ರಡೊಂದು ಕೇನೊಂದಿಲ್ಲ ಒಣಸದ ಮಾತ ಗೊಬ್ಬುದ ಈ ಕಾರ್ಯಕ್ರಮದ ರೂವಾರಿ ನಮ್ಮ ಮಾತೆರ್ಲ ಹಿರಿಯ ಮಾರ್ಗದರ್ಶಕರು ಶಿಕ್ಷಣ ಉದ್ಯೋಗ ಧಾರ್ಮಿಕ ಸಾಮಾಜಿಕ ಮಾತ ಸಂಘಟನೆಡು ಬಹುಶಃ ಈ ಜಿಲ್ಲೆಡು ವಿಶೇಷವಾಯಿನ ಸಾಧನೆ ಮಲ್ತಿನ ಇನಿಲ ಈತ್ ಒಂಜಿ ಪೊರ್ತು ನಮ್ಮೊಟ್ಟಿಗೆ ಒಪ್ಪುನಂಚಿನ ಹಿರಿಯರಾಯಿನ ಸದಾನಂದಣ್ಣ ವೇದಿಕೆಡು ಒಪ್ಪುನ ಮಾತ ಪುದರ್ಪಂಡ ತಡಾಪುಣ ಮಾತ ಶಾಸಕರ್ನಗಲು ಮಾಜಿ ಶಕುಂತಳಕ್ಕ ಉಲ್ಲೇರು ಉದ್ಯಮಿಲು ನಮ್ಮ ಸಮಾಜದ ಮುಖಂಡರು ಅಂಚನೆ ಬೇತೆ ಬೇತೆ ಸಂಘದ ನಮ್ಮ ಸಮಾಜದ ಅಧ್ಯಕ್ಷರು ತೀರ್ಥಡ್ಲ ಅಂಚನೆ ಪ್ರತಿಭಾವಂತರು ಹಿರಿಯರು ಜೋಕುಲು ಮಾತ ಉಳ್ಳರು ಮಾತೆರೆ ಗೌರವ ಸಲ್ಲಿಸಾದ ಪತ್ರಿಕಾ ಮಾಧ್ಯಮದ ಗೌರವ ಸಲ್ಲಿಸಾವೆ ಒಂಜಿ ಪಾತೆರ ತುಂಬ ಉಂಡು ಇನಿ 4 ಜನ ಪತ್ರಿಕೆದಗಳಿಗೆ ಮೂಲ ಸನ್ಮಾನ ಮಲ್ತೇರು ಅವಲ ನಮ್ಮ ಬಂಟ ಸಮಾಜದಗಲು ಇನಿ ನಮ್ಮ ಸಮಾಜಡು ಪತ್ರಿಕಾ ರಂಗಗಳ ಈ ಒಂಜಿ ವ್ಯವಸ್ಥೆಡು ಒಂಜಿ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ವಿಶೇಷ ಸ್ಥಾನಮಾನ ಉಂಡು ಅಂಚ ರಾಜ್ಯ ಮಟ್ಟದ ಗುರುತಿಸಾಯಿನ 4 ಜನ ಬಂಟ ಸಮಾಜಡು ಪತ್ರಿಕಾ ಮಾಧ್ಯಮದ ಕಲ್ಲ ಉಳ್ಳೇರು ಇನಿ ಬಹುಶಃ ನಮ್ಮ ಸಮಾಜ ಯಾನು ಒಂಜಿ ದಕ್ಷಿಣ ಕನ್ನಡ ಹಾಲು ಒಕ್ಕೂಟದ ಒಂಜಿ ಅಧ್ಯಕ್ಷ ಆದ ಪಂಪಿನಿ ಸುಗ್ಗಿ ಸುಧಾಕರಣ್ಯ ಪಂಡೇರು ಒಂಜಿ ಸಂದರ್ಭಡು ಈ ಅವಿಭಜಿತ ಜಿಲ್ಲೆಡು ಕಷ್ಟದ ಸಂದರ್ಭ ಉಪ್ಪರೆ ಈ ಜಿಲ್ಲೆದ ಬಂಟ ಸಮುದಾಯ ಬಹುಶಃ ಮಾತ ಸಾಧಕೇರ್ ಮಾಯ್ತ ಐತ ಹಿನ್ನೆಲೆಡೆ ಬತ್ತಿನಗಲು ತಿರ್ತುಪ್ಪುನ ನಿಖುಲ್ಲ ಐತ ಹಿನ್ನೆಲೆಡೆ ಬತ್ತಿನಗಲು ನಮ್ಮ ಮಾತ ರೀತಿದ ಅವಿಭಜಿತ ಜಿಲ್ಲೆದ ಅಸ್ಮಿತೆನ ಉರ್ತಿನಂಚಿನ ಅವು ಧಾರ್ಮಿಕ ಉಪ್ಪರೆವು ಅಥವಾ ಸಾಮಾಜಿಕ ಶೈಕ್ಷಣಿಕ ಉಪ್ಪರೆವು ಉದ್ಯೋಗ ಉಪ್ಪರೆ ಅವೇ ಕಾರಣಗೀನಿ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ನಮ್ಮ ಪ್ರತಿಭೆಲು ಬೇತೆ ಬೇತೆ ಸಾಧನೆ ಮಲ್ತೊಂದಿಲ್ಲ ಅಂಡ ಗಂಭೀರವಾಯಿನ ಪರಿಸ್ಥಿತಿ ಉಂಡು ಯಾನು 2 ಜಿಲ್ಲೆಡು ತೂಪೆ ಅತಿ ಹೆಚ್ಚು ಹೈನುಗಾರಿಕೆಡು ಪೇರುಪಾಡ್ನ ಇಲ್ಲಿತ್ತನ್ನ ನಮ್ಮ ಬಂಟ ಸಮಾಜ ಅಲ್ತ ಬೊಕ್ಕ ಬ್ರಾಹ್ಮಣ್ಯರ ಅಂಚ ಬೇತೆ ಬೇತೆ ಸಮಾಜದಾಗ ಅಂಡ ಒಂಜಿ ಗಂಭೀರ ಸ್ಥಿತಿ ಹೆಚ್ಚಿನ ಕಡೆಗೆ ಪೋಪು ಹೆಚ್ಚಿನ ರೈತರಿನ ತೂನಗ 25 ವರ್ಷದ ಪ್ರಾಯದ ರೈತರು ಬುಂಡ ಆ ಇಲ್ಲಲೆಡೆ ಯುವ ಶಕ್ತಿ ಲೆಜ್ಜೇರು ಒಂಜಿ ಕಾಲಡು ಅವಿಭಜಿತ ಜಿಲ್ಲೆದ ಆ ಶಕ್ತಿನ ಉರಿತಿತ್ತಂಡ ನಮ್ಮ ಜಿಲ್ಲೆದ ಗಟ್ಟಿತನನ ಉರಿತಿತ್ತಂಡ ಸಮಾಜಕ್ಕೆ ಶಕ್ತಿ ಕೊರ್ದಿತ್ತಂಡ ನಮ್ಮ ಬಂಟ ಸಮಾಜ ಕೃಷಿಟ್ಟು ಹೈನುಗಾರಿಕೆಡು ಬೇತೆ ಬೇತೆ ರೀತಿದ ಗ್ರಾಮಾಂತರ ಪ್ರದೇಶದ ಮಾತ ರೀತಿದ ನಾಯಕತ್ವ ಕೊರ್ನಕಲು ಗಂಭೀರವಾದ ನಮ್ಮ ಯೋಚನೆ ಮಲ್ಪಡು ಸುಧಾಕರಣ್ಣನ ಪಾತೆರ ಉಂಡು ಬಹುಶಃ ಇನಿ ತುಂಬ ಜನ ಬಂಟ ಸಮಾಜಡು ಮಾತೆರ್ಲ ಸಾಧಕೇರು ಅಲ್ಪ ಜಯಂತಣ್ಣೆ ಕುಲ್ದರು ಒಂಜಿ ಕಾಲಡು ಪೊಲೀಸ್ ಅಧಿಕಾರಿ ಉಪ್ಪುನಗ ಆರ್ನ ಒಂಜಿ ಗೌರವ ಆರ್ನ ಒಂಜಿ ಶಿಸ್ತು ಅವನ ಮಾತ ಯೋಚನೆ ಮಲ್ತಂಡ ನಮ್ಮ ಮಾತ ರೀತಿದ ಶಕ್ತಿಲ ಉಂಡು ಈ ಶಕ್ತಿನ ಒರಿಪಡುಂದಾಂಡ ನಮ್ಮ ಯುವ ಶಕ್ತಿ ಯುವ ಮನಸ್ಸು ಪುಂಜವಾದುಪ್ಪರೆ ಜೋಕುಲಾದುಪ್ಪರೆ ಆಣುಲಾದುಪ್ಪರೆ ಪೊಣ್ಣುಲಾದುಪ್ಪರೆ ಸಮಾಜಮುಖಿ ಆದಿ ಯೋಚನೆ ಮಲ್ಪಡು ನಮ್ಮ ಸಮಾಜದ ಹಿರಿಯರ್ನ ಸಾಧನೆದ ನಮ್ಮ ಈ ಜಿಲ್ಲೆದ ಪರಂಪರೆ ಈ ಜಿಲ್ಲೆದ ಅಸ್ಮಿತೆಯನ್ನು ಒರಿಪುನು ನಮ್ಮ ಯುವ ಶಕ್ತಿ ಆ ಶಕ್ತಿಲು ನಿಜವಾಯಿನ ಬದುಕಡು ಮಾತ ರೀತಿದ ಮೌಲ್ಯದ ಹೆಜ್ಜೆನ ಪಾಡೋಡು ಪನ್ಪಿನ ಪಾತೆರನ್ನು ಪನೊಂದು ಬಹುಶಃ ಈ ಪುರ್ಲದ ಕಾರ್ಯಕ್ರಮ ಮಲ್ತಿನ ಸದಾನಂದಣ್ಣ ನನಾತಿ ಎಂಕಲಿನ ಮಾತ ಒಟ್ಟು ಮಲ್ಪುನ ಶಕ್ತಿ ಹಿರೇಕೊರಡಿ ಇರ್ನಟುಪುನ ಮಾತ ಟ್ರಸ್ಟ್ ದಕಲಿನ ತೂನಗಲ ಯಾನ್ ಮಾತ ಕಾರ್ಯಕ್ರಮ ತಪ್ಪಂದ ಬರ್ಬೇಡಿ ದಯಪಂದಾಗ ಬಹುಶಃ ಆ ಒಂಜಿ ಪ್ರೀತಿ ಮೂಲುಂಡು ಆ ಪ್ರೀತಿ ಒರಿಯಡು ನಮ್ಮ ಸಮಾಜಗೂ ಬಹುಶಃ ಇಜಿನ ಸುಲಭ ಇಜ್ಜಿ ಕುಲೊಂದು ಪಾತೇರಿ ಸುಗ್ಗಿ ಸುಧಾಕರಣ್ಣಲ್ಲ ಅಲ್ಲ ನಮ್ಮ ಜಿಲ್ಲೆಡಿನ ಸುರೇಶ್ ಅಣ್ಣೆ ಗುರ್ಮೆ ಬರುಂದುಲ್ಲೇರು ನಮ್ಮ 5 ಜನ ಅವಿಭಜಿತ ಜಿಲ್ಲೆಡು ನಮ್ಮ ಸಮಾಜದ ಶಾಸಕರಿಲ್ಲೇರು ನಮಗೆ ಎಂಪಿ ಉಂಡು 7 ಜನ ಬೇತೆ ಬೇತೆ ಸಾಧನೆ ಮಲ್ತೊಂದುಲ್ಲ ನನಾತು ನಮ್ಮ ಸಮಾಜದ ಬಗ್ಗೆ ಯೋಚನೆ ಮಲ್ಪೋಡು ಬಹುಶಃ ಒಂಜಿ ಸತ್ಯ ಬೇತೆ ಸಮಾಜದ ಬಗ್ಗೆ ಎಲ್ಲ ಯೋಚನೆ ಮಲ್ಪುನ ಶಕ್ತಿ ನಮಕ್ಕುಂಡು ಬಹುಶಃ ಶಕುಂತಳಕ ಗೊತ್ತುಂಡು ಪನೊಂದು ಎನ್ನ ಪಾತೆರನ್ನು ಮುಗಿಪುವೆ ಜೈ ಹಿಂದ್ ಜೈ ಕರ್ನಾಟಕ ಸುರೇಶ್ ಶೆಟ್ಟಿ ಮೇರ್ಲ ಬೈದೇರು ಮೇರೆಗ ಅಂಚನೆ ಒಂಜಿ ಕಾರ್ಯಕ್ರಮಗ್ ಬಾಂಬೆಡ್ದ ಶೇಖರ್ ಶೆಟ್ಟಿಲ ಬೈದೇರು ಅರೆಗ್ಲ ಸ್ವಾಗತನು ಕೊರಂದು ಈ ಒಂಜಿ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸ್ಥಾಪಕ ಅಧ್ಯಕ್ಷ
ಶ್ರೀ ಎ ಸದಾನಂದ್ ಶೆಟ್ಟಿ ಮೇರುಲ್ಲೆರ್ ಮೇರ್ನ ಆಶೀರ್ವಾದ ಅಂಚನೆ ಸಪೋರ್ಟ್ ಮೇರೊಂಥರ ಬೆನ್ನೆಲುಬು ಅಂದೆ ಪನೊಲಿ ಈ ಒಂಜಿ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ಗ್ ಅರೆಡ್ದೊಂಜಿ ರಡ್ಡ್ ಅಧ್ಯಕ್ಷೀಯ ಪಾತ್ರೋಡು ಅಂದಕ್ಕೆ ಏನದಿಲ್ಲ ಬಂದುಲ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ತೂನಾಗನೆ ಭಾರಿ ಖುಷಿ ಆಪುಂಡು ಪೊಂಜಲು ಬಾತ ಭಾರಿ ಉಲ್ಲಾಸೋಡು ಕಾಂಡಿಡ್ದು ಬತ್ತಂಡಲ ಮೋಹನದ ಪೌಡ್ರ್ ಸಾತದ ಅಂಚಿಂಚಾತಿಚ್ಚು ಅವು ಎಂಚನ ಭಾರಿ ಆಶ್ಚರ್ಯ ನಾನು ಕೆಲವರನ್ನು ತೂಪಿನೇನು ಕಾಂಡೆ ಬಣ್ಣಗಳ ಇಂಚನಿಲ್ಲರಿ ಈತ ಬಚ್ಚೆಲ್ಲಜ್ಜಿ ದಾಲಾಜಿ ಮೋಹನ ತೆಲಿಕ್ಕೇನೆ ಅಂಚನೆ ಎಂಗ್ಲಿ ಪೊಂಜೋರು ಅಂತ ಕೈತಲ್ಲಂದ ಆಪುಂಡು ಎಂಗ್ಲಿ ఒక ಎಂಕಲ ಅಧ್ಯಕ್ಷರು ಗುರುಮ ಸುರೇಶ್ ಶೆಟ್ಟರು ಬೈದರು ಸುರೇಶ್ ಎತ್ತೆ ಖಾಲಿ ಸುರೇಶ್ ಎತ್ತು ನಮ್ಮ ರಾಜ್ಯದ MLA ಅರೆ ಕೊಂಚಿ ರಾಜಗೋಪಾಲ್ ರೈಕಲು ಶಾಲ್ ಪಾಡೋದು ಕೇಳೊಂದಿಲ್ಲ ಅಧ್ಯಕ್ಷ ಅವಡೊಂದು ಪಂಡ ಎಂಕ ದುಂಬದಲಕ ಬಲಿಪರ ಪುವಾರ ಲೆತ್ತನ ಪುವಾರ ಮತ್ತ ಆಪುಜಿ ಯಾಂಕಲ ಗೊತ್ತಾನು ಒಂದು ನಾನು ದುಂಬುವಾರ ಭಂಗ ಮಂಡದು ಯಾನ್ ರಡ್ಡರೆ ವರ್ಷೋಡು ಒಂಜಿ ಅಧ್ಯಕ್ಷ ಅವಡೊಂದು ಕಾತ ನಾಡ್ದು ತೆಕೀನಿ ಗುರುಮೆ ಸುರೇಶ್ ಶೆಟ್ಟಿ ಆರು ಯೋಗ್ಯ ವ್ಯಕ್ತಿ ಈ ಸಬ್ಜೆಕ್ಟ್ಗೆ ಈ ಸಂಘಟನೆಗೆ ಒಂದು ಯೋಗ್ಯ ವ್ಯಕ್ತಿ ಗುರುಮೆ ಸುರೇಶ್ ಶೆಟ್ಟಿ ಆರು ಇಡಬತ್ತಿ ಬಣ್ಣಗನೇ ಒಂಜಿ ಟಿಕೆಟ್ ದಿಕ್ಕುನ ಒಂದು ಆಲೋಚನೆ ನಡೀತೇರು ಆ BJP ಟಿಕೆಟ್ಲ ದಿಕ್ಕನು MLA ಆದ್ಲ ಅಂಡ ಬೊಕೊಂಜಿ ಎಂಕ್ಲೆ ಸಂತಸದ ವಿಷಯ ನಂಗೆ ಪ್ರತಿ ವರ್ಷ ನಂಗೆ ಈ ಮರ್ಯಾದ ಮೀನದಾನ ಆವಡು ವಾಕ್ ಕಾರ್ಯಕ್ರಮ ಮಾಡ್ಪಾಡು ಅವು ದಾಲ ಭಂಗ ಒಂದೆ ಎಂಕಲ್ಲ ಮತ್ತು ಕಾರ್ಯಕರ್ತರು ತೂನಾನೇ ಖುಷಿ ಆಗೋಣ ಕಾರ್ಯಕರ್ತರನ್ನ ಪೂರ ಪುದರ್ ಪಂಡ ಈ ಎನ್ನದೇ ಅಂತ ಜರ್ಕೋಡ ಅಂತ ಐಕೆ ಓಡ ಮೋನೆ ತೋಪಿನ ಖಾಲಿ ಮಾತಾಡಲ ದಾಯಬಣ್ಣ ಎಂಕೊಂಚ 60 ಒಯ್ದೇರು ಗುರುಕಿರಣ್ಲ ದೇವಿಚಾರಣ್ಲ ದುಂಬು ನಮ್ಮ ಅಲ್ಲಿಯಗಟ್ಟಡು 60 ಮುಖ್ಯಗೆ ಅಂಚ ಆಸಿ ಭೂಮಿ ಜಿಡ್ಲ ಅಲ್ಲಿಯ 60 ಎಂಡಪ್ಪನೇ ಅಲ್ಲೇರು ಅವು ಎಂಕೊಂಚ ಸಂತೋಷ ವಿಷಯ ಮೇ ಬ್ಯಾಂಗ್ಳೂರ್ದು ಬತ್ತಿ ದೇವಿಚಾರನ ರಾಜಗೋಪಾಲ್ ರೈ 2 ಜನ ಬೊಕ್ಕ ಟೀಮ್ ಒಟ್ಟುಗಾದ ಪೊಂಡಂಡ ಐತೆ ಕಾರ್ಯಾಧ್ಯಕ್ಷ ಆದಲ್ಲಿ ದೇವಿಚಾರನ ರಾಜಗೋಪಾಲ್ ರೈ ಆಲ್ ಇನ್ ಆಲ್ ರಾಜಗೋಪಾಲ್ ರೈ ಒಂಜಿ ಬೇಲೆ ಪಂಡ ಅವು ಆ ಒಂದು ರವೀಂದ್ರಣ್ಣ ತೀರ್ಥಗುಲ್ಲೊಂದುಲ್ಲ ನಿಜವಾದ ಮಿತ್ತಗುಲ್ಲೋಡೇರು ವೇದಿಕೆಡು ಯಾನ ಹೆಚ್ಚಿಗೆದಲ್ಲ ಪಾತ್ರ ಹೋಗಿ ನನ್ನ ಪಾತ್ರ ಜನ ಒಂದು ಹೆಣ್ಮಂಟದಲ್ಲಿ ಈ ಕಾರ್ಯಕ್ರಮ ಮುಗಿಬೋಡೊಂದು ಎನ್ನೆಯ ಆಂಡಲ ಮಾತ ಮೇರ್ನ ಸುರೇಶನ ಕೇರಪಡು ನಮ್ಮ ಶಕುಂತಲಕ್ಕೆ ಗುರುರಾಜ್ ಶೆಟ್ಟಿ ಗಂಟೆವಲೆ ಆರು ಸುರು ವೇದಿಕೆ ನಮ್ಮ ವೇದಿಕೆ ಬರ್ ಭಾರಿ ಸಂತೋಷ ಅಂಚನೆ ಸುಗ್ಗಿ ಸುಧಾಕರ್ ಶೆಟ್ರಿ ಸುಚರಿತನ್ನೇ ಬೈದೇರು ಬೊಕ್ಕ ಸುರು ಬರ್ಪಿನಕಲು ಏರು ಬೊಕ್ಕ ಹರ್ಷ ಮೇಲನ್ರಿ ಅಂಚೆ ಚಿತ್ತನ್ನೇ ಮುಲ್ತನೇ ಜನ ಅದೇ ಸುರುದಲಾಗಿ ಅಂಚ ಅಜಿತ್ ರೈ ಅನ್ನ ಬಾವೂಜಿ ಆಯೆ ಪ್ರತಿ ವರ್ಷ ದಾದ ನಲಕೊಡ್ದು ಹೋಗ್ಬಿ ಇದಿಲ್ಲ ಒಂಡಾನೆ ನಿನ್ನ ದಾಲ ಬೊಡ್ಚು ಮಾರ ಮುಳಿ ಎಂಕಲ್ಡ ಕಾಸುಂಡು ಇದೆಲ್ಲ ಕೊಡ್ದು ಬೊಡ್ಚು ಬಂಡ ಆಂಡಲ ಆಯನ ದಾಲಜ್ಜಿ ಯಾನ್ ದೆತನುಜಿ ಬಂಡದ್ದು ಆಫೀಸಿಗೆ ಕರೆದು ಕೂಡ ಅಂಚಿನಕಲ್ಲು ಉಲ್ಲೇರ್ ನಮ್ಮಡ ಅವು ಇಲ್ಲದಕ್ಕೂ ಏನಿಟ್ಟು ಪನ್ನೀರ ಸಂತೋಷ ಆಪುಂಡು ಯಾನು ಪಿರಾಡು ನಾವು ಮಹಿಳಾ ವಿಭಾಗದ ವಿಜಯ ಕೊಲ್ಲೇರು ಅಂಜನೆ ರಾಮಚಂದ್ರ ಇಲ್ಲೇರು ಭಾಸ್ಕರನ್ ಇಲ್ಲೇರು ఒక ಮಾತನ ಪುದರ್ ಮಾತ ಅಧ್ಯಕ್ಷರ ನಕಲು ಎಲ್ಲ ಪೂರ ಎಂಕ್ಲೆ ಬೋಡಿದ ನಕಲು ಎಂಕುಲು ಎಂಜಿನ ಮಂಡಲ ಮಾತ ವ್ಯವಸ್ಥೆಯನ್ನು ಮಲ್ತುಕೋರ ತಯಾರಿತ್ತಿ ನಕಲು ಅಂಜನೆ ಮೂಜಿ 4 ಜನ ಬಂಟರ ನಕಲಿಗೆ ಸನ್ಮಾನ ಆನಂದ್ ಶೆಟ್ರು ಹರೀಶ್ ಶೆಟ್ರು ರವೀಂದ್ರ ಶೆಟ್ರು ಜಗನ್ನಾಥ್ ಬಾಲ ನೆಕ್ಸ್ಟ್ ದೇಕ್ ಅಂಚನೆ ಮಾಲತಿ ಮಾನವರು ಭಾರಿ ಸಂತೋಷ ಅಕಲಕಲು ಮಲ್ತಿನ ಅಕಲಕಲ ಕ್ಷೇತ್ರ ಮಲ್ತಿನ ಸೇವೆದ ವ್ಯಾಪ್ತಿನ ಗುರುತು ಮಲ್ತದ್ದು ಈ ಸನ್ಮಾನ ಪಡೆಯುವಂತ ನಿಜವಾದ ಗ್ರೇಟ್ ನಮ್ಮ ಬಂಟ ಸಮಾಜದ ಎತ್ತಿನ ಒಂಜಿ ಲೀಡರ್ಶಿಪ್ ನಾಯಕತ್ವ ಅವು ಏಪಲ ಪೋಪುಜಿ ನಾಯಕತ್ವ ನಮ್ಮ ಬನ್ನಗನೆ ಬೈದನು ಗುರುಮಠ ಇಜ್ಜದಿನ ಬಂಟ ಸಮಾಜದ ಗುರುಬಂಡಿ ನಿಜವಾದ ಗುರುಮಠ ಇಜ್ಜದಿನ ಬಂಟ ಸಮಾಜ ಇಂಚಿನ ಬಂಟ ಸಂಘಗಳೇ ಬಂಟ ನಕಲ ಕೂಡು ಕುಟುಂಬ ನಮ್ಮ ವೇದಿನಕಲು ಕೂಡು ಕುಟುಂಬದ ಮಂಡ
ಒಂಜಿ ಕೂಡು ಕುಟುಂಬ 200-300 ಜನ ಎತ್ತಿನ ಇಲ್ಲಡು ಏರು ಯಜಮಾನ್ರಲ್ಲಿ ಆಯ ಪಣ್ಣನೇ ಫೈನಲ್ ಐಡ್ ಬೊಕ್ಕ ದುಂಬುದೇಟು ಮಾತ ಗಾದೆಲು ಎತ್ತನು ಬಾರಿ ಪರ ಗಾದೆಲು ಮಾನ್ಯಕೆಂಡ ఆయన ಮೋನೆಡು ಪರತೊಂದು ಪುಣ್ಗೆ ಒಂಜಿ ಫ್ಯಾಮಿಲಿದಲ್ಲ ಅವ್ರಿಗೆ ಮಾನ್ಯಕೆರನ್ನು ನಾನು ಒಂಜಿ ಮೋನೆಡು ಪರತೊಂದು ಪುಣ್ಗೆ ఆయన ನಾಟ ಹೆಚ್ಚು ಬೊಟ್ಟು ಬಟ್ಟಿಗೆ ഒരു ലക്കണ്ട ഇല്ലാട് കുബാല തോജാവണി ಮೇಲೆ ಲೆಕ್ಕಾದೀನಿ ಅಂತ ಕುಬ್ಬಾಲಂದು ಎತ್ತದ ಜೋಕ್ಲೆ ಕುಬ್ಬಾಲ ಇಂಚೆ ನಂದೆ ಗೊತ್ತುಪ್ಪ ಯಾಂದಲ ಈ ಮೂಲ ಇನಿ ಬೆಂತಿನಕ್ಲೆಗೆ ಬೈದಿನಕ್ಲೆಗೆ ಮಾತೆರೆಗಳ ಪ್ರೀತಿದ ಬೈದೇರು ವೇದಿಕೆ ಮಾತೆರ್ಲ ಒಳ್ಳೆರು ಮಾತೆರೆಗಳ ಎನ್ನ ಉಡಲಿನ ಸೊಲ್ಮೆನ್ ಸಂದಾದ ಎನ್ನ ಗಡ್ಡ ಪಾತ್ರನು ಅಂತ ನಮಸ್ಕಾರ. ಬಾರಿ ಮೋಕೆಡ್ ನವಡ ಮಾತಾ ಪಾತೆರ್ ನಂಚಿನ ಸದಾನಂದ ಶೆಟ್ರಿಗೆ ನನ್ನೂರ ಚೋರೈನ ಕೈ ಚಪ್ಪಾಳೆ ಬರಡೊಂದಿಗೆ ಏನೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಅಧ್ಯಕ್ಷರಾಯ ನಂಚಿನ ಈ ಬಾನ್ಸ್ ವೆಲ್ಫೇರ್ ಟ್ರಸ್ಟದ ಅಧ್ಯಕ್ಷರಾಯ ನಂಚಿನ ಗುರ್ಮೆ ಸುರೇಶ್ ಶೆಟ್ಟಿ ಮೇರ್ಲಾ ಒಂಜೆರಡು ಪಾತ್ರಡೊಂದಿಗೆ ಏನೊಂದಿಲ್ಲ ದೂರದ ಪುತ್ತೂರದ ಎಂಗಲ್ಲ ಮುತ್ತು ಅಶೋಕ್ ರೈ ನಮ್ಮ ಶಾಸಕರು ಬರುಂದಲೇರು ಹರೇಗ ನಿಗನ ಪೂರ ಪರ್ವಾದು ಸ್ವಾಗತ ಮಾಡ್ಕೊಂಡೆ ಮಗಲು 4 ಜನ ಶಾಸಕರೆಲ್ಲ ಹೆಂಗೆ ಅಸೆಂಬ್ಲಿ ತೆಗಿದೀನಿ ದೇವಿ ಬಕ್ಕ ಹೆಂಗಲ್ಲ ರೈಕುಲು ಪಂಡ್ಯರು ಈ ಸರ್ತಿ ನಮ್ಮ ಮಾತ ಶಾಸಕನೆಲ್ಲ ಸನ್ಮಾನ ಮಾಡ್ಬೋದು ಈ 12 ಬಣ್ಣಕ್ಕೆ ಹೆಂಗೆ ನಾಟಕದೆಲ್ಲ ಬರ್ತಾಯಿತ್ತು ಏನು ಗುರುರಾಜ್ ಗಂಟಿ ಹೊಳೆ ದೂರದ ಬೈಂದೂರದ ಶಾಸಕರು ಮೆರನ ಬಗ್ಗೆ ನಮ್ಮ ಒಂಚೂರು ತೇರೋಡು ಹಾಕೊಂಡು ಬಂದಲೆ ಕಾರಣ 20 ವರ್ಷದಂಚಿ ಬರೆಗಾಲ ಸಂತ ಬಂಡದು ಕಾರಣ ಬಗ್ಗೆ ಮಸ್ತು ಪೂರ ಕತೆ ಅವು ಇನ್ನಿಕ್ಕಲ ಜನಗಳು ಏನು ಬೈಂದೂರು ಶಾಸಕ ಬಂಡಿಗಳು ತುಂಬ ತನ್ನ ಮೋನೆ ತೂಪಿನ ತುಂಬ ತನ್ನ ಕಾರು ತೂಪಿನ ಹೆಂಗೆಲ್ಲ ಒಂಜಿ ಆದರ್ಶ ಒಂಜಿ ಜನಸಾಮಾನ್ಯ ಸಮೇತ ಇನ್ನು ಜನಕ್ಕಲ್ಲ ಮನಸ್ಸನ್ನು ಗೆಂದೊಲಿ ಜನಸಾಮಾನ್ಯ ಸಮೇತ ಒಂಜಿ ನಾಯಕ ಆವಲಿ ಒಂಜಿ MLA ಪಿನ್ ಬಣ್ಣಕ್ಕೆ ಒಂಜಿ ದೃಷ್ಟಾಂತ ಸತ್ಯ ತಂದ ಅವು ನಮ್ಮ ಗುರುರಾಜ್ ಗಂಟಿ ಒಳ್ಳೆ ನಮ್ಮದು ಎನ್ನ ಮರಣೆ ಬಂದಂತೆ ಹೆಂಗೆ ಸ್ವಂತ ತಮ್ಮಲೆಂದು ಲಜ್ಜರು ಸದಾನಂದ ಅಣ್ಣನ ಎನ್ನ ತಮ್ಮಲೆಂದು ಎನ್ನದು ಅರ್ನ ಪಾತ್ರಗೇನು ಬೆಲೆ ಕೊಡದು ಏನು ಮುಲ್ಪ ಇನಿ ಈ ಸಾನ ಬೋದಿನಿ ನಿಗಲ್ನ ಎಡ್ಡೆ ಹರಕ್ಕೆ ಹರಕ್ಕೆತ್ತನು ಅಂಜಾದಿನಿ ಅನ್ನೊಂದು ಶಾಸಕ ನಿಗಲ್ನ ದುಡ್ಡು ಉಂಟದೆ ಏನು ಪಾತ್ರೆನ ಪೂರ ಮನೆ ಪಾತ್ರದ ಆತನು ಮನೆ ನಿನ್ನಿಗೂ ಹೆಂಗೆ ಪೂವಾರಿ ತೆಗೆದರು ಹೆಂಗೆ ದರ್ಶನೇ ಬೋದು ನಾನು ನುಡಿ ಕೊಡ್ತೆ ಇನಿ ಮರಿಯಲ್ಲದ ಮಿನದನ ಬಹುಶಃ ದುಂಬಿತ್ತುಂಡು ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಂಡದು ಅಂಡ ಇನಿ ಕಾಲ ಬದಲಾತನು ಕೃಷಿತೋ ಜಾಸ್ತಿ ದುರ್ಭಿಕ್ಷಂ ಪಂಪಿನ ಕಾಲ ಬದಲಾತನು ಅಂಡ ನಮ್ಮ ಈ ಮರ ಎತ್ತು ಮಿತ್ತು ಪೋಣ್ಲ ಆ ಬೇರು ಮಾತೃ ಬೋರೆ ಬಲ್ಲಿಗೆ ನಮ್ಮ ಹಿರಿಯನ್ನಗಳು ಕಾಡು ಕತ್ತು ನಾಡು ಮಲ್ದೇರು ಅಂಜನೆ ಕಲ್ಲತ್ತಿನಲ್ಪ ಪೂ ಪಾರ್ದೇರು ಸಾನತ್ತಿನಲ್ಪ ಕೈ ಮುಗಿದೇರು ಗುಂಡವತ್ತಿನಲ್ಪ ಅಡ್ಡ ಬೂರೊಂದೇರು ಇಂಚ ಪ್ರಕೃತಿ ಆರಾಧಕ್ಕೆ ಬಂದು ಪುಗರ್ತೆ ನಮ್ಮ ಪೂರ ಪಡೆದು ಬೋಧ ಬಂದಲೆ ಆನೆದ ನುಗ್ಗು ಕುದುರೆದ ಸೊರ್ಕು ನವಿಲ್ದ ನಲಿಕೆ ಇಟೀರಿ ಪಕ್ಕಿದ ಸೊರಟು ನಮ್ಮ ದೈವಾರಾಧನೆ ನಾಡು ಬಸ್ಯ ಬಹುಶಃ ಇನ್ನು ಪೂರ ಓ ಒಂಜಿ ಕೋಟಿ ನಮ್ಮ ತಾಯ್ತ ತಂದಲ್ಲ ಮನೆ ಅಮೇರಿಕೋಡು ಅಲ್ತ ಚೀಫ್ ಜಸ್ಟಿಸ್ ಆಫ್ ಅಮೇರಿಕಾ ಶ್ರೇಷ್ಠ ನ್ಯಾಯಾಧೀಶರು ಅಲ್ತ ಒಂಜಾತ ಚಿಂತಕ್ಕೆ ಇರೋದು ದಾರ್ಶನಿಕರ ಪುರ ಸೇರಿದು ಮಲ್ಲ ಮಟ್ಟ ಚರ್ಚೆ ಆಪನಲ್ಪ ಸಾಧಾರಣ PUC ಜೋಕನ ಓದಲು ಡಿಗ್ರಿ ಜೋಕಲು ಬೋದು ಇಲ್ಲರಿತ್ತಿನ ಗನ್ ಬಸ ಓದು ಎದ್ದೋದ ಗುಂಡು ಶೂಟ್ ಮಲ್ಪೇರು 15-20 ಜನ ಸೈಪಿನ ಚಿದನ ಅಲ್ಪ ಘಟನೆ ನಡ್ಕೊಂಡು ಇಂಜಿನ ಎಲ್ಪ ಘಟನೆ ನಡೆದು ಬೇಗ ಈ ದೇಶ ಇಷ್ಟು ಈತ ಉದ್ವಸ್ಥಾಪನ ಬಂದಾಗ ಅಲ್ಲಿ ಒಪ್ಪನ ಸಂಸ್ಕಾರದ ಕೊರತೆ ಬಂದಲೆ ಅದಕ್ಕೆ ಒರಿ ಇಟ್ಟು ಆ ಟೀಮ್ ஒரு ಇಂಡಿಯನ್ ಉಪ್ಪೇರು ಆರು ಈ ದೇಶದ ಕೈ ತೋಜಾರು ನಮ್ಮ ಕಿಂಗ್ ಪನಾಗ ನಂಗೆ ಕೊಂಚ ನೈತಿಕ ಶಿಕ್ಷಣ ಬಂದಿತ್ತು ಒಂಜಿ ಪೀರಿಯಡ್ ಇತ್ತು ನನಗೆ ನಮ್ಮ ರಾಮಾಯಣ ಮಹಾಭಾರತ ನಮ್ಮ ಅಜ್ಜಿ ಕತೆ ಬಂದು ನಮ್ಮ ಕೇನು ಅಂತ ಹೆಂಗೆಲ್ಲ ಅಮ್ಮನ ಮಟ್ಟೆಳಿದು ತಂದು ಹೆಂಗೆಲ್ಲ ಪುಣ್ಯಕೋಟಿನ ಕತೆ ಬಂದಂತೀರಾರು ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವೇ ನಮ್ಮ ಬಂಧು ಬಳಗ ಸತ್ಯವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚನ ಜಗದೀಶನ ಬಣ್ಲೆಕ್ಕ ಆ ಕತೆ ಪನ್ನಾಗ ಅನ್ನ ಕಣ್ಣದ ನೀರು ಹೆಂಗೆಲ್ಲ ಕಪಾಲ ಬೂರು ಅಂತ ಬಂದನೆ
ಇಂಚ ಭಾವನಾತ್ಮಕವಾದ ನಮ್ಮ ಬದುಕು ಕಟ್ಕೊರು ಅಂತೀರು ಅಂಡ್ ಇನಿ ಬಹುಶಃ ಅವನು ಪೂರ ಮಾತುರ್ಬಿಡ್ದು ಇನಿ ನೀತಿದಾಂತಿನ ವ್ಯಾಪಾರ ಶೀಲದಾಂತಿನ ಶಿಕ್ಷಣ ತತ್ವರಹಿತ ರಾಜಕಾರಣ ಮಾನವೀಯರಹಿತ ವಿಜ್ಞಾನ ಅಂಚದು ಇನಿ ಈ ಮರಿಯಲದ ಮಿನ್ನದ ನೋಡು ಕಾಂಡಿಡದ ಬಯ್ಯ ಮುಟ್ಟ ಆ ನಮ್ಮ ಪಿರ ಬದುಕನ್ನು ನೆನಪು ಮಲ್ತುಕೊಟ್ಟು ಕೆಲಸನು ವರ್ಷ ಬಾರಿ ಗರ್ದಳು ಮಲ್ತೊಂದಿಲ್ಲೇರು ಏನೇತ ಅಧ್ಯಕ್ಷ ಅಂದು ಎಂಗುಲು ಧರ್ಮಸ್ಥಳ ಹೋಗುತ್ತಾ ಒಂಜಿ ಕಾವಂದ ನಡೆ ಒಂಜಿ ಭೇಟಿ ಇತ್ತಂದು ಆ ತಿಕ್ಕನ ಒಂದು ತಡಾನ್ ಯಾನು ನಿಜವಾದಂಡ ಮಾತಿರ ತುಂಬತ್ತದು ನಮ್ಮ ಶಾಸಕರು ಯಾನು ಎತ್ಕೊಂಡು ಲೇದಿನಿ ಯಾನು ಬನ್ನ ಯಾನೀಚ್ ಎಂಕೆಲ್ಲ ಬದುಕಿ ಇಂಚನೆ ಆಂಡ ಜನಕ್ಕೂ ಆಶೀರ್ವಾದ ಮಲ್ದೇರು ಎಂಕರಿಗೆ ಒಂದು ಅವಕಾಶ ಮಂತು ಕೊಡ್ತೇರು ಎಂಗುಲು ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡು ಎನ್ನ ಬದುಕಿಡು ಇದ ಮುಟ್ಟ ಏನು ನಾಳೆ ತದ್ದಿನ ಮನುಷ್ಯತ್ಯಾನು ಎನ್ ದೇವಡು ಇನಿಕಲಾತೆ ನಟ್ಟನು ಹೆಂಗೆ ಏನೋ 4000 ರೂಪಾಯಿ ಕೊರಲೆ ಎನ್ನ ಕೈಟ್ ಎಡ್ಡೆ ಕೆಲಸ ಮಲ್ಪಾಲೆ ಹಾಲು ಕೆಲಸ ಮಲ್ಪೋರ್ಚಿ ಎನ್ನ ತರೆಟ್ಟು ಎಡ್ಡೆ ಯೋಜನೆಯನ್ನು ಮಲ್ಪ ಕೊರಲೆ ದೇವರಿಂದ ನಟ್ಟನು ನಿಗನ ಆಶೀರ್ವಾದ ಲೈಕ್ ಬೋರ್ಡ್ ಬಂದು ಕೆನ್ನೊಂದು ಏನು ಜಾಸ್ತಿ ಪಾತ್ರಂದೆ ಇನ್ನು ಅಶೋಕಣ್ಣೆ ಮುಲ್ಪ ಬೋದ್ಯರು ಬಕ್ಕ ಅಂಜನೆ ಭರತಣ್ಣೆ ಅರಣ್ಯ ಯಾನ್ಲಿತ್ತೆ ಅಂಜನೆ ರಾಜೇಶ್ ನಾಯ್ಕರು ಬರೋಡಕ್ಕೇನರು ಖಂಡಿತ ಬರೋಡು ರಾಜೇಶ್ ಅಣ್ಣ ವರ್ಷಕ್ಕೊಂದ್ಸರಿ ಬಾರಿ ಗರ್ದೋಡು ಎಂಕಲ್ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ಗಳು ಬರೀ ಭಂಗ ಬಿಡ್ದು ಮಲ್ಪನ ಸಂಘಟನೆ ಮಲ್ಪ ಒಂದು ಕಾರ್ಯಕ್ರಮ ಖಂಡಿತ ಬರೋಡು ಬಂಡ್ಕೇನಂತೆ ಬಗ್ಗೆ ಏನು ಬಂಡೆ ಏನು ಬಂದ ಒಂದು ಚೂರು ತಡಾಪನ್ ಬಂಡೆ ನಾನು ತಡ ನಾನು ಅಂಡ ಇನಿ ಗುರುರಾಜಣ್ಣ ಎಂಕುಬ್ರು ಒಟ್ಟಿಗೂ ಬೆಂಗಳೂರು ಬೋರೆ ಎಲ್ಲ ಅಧಿವೇಶನ ಉಂಟು ಆಯ್ತು ಅಶೋಕಣ್ಣನ ಅಂಚನೆ ಮರಣಿ ಅಧಿವೇಶನ ಪಣ್ಯಾನಾರೀಗ ಅಶೋಕಣ್ಣ ಒಂಜಿ ನಮ್ಮ ಪುರು ಸೇರ್ಗ ನಮ್ಮೊಂದು ಸಂಘಟನೆ ಅವಳು ನಂಗೆ ಬೇತಾಗಲು ಮಲ್ಬಿನ ನಂಬರು ತೂವೋಡು ಪನ್ಬಿನ 6 ಬಾರಿ ಶೋಕರು ಪೊರ್ಲು ಸ್ಪಂದನೆ ಮಲ್ದೇರು ಪನ್ಪೇರು ಮೊದಲು ಮನೆಗೆಲ್ಲು ಅನಂತ ಮಾರುಗೆಲ್ಲು ಪಂಡದು ಇನಿ ನಮ್ಮ ಸಂಘಟನೆ ಮಲ್ಪನ ಚಿತನ ಒಂಜಿ ಅಗತ್ಯ ಖಂಡಿತ ಉಂಡು ಅವು ಮಾತ್ರ ಹತ್ತು ನಮ್ಮ ಬಂಟೇರು ಮನಸ್ಸು ಮಲ್ತಂಡ ಇಡೀ ಸಮಾಜನ ಒಟ್ಟು ಪುಂಡಿಡ್ ಬಸವನ್ನ ತಾಕತ್ ನಂಗೆ ಉಂಡು ನಿಗಲ ಎಣ್ಣೆಯ ಪಾತ್ರೆ ಪನ್ಪೊಂಡ ಎಂಗಲ್ನ ಕಾಪು ಕ್ಷೇತ್ರೋಡು ಬಂಟೇರು ಎತ್ತೀನಿ 23,000 ಜನ 23,000 ಜನ ಎಂಟು ತೆಗೆದಿನ ಓಟು 80,550 ಬಂದಲೆ ಅಂಚದು ಮಾತೇನ ಆಶೀರ್ವಾದ ನಂಗೆ ರಾಜಕೀಯ ಬೋರ್ಡ್ ಹಾಪುಡು ಅಂಜನೆ ಮುಲ್ಪ ಅಶೋಕಣ್ಣೆ ಗುರುರಾಜ್ ಗಂಟಿ ಹೊಳಿ ಒಂಜಿ ಜನಸಾಮಾನ್ಯ ಇನಿ ಬತ್ತದು ಆ ಜನಗಳು ಅರೆಂಗೆ ಗೆಂದಾದಿರೋರು 15,000 ಲೀಡ್ ಅರೆಂಗೆ ಗೆಂದಾದಿರಲ್ಪ ಅಂಜ ಅರೆಗಲ ನಿಗಲ ಆಶೀರ್ವಾದ ಬೋಡು ಅಶೋಕಣ್ಣಗಲ ದೇವರು ನನ್ನ ಬರ್ಪಿನೊಟ್ಟು ಉದ್ಧಾರ ಉತ್ಕರ್ಷನು ಕೊರಡು ನನಾಥ ಸ್ಥಾನಮಾನ ತಿಕ್ಕಡ್ಪಂಡು ಕೆನೊಂದು ವೇದಿಕೆಡು ಶಕುಂತಲಕ್ಕೆ ಒಳ್ಳೆಯರು ಹಿಂಗನ ಸುಚರಿತನೇ ಬಾರಿ ಸಜ್ಜನ ವ್ಯಕ್ತಿ ದೂರದ ಧಾರವಾಡ ಬಂಟರ ಸಂಘ ಹುಬ್ಬಳ್ಳಿ ಧಾರವಾಡ ಬಂಟರ ಸಂಘದ ಎನ್ನ ಬಾರಿ ಎಲ್ಲ ಎನ್ನ ಮೆಗ್ಗೆ ಸುಗಿ ಸುಧಾಕರಣ ಒಳ್ಳೆಯರು ಹಿಂಗನ್ನ ಅಮೇರಿಕೋಡು ಯಾಪ ಫೋನ್ ಮಾಡ್ತಲ್ಲ ಪುಣ್ಯಾತ್ನ ಅಮೇರಿಕೋಡು ಇರ್ತೇರು ಅಡ್ಡ ಗಂಟೆ ಮಾಡ್ತಾ ಬರ್ತಾರೆ ಅನ್ನ ಗುರುಕಿರಣೆ ಎಂಕಲ್ನ ಬಾರಿ ಮೋಕ್ಯದ ಸಮಾಜ ಬಾರಿ ಪೆರ್ಮೆದ ಒಂದು ಅಜಿತ್ ಅಣ್ಣ ಎಂಕಲ್ನ ಎವರ್ಗ್ರೀನ್ ಹೀರೋ ಬಂಪ ಆರ್ನ ತೂಪಿನ ಪೂರ್ಲಾರ್ನ ಡ್ರೆಸ್ಸಿಂಗ್ ಬಾರಿ ಪೂರ್ಲಾರ್ನ ಪೋಷ ತಿಂಗಳು ಒಂದೇ ವೇದಿಕೆ ಸನ್ಮಾನ ಮಲ್ದ ನಮ್ಮ ಅಂಜನೆ ಮೊಲ್ತ ದನಿ ಎಂಕಲ್ ಚಿತ್ತರಂಜನೆ ಬುಕ್ಕೂರಿ ಎಂಕಲ್ನ ಡಾಕ್ಟ್ರುಲ್ಲೇರು ಎಂಕಲ್ನ HMS ಸುರೇಶ್ ಅಣ್ಣ ಎನ್ನ ಬಲಯ ಸಮಾನ ಎಕಡೆ ಬಗ್ಗೆ ಎಂಗನ ಪೂರ ಪೆರ್ಮೆದ ಬಂಡ ಸಂಘದ ಅಧ್ಯಕ್ಷರನಗುಲು ನಡುಟು ಕೊಲ್ದಿನಾರು ಪಚ್ಚಂಗಿ ಪಾಡೊಂದು ಬರೀ ಅರೆ ಒಂದು ಪೊರ್ತಾಯಿಗೆ ತೋಜು ಒಂದು ರಾಮಚಂದ್ರನ್ನೇ ಸೇರಿದಿನ ಮಾತು ಬಂದಲಿಗೆ ಬೊಕ್ಕಾರ ತರತಾಗದ್ದು ಬೆರಿ ಬಾಗದ್ದು ಬೊಕ್ಕಾರ ನಿಗರೆ ಪೂರ ಈ ಪೊರ್ಲು ಬರ್ತಡು ಶುಭಾಶೀರ್ವಾದ ಮಲ್ಪೆ ಅಂಚೆನೆ ಮಸ್ತ್ ಬಸ್ತು ಬರೋದುಂಡು ಇನ್ನು ಈ ಕಾಪು ಕ್ಷೇತ್ರದಲ್ಲಿ 4 ಜನ ತೀರ್ಪು ಹೋಗ್ತೇನೆ ಕಂಡು 4 ಜನ ಕಾಪು ಕ್ಷೇತ್ರ ತೀರ್ಪು ಹೋಗ್ತೇರು 3 ಜನ ಮರ ಬುರ್ದು ತೀರ್ಪು ಹೋಗ್ತೇರು ಒಂಜಿ ಉಗ್ಗೆಲು ಬುರ್ದು ತೀರ್ಪು ಹೋಗ್ತೇರು ನಮ್ಮ ಜೋಕಲೆಲ್ಲ ಒಂಚೂರು ಬರ್ಸ ಬಂದಾಗ ಒಂಚೂರು ಜೋಪಾನ ಮಲ್ಪಕತೆ ಬಂದಾಗ ಒಂಜೊಂಜಿ ಜೀವಲ ನಂಗೆ ಭಾರಿ ಇಂಪಾರ್ಟೆಂಟ್ ನಂಗೆ ಬಂದು ಕೆಲವೊಂದು ಬೊಕ್ಕಾರ ಅಶೋಕಣ್ಣ ಬಣ್ಣಕ್ಕೆ ಹೆಂಗಿಲ್ಲ 6 ಫ್ಲೈಟ್ ಬರ್ತಿನಾರು ಫ್ಲೈಟ್ ಹೋಗ್ಬಿಡುವ ಬೇರೆ ಖಂಡಿತ ಫ್ಲೈಟ್ ಉಂಟಾಗ ಅಶೋಕಣ್ಣ ಬಂದಕ್ಕೆ ಏನೊಂದು 2 ಬಾರಿ ನಮಸ್ಕಾರ ವೆಲ್ಫೇರ್ ಟ್ರಸ್ಟ್ದ ಶಾಸಕರ ಏನಂಚಿನ ಅಶೋಕ್ ರೈ ಮೇರ್ಲ ಯಂಜಿ ಲೇಸಿಗೆ ಬೈದರು ಅರೆಗೆ ಮಾನಾದಿಗೆ ಮಲ್ಪನ ಪೊರ್ತು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದಿಂದ ಶಾಸಕರಾಗಿ ಆಯ್ಕೆಯಾದ ತಮಗೆ ಇಂಟರ್ನ್ಯಾಷನಲ್ ಬಾಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಮಂಗಳೂರು ಇದರ ವತಿಯಿಂದ ಹೃತ್ಪೂರ್ವಕವಾಗಿ ಸನ್ಮಾನಿಸಿ ನೀಡಲಾದ ಗೌರವ ಸ್ಮರಣಿಕೆ
ಶ್ರೀಯುತ ಅಶೋಕ್ ಕುಮಾರ್ ರೈ. ಜೋರೈನ ಕೈ ಚಪ್ಪಾಳೆ ಬರಡು ಶ್ರೀಯುತ ಅಶೋಕ್ ಕುಮಾರ್ ರೈಗ್. ಸುರೇಶನ್ನೇ ಪಾತ್ರನಾಗೈತೆ ಪಂಡೆ ಬೇಗ ಉಂತಾರೆ ಫ್ಲೈಟ್ ಹೋಗ್ಬಿಡೋದು ಯಾರು ಅನ್ನೋದಿಲ್ಲ ಈರ್ನ ಶುರು ಮಾಡ್ತಾರೆ ರೇಪು ಉಂತ ಬರೋದು ಪೊಲಿಟಿಷಿಯನ್ನಾಗಲಿ ಪಾತ್ರನೇನು ಬಿಡಿಪಿಜಾರು ಮೈಕ್ ತಿಕ್ಕೊಂಡು ಪಾತಿರೋ ಒಂದು ಇಪ್ಪು ಎಂಕಲ ಬಲ್ಪುರದ ಭಯ ಉಂಟ ಪಾತ್ರದ ಬತ್ತನಿ ಅಂಡ ಬನ್ಸಂಗದ ಒಂಜಿ ಕಾರ್ಯಕ್ರಮಗೂ ಬತ್ತು ಪೋಯಿಂದು ಇಲ್ಲ ಸಾಧಾರಣ 16-20 ವರ್ಷ ತುಂಬ ಎನ್ನ ಇಲ್ಲೋ ಕೇಳಿಗೆ ಬತ್ತಿದ್ದಾರು ಕೋಟಿ ಅಡಿಕೆ ಇನ್ನಿಲ್ಲ ಆರ್ನ ಫೋಟೋ ಎನ್ನ ಇಲ್ಲೆಲ್ಲ ಉಂಟು ಶುರು ಏನು ಇಲ್ಲಿ ಕಟ್ಟು ನಾಪಕ ಅಂಚ ಬತ್ ಲೆಪ್ಪುನಾಗ ಈ ಕಾರ್ಯಕ್ರಮಗೂ ಬರಡು ಬಣ್ಣದ ಪುತ್ತೂರು ಬಣ್ಣಗೊಂತ ತಡ ಏನಕ್ಕೆ ಕ್ಷಮೆ ಕೆನಬೆ ಬಂಟ್ರೆ ಸಂಘಗೂ ದಾಲ ಏನು ಪಾತೆರ್ದ ಆತ ಮಲ್ಲ ಆಸ್ತಿ ಇಜ್ಜಿ ಪಾತೆರ್ನಾಥ ಅಂದರೆ ನಮ್ಮ ಮಲ್ತಿನ ಹಿಡಿದು ಜಾಸ್ತಿ ನಮ್ಮ ಹಿರಿಯಕಲು ಬಂಟ್ರೆ ಸಂಘವು ಕೊಡುಗೆ ಕೊಡ್ತೇವೆ ನಮ್ಮ ಇನ್ನು ಎ ಬಿ ಶೆಟ್ಟಿ ಸರ್ಕಲ್ ಎಡ್ಡೆ ವಿಚಾರನು ಬಂಟ್ರೆ ಪುದಾರು ಕೊಡ್ತಿಲ್ಲ ಅಂದ ನಮ್ಮ ಕೊಡುಗೆ ಕಡಿಮೆ ನಮ್ಮ ಹಿರಿಯಕಲ್ನ ಕೊಡುಗೆ ಜಾಸ್ತಿ ಆ ಹಿರಿಯಕಲ್ ಏತು ಕೊಡುಗೆ ಕೊಡ್ತೇವೆ ಆತ ಕೊಡುಗೆ ನಮ್ಮ ಕೊಡ್ತಿಜೋ ಬಂಟ್ ಸಂಘಕ್ಕೆ ಬಂಟ ಸಮಾಜಕ್ಕೆ ಕೊಡ್ತಿಜೋ ನಮ್ಮನೆ ದುಂಬು ಬಡವರಿತ್ತೇರು ಬಂಟ್ರೆ ಕುಟುಂಬಗಳು ಇತ್ತೆ ಬಾರಿ ಬಾರಿ ಮಲ್ಲಕ್ಕಲು ಬಂಟ್ರ ಕುಟುಂಬಡು ಉಳ್ಳೇರು ಆಂಡ ನಮ್ಮ ಬಂಟ್ರ ಸಮಾಜಗೂ ಕೊಡುಗೆ ಕಡಿಮೆ ಒಂದೊಂದು ಅಕ್ಕಲಕ್ಕಲು ಮಲ್ಲ ಆಯ್ತೇರು ಏಲ್ನ ಶಾಸಕ ಆಯ್ತೆ ಬೇತೆ ಬೇತೆ ಅಕ್ಕಲು ಮಲ್ಲ ಆಯ್ತೇರು ಬಂಟ್ರೆ ಸಮಾಜಗೂ ಕೊಡುಗೆ ಕಮ್ಮಿ ಉಂಡು ಎನ್ನ ಅಭಿಪ್ರಾಯ ಇತ್ತೆ ಬರ್ಪುನ ಜವನರಿಗೆ ನನಾತ್ ಜವಾಬ್ದಾರಿ ಉಂಟು ಕೆಲವು ವಿಚಾರ ನಲ್ಲ ಒತ್ತುದು ಪಂಡ ನಮ್ಮ ಇತ್ತಿನ ಆಸ್ತಿಯೇ ಕಡಿಮೆ ಒಂದುಂಟು ನಮ್ಮ ಆಸ್ತಿ ಒಂಜಿಲ ಕೊಡು ಜಾಸ್ತಿ ಒಂದಿತ್ತಂದ್ರ ಒಂಜಿಸೋಡು ದುಂಬು ಮಲ್ತನಕಲ್ನ ಆಸ್ತಿ ಕಡಿಮೆ ಒಂದುಂಟು ಒಂದು ನಮ್ಮ ಬಂಟ್ರ ಸಮಾಜಗೂ ಎಡ್ಡ ಸಂದೇಶ ಆಯ್ತು ಅಂಡ ನಮ್ಮ ಒಳಗೆ ಸಂಘಟನೆಗೆ ನಂಗೆ ಒಗ್ಗಟ್ಟು ನಂಗೆ ಮುಖ್ಯ ಬೋಡಾಯ್ತಾನೆ ಇನ್ನು ಪುತ್ತೂರು ಏನಾನು ಶಾಸಕ ಆದ ಮಲ್ಪೊಡು ಅಂಡ ಒಂದು 4-5 ಜನ ಇನ್ನು ಬಂಟ್ರ ಸಮಾಜದ ಶಾಸಕರು ಎಂಕಲ್ನ ಗುರ್ಮೆ ಸುರೇಶನ್ನಿ ನಮ್ಮ ಬೈಂದೂರ್ದಾರು ಇಂಚಿ ನಾರ್ತ್ ದಾಖಲೆ ಬಂಟ್ವಾಲಡು ಭಾರಿ ಖುಷಿ ಒಂದುಂಟು ಅಂಡ ನಮ್ಮ ಸಮಾಜಗೂ ನನಾತ್ ಸರಕಾರದ ಬರ್ಪನ ಸೇವೆಲ್ಲ ಎಂಕಲಿರ್ದಾಲ ಆತಿಚಿ ದಾಲ ನಮ್ಮ ಸಮಾಜಕ್ಕೂ ಬತ್ತಜಿ ಈ ಸರ್ತಿ ಮಾತ್ರ ಸರ್ಕಾರ ಒಂಜಿ ಪಂತಂದು 250 ಕೋಟಿದ ಬಂಟ್ರೆ ಸಮಾಜಕ್ಕೆ ಒಂಜಿ ನಮ್ಮ ಪ್ರಣಾಳಿಕೆ ಕಾಂಗ್ರೆಸ್ ಸರ್ಕಾರ 250 ಕೋಟಿ ಕೊರ್ಪೆ ಬಂತನು ಪಂತೇರು ಅಂಡ ದೆತರ್ನ ಮಾತ್ರ ಎಂಕಲ್ನ ಕೈಟು ಏನು ಒರಿಯೇ ಇಪ್ಪುನೆ ದೆತೋಡು ಬಂದ ಮುಕ್ಕುಲು ಸೂರಸನ್ ನಕಲ್ನ ಪಾಡೇನೆ ಉಂಡು 3-4 ಜನ ಉಳ್ಳೇರು ಮುಗುಲು ವಾ ಜೋರು ಮಲ್ಪುಡೆ ಮಾರ್ರೆ ಅಲ್ಪ ವಿಧಾನಸೌಧರು ಏನು ಈ ಬರೀಟ್ ಒರಿಯೇ ಕುಳು ಈ ಸೈಡ್ ಅಂಚೆ ಒಂಜಿ ಕಾದಾರು ಇತ್ತನಾರಲ್ಲ ಮಿತ್ತುಕೊಳ್ದೇರು ಏನು ಒರಿಯೇ ಇಂಚಿರು ಬೊಬ್ಬೆ ಬಾಡ್ರು ಅಲ್ಪ ಏತಲ ಗಲಾಟೆ ಮಲ್ಪು ಅಂದ ಪಿದಾಯಿಗೆ ಬಂದಾಗ ಎಂಕಲ ಒಂಜಿ ಐಟು ದಾಲಜ್ಜಿ ಬಂಟ್ರೆ ಸಮಾಜ ಬಂದಾಗ ಮಾತೆರ್ಲ ಒಂಜಿ ಅದು ಬಂಟ್ರೆ ಸಮಾಜಕ್ಕೂ ಕೆಲಸ ಮಲ್ಪನ ಅವಶ್ಯಕತೆ ಉಂಟು ಸರಕಾರದ ಬರ್ಪನಲ್ಲ ಈತೆ ತುಳುಲ್ನ ನಮ್ಮ ಒಂಜಿ ಸೇರ್ಪಡೆ ಮಲ್ಪಡು 8ನೇ ಪರಿಚಯದಾಗ ಸೇರ್ಸವನ್ನ ಎಂಕಲ್ನ ಕೈಟಿಜ್ಜಿ ಅವು ಸೆಂಟ್ರಲ್ ಗೌರ್ಮೆಂಟ್ ಡಿಪೋನಂಚಿನ ಒಂಜಿ ತುಳು ಭಾಷೆನ ಎಕ್ಸ್ಟ್ರಾ ಭಾಷೆ ಅದು ತೀರ್ಸೋಡು ಬನ್ಪುನ ಒಂಜಿ ಬೇಡಿಕೆ ಉಂಡು ಎಂಕಲ ಪೂರ ಇನ್ನು ಮಲ್ಪುನಂಚಿನ ಕೆಲಸ ಮಲ್ಪು 250 ಕೋಟಿದ ಒಂಜಿ ನಮ್ಮ ಬಂಟ್ರೆ ಸಮಾಜಗೂ ಬತ್ತನಂದ ಅವು ನಿಜವಾದ ಎಡ್ಡ ವಿಚಾರ ಇನ್ನು ಏನೇ ಪುತ್ತೂರು ಶಾಸಕ ಆದ ಬಡನಂದ ಪುತ್ತೂರದ ಬಂಟ್ರೆ ಕಮ್ಯುನಿಟಿ ಪೂರ ಒಟ್ಟಿಗೂ ಸೇರಿದು ಎಂಕ್ ಶಕ್ತಿ ದಿಂಜಾವಣಂಚಿನ ಕೆಲಸ ಮಲ್ತಿದ್ದಾರೆ ಇನ್ನು ಇಲ್ಲೆತ್ತಿದ ಎಂಕ್ಲಿಗೆ ಸನ್ಮಾನ ಮಾಡ್ತೇನೆ ಸನ್ಮಾನ ಎಂಕ್ ಮಲ್ಲ ವಿಚಾರ ಇಜ್ಜಿ ಏನೋಲ್ಲ ಕುಳ್ಳುದು ಸನ್ಮಾನ ದೆತ್ತೊಂಜಿ ಅಡಿಗೆ ಒಂಜಿ ಶಾಲೆ ಪಾಡೋಣ್ಣೆ ಅಂಚೆ ಇನ್ನು ಸನ್ಮಾನ ಮಲ್ತಾರೆ ಮಾತ ಹಿರಿಯರಿಗೆ ಬುಕ್ಕ ಬಂಟ್ರೆ ಸಮಾಜ ನಮ್ಮ ದಾದ ಪೂರೆಲ್ಲ ಉಂಟು ನಮ್ಮಡ ವಾ ಫೀಲ್ಡ್ ನಮ್ಮ ಇಜ್ಜನ್ನೆ ಮಾತ ಫೀಲ್ಡ್ ಬ್ಯೂಟಿ ಪೊಂಜನಕಲು ಒಂಜಿ ಎಡ್ಡೆ ಪೊಂಜೋಣ ತುಣ ಕೊಡ್ಲೆ ಕೇಂದ್ರ ಉಂಡು ಬಂಟ್ರೆನ ಪೊಂಜೋ ಬಂಡದು ಎಡ್ಡೆ ಮಲ್ಲ ಬಿಸ್ನೆಸ್ ಹೋಟೆಲ್ ತುಣ ಪೇಂದ್ರ ಉಂಡು ಅವು ಬಂಟ್ರೆನಕಲ್ಲ ನಂಗೆ ಮಾತ ಕೊಡಿಲ್ಲ ಗೌರವ ಉಂಡು ಅಂಡ ಕೊರತೆ ಒಲ್ಪ ಬಂದ ಒಗ್ಗಟ್ಟದ ಸಮನ್ವಯತೆ ಕಡಿ ಕೊರತೆ ಉಂಟು ಬಹುಶಃ ನಮ್ಮ ಇನ್ನು ಪೂರ ಸೇರ್ನ ಅಂದ ಖಂಡಿತ ಬಂಟ್ರೆ ಸಮಾಜನು ಏರೆರ್ದಲ್ಲ ಮುಟ್ಟಿರದ ಸಾಧ್ಯಜ್ಜಿ ನಮ್ಮ ಇಡೀ ದೇಶೋಡು ನಮ್ಮ ಒಂಜಿ ಸಮಾಜವನ್ನು ಪಡೆದು ಗುರುತಿಸವಲ್ಲಿ ಅವಕಾಶ ಒಂದನೆ ಬಂದು ನನ್ನ ಪಾತ್ರ ಮಗಿಪೆ ಜೈ ಹಿಂದ್. ಅಶೋಕ್ ರೈ ಮೇರೆಗೆ ಸೊಲ್ಮೇನ್ ಸಂದಾಯಿತ ಮಲ್ತೊಂದುಲ್ಲೆ
ಲಾಸ್ಟ್ಗೆ ಬೈದ ಲಾಸ್ಟ್ ಸೆಗ್ಮೆಂಟ್ಗೆ ಬೈದ ಮಾತೆಲ್ಲ ಪಾತೆರಿಯರು ಏನೊಂದು ರಡ್ಡು ಓಡ್ ಪಾತ್ರೋಡು ಬಂದು ಏನೊಂದಲ್ಲೇ ಇನ್ನಿತ ದಿನ ಎನ್ನ ಲೈಫ್ ಟೈಮ್ ಡೆ ಮರೆಯರ ಒಂದಿನ ದಿನ ದಯಪಂಡ ಇನ್ನಿತ ದಿನ ಎನ್ನ ಮ್ಯಾಗ್ಝಿನ್ ಒಂಜಿ ರಿಲೀಸ್ ಆಂಡ್ ಅಂಚೆನೆ ಈ ಒಂಜಿ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಹೋಸ್ಟ್ ಮಲ್ಪರೆ ತಿಕ್ಕಂಡು ಎಂಕ್ಲೆ ಅಣ್ಣಗ್ಲ ಒಟ್ಟಿಗೆ ತಿಕ್ಕಂಡು ನಿಖಿಲ್ ಅಣ್ಣಗ್ ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಯಾನ್ ಇಂಕೊಂಜಿ ರಡ್ಡು ದಿನ ತುಂಬು ಆರ್ತಿ ಆಂಟಿನ ಫೋನ್ ಬತ್ತಿತ್ತುಂಡು ಒಂಜಿ ಪ್ರೋಗ್ರಾಮ್ ಉಂಡು ಹೋಸ್ಟ್ ಮಲ್ಪುವನ ಅಂದ್ ಇನ್ವಿಟೇಷನ್ಗೆ ತೊಂಡೆ ಫಸ್ಟ್ ಇಡೀ ಇಂಟರ್ನ್ಯಾಷನಲ್ ಬತ್ತನ ಫುಲ್ ನರ್ವಸ್ ಆಯ್ ಆಯ್ಡ್ಬೇಕ ಸದಾನಂದ ಜನ ಪುದರ್ತಿಯ ಅಂಚನೆ ಸುರೇಶ್ ಶೆಟ್ರನ ಬೆಕ್ಕಲ ಪುದರ್ ಪುರತಿಯ ಫುಲ್ ನರ್ವಸ್ ಆಂಡ್ ಯಾನ್ ಮಲ್ಪೆನೆ ಎಮ್ ಸಿ ಅಂಚ ಪುರ ಆಂಡ್ ಏನೋ ಈ ರೀತಿದ ಎಮ್ ಸಿ ಆತನ ಸಿಂಗಿಂಗ್ ಕ್ಲಾಸ್ಗೆ ಆತನ ಡ್ಯಾನ್ಸ್ ಕ್ಲಾಸ್ಗೆ ಪೋತುಜಿ ಅಂಡಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿಗೆ ತಂದೆ ಅಂಚನೆ ಕರ್ನಾಟಕ ಸೇವಾರತ್ನ ಪ್ರಶಸ್ತಿಗೆ ತಂದೆ ದಯಾನಂದ್ ಕತ್ತಲ್ ಸೈಡ ಅಂಚನೆ ಇಂಕಲ ಸೆಟ್ಟದ ಮುಖಾಂತರ ಮಸ್ತ್ ಪೆರ್ಮೆ ಆಪುಂಡು ದಾಯಕ್ ಪನ್ನಂಡ ಅಂಡ ಶೆಟ್ರನ್ನ ಕುಲ್ಪಂಡ ಒಂಜಿ ಬಾರಿ ಪೆರ್ಮದ ಜನಕುಲಂದೆ ಪನೊಲಿ ಕುಡ್ಲಾಡ್ ಅಂಚಿನ ಒಂಜಿ ಯಾನ್ ಫಸ್ಟ್ ಆಫ್ ಆಲ್ ಪನ್ಪುಂಡ ಹೋಸ್ಟ್ ಮಲ್ಪರೆ ಎಂದಿನಿ ಖಾಲಿ ಗೇಮ್ಸ್ ಮಾತ್ರ ಅಂಚದು ಪುನಗ ಬಯ್ಯದ ಕಾರ್ಯಕ್ರಮ ಹೋಸ್ಟ್ ಮಲ್ಪರೆ ತಿಕ್ಕಂಡು ಮಸ್ತ್ ಜನ ಸಪೋರ್ಟ್ ಮಲ್ದೇರು ಫಸ್ಟ್ ಆಫ್ ಆಲ್ ಪನ್ಪುಂಡ ಪ್ರದೀಪ್ ಆಳ್ವೇರ್ ಸರ್ಕಸ್ ಪಿಕ್ಚರ್ದ ಜಾತಕದ ದಿನ ಪ್ರದೀಪ್ ಆಳ್ವೇರ್ ಮಸ್ತ್ ಸಪೋರ್ಟ್ ಮಲ್ತೇರು ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಮಲ್ತೇರು ನೆಕ್ಸ್ಟ್ ಸೆಂಟೆನ್ಸ್ ಪಾತ್ರೋಡ್ ಅಂಚೆ ಇಂಚ ಆ್ಯಂಡ್ ಆಲ್ಸೋ ದೇವಿ ಸರಣ್ ಮಾಮ ಅರೆಗ್ ಆ ರೋಲ್ ಇತ್ತನಲ್ಲ ಅರೆಗ್ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ದಾಯ್ಪಂಡ ಆತು ಸಾಫ್ಟ್ ನೇಚರ್ಡ್ ಆರ್ ಮಸ್ತ್ ಪೊರ್ಲ ಕಂಟೆಡೆ ನನ್ನ ಲೈಕ್ ಎದ್ದುಕೊಂಡೇರು ಅಂಚೆನೆ ಸಾಫ್ಟ್ ನೇಚರ್ಡ್ ಮಸ್ತ್ ಸಾಫ್ಟ್ ನೇಚರ್ಡ್ ಅಂಚೆನೆ ಜನಕ್ಕುಲ್ ಪಂಡ್ರಪುಣ ಮಸ್ತ್ ಲೇರ್ ಜಗದೀಶ್ ದೊಡಪ್ಪ ಅವಡ ಅಂಚೆನೆ ಚಂದ್ರಿಕಾ ಆಂಟಿ ಅವಡು ಮಸ್ತ್ ಸಪೋರ್ಟ್ ಮಲ್ತೇರು ಅಂಚೆನೆ ಒಂಜಿ ಎಲ್ಲಿಯ ಮೂಮೆಂಟಿನ ಏನ ಮಾಮಗ್ಲ ಯಾನೊಂಜಿ ಥ್ಯಾಂಕ್ ಯು ಅಂದು ಪನ್ಪೆ ದಾಯ್ಪಂಡ ಯಾನು ಒವ್ವೇ ಒಂಜಿ ಫಂಕ್ಷನ್ಗೆ ಪೋಂಡಲ ಆರೆನ್ನ ಬೇಟೆ ಉಪ್ಪೇರು ಸೊ ಪ್ರಶಾಂತ್ ಶೆಟ್ಟಿ ಆರ್ ಸೊ ಒಂಚೂರು ಲಕ್ಕದಂತ ತೊಡಂದಕ್ಕೆ ಏನಂದಿಲ್ಲ ಸೊ ಪ್ಲೀಸ್ ಜೋರ ಏನು ಚಪ್ಪಾಳೆ ಪಾಡೋಣ ಅಂದಕ್ಕೆ ಏನಂದಿಲ್ಲ ಅಂಚೆನೆ ಕಾರ್ಯಕ್ರಮದ ಅಖೀರಿದ ಕಟ್ಟಿಗೆ ಬರಂದಿಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ಪರೆಗೆ ಬರಂದಿಲ್ಲ ಪ್ರದೀಪ್ ಆಳ್ವ ಮಾತೆರ್ಲ ಕಾತರಡು ಪುನಃ ಒಂಜಿ ಕಡೆ ತಂದು ಧನ್ಯವಾದ ಮಾತೆರೆಗಳ ಧನ್ಯವಾದ.